ಸರಿಗಮತಾದಿಡಿ ತ್ಯಾಗಲಿ ಮೀರುನ ತೆರಿನಾರ ಮಧುರಾ ಚಿರಲ್ಪ ಸರಿಗಮ ತಾದಿಡೆ ಮೀರುನ ತ್ಯಾಗಲಿ ಮೀರುನ ತೆರಿನಾರ ಮಧುರಾ ಚಿರಲ್ಪ ಆಯ ಆನೆ ಆನೆ ಆಯ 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 ಆ ಸರಿಗಮತಾದಿಡಿ ತ್ಯಾಗಿನಿ ಮೀರುನ ತೆರಿನಾರ ಮಧುರಾಜಿರಲ್ಪ ಅಲ್ಪ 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 ಸ್ವರ ಸಂಗೀತಡು ಸರಿಸಮ ಏರುಂಡು ಸ್ವರ ಸಂಗೀತಡು ಸರಿಸಮ ಏರುಂಡು ಆ ತುಳು ತರ ತರಲ ಕಲ್ಪ ತಾದಿಡಿ ತ್ಯಾಗನ ಮೀರುಲ ತಿರಿನಾರ ಮಧುರಾ ತಿರಲ್ಪ ಶಿಶುರ್ವೇತಿ ಪಶುರ್ವೇತಿ ವೇತಿಗಾಣಂ ರಸಂ ಪಡೆ ತೆರಿನಕ್ಕುಲು ಪಂಡಿನ ಪಾತೆರ ಅಂದ ಅರ್ಥ ಎಂಚಿನ ಗೊತ್ತುಂಡ ಶಿಶುರ್ವೇತಿ ಬಂದ ದಾದ ದಾದಾ ಲೋಕದ ಪ್ರಪಂಚದ ಜ್ಞಾನಜ್ಜನ್ನ ಎಲ್ಲಿಯ ಬಾಲ ಪಶುರ್ವೇತಿ ಪ್ರಪಂಚ ಇಂಚಿನ ಗೊತ್ತಿಜ್ಜನ್ನ ಕಂಜಿ ಕೈ ಕಂಜಿ ವೇತಿಗಾಣಂ ರಸಂ ಪಡೆ ಪಂಡ ಪಡೆ ಚೆಬಿಗೆ ನನ್ನ ಪಾಂಬು ಉಚ್ಚು ಹಾ ಪಣಿ ಪಣಿ ಪಡಿಯತ್ ಪಡೆಯತ್ ರಸಂ ಪಣಿ ಹಾ ಉಚ್ಚು ಒಂದು ಏರ್ ಮಾರೆ ಮರಳುನ ವೈಕು ಗೊತ್ತುಂಡ ಸಂಗೀತವು ಅಂದ ಮಂಡಾಡವನ ಸಂಗೀತವು ಈ ರೀತಿ ಈತಲಾಕ ಪದ ಬಂಡರು ಅಲ್ಲೇ ಎದುರು ಕುಳ್ಳಿನ ನಾಳು ಜೋಕುಲು ಇಂಚ ಮಂಡಾಡ ಎಂಜನ ಸಂಗೀತ ಇರ್ನಾತು ಗೊತ್ತುಂಡುಂದ ಅತ್ತೆ ಬೊಕ್ಕ. ಆ ಸಂಗೀತಗ ಶಕ್ತಿ ಉಂಡು ಬೇರೆ ಸಂಗೀತಗ ಶಕ್ತಿ ಉಂಡು ಅಂದ ಅಂಚಿನಲ್ಪ ಇತ್ತ ವರ್ತಮಾನದ ಎನ್ನಾತ ಮಲ್ಲ ಒಂಜಿ ಸಂಗೀತ ವಿದ್ವಾಂಸ ಏರಾನ್ಲ ಉಂಡ ಏರು ಏರ್ಲಜ್ಜಿ ಊರೋ ಗೊತ್ತುಂಡ ಮಧುಪುರ ಯಾನಿ ಮಧು ಮಧುಪುರ ಮಧು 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 ಅತ್ತಿ ಮಧು ಅವು ದೀಪನವು ಅವು ಅತ್ತು ಮಧುಪುರ ಯಾನಿ ಯಾರು ಗೊತ್ತುಂಡ ಮಧುರಾಜೆ ಜನ ಯಾರು ಗೊತ್ತುಂಡ ಸಂಗೀತ ವಿದ್ವಾಂಸೆ ಆಂಡ ಇಂಚಿಪ ಒಂಜಿ ನಾಲೈದು ದಿನದ ಇಂಚಿ ಅನುಕೂಲ ಒಂದು ಆಲೋಚನೆ ಮಲ್ಪುಣ ಕಲಾವಿದೆ ಅದು ಪುಟ್ಟುನ ಬಾರಿ ಮಲ್ಲ ತಪ್ಪಿ ದಾನೆ ತಪ್ಪು ಬಾರಿ ಬಾರಿ ಬಂಗಾಪುನ ಬೇರೆ ದೊಲ್ದಲೆ ಕಂಚಿಡ್ಲ ಕುಟ್ಟುನು ಇಂಚಿಡ್ಲ ಕುಟ್ಟುನು ದಾದಾ ಅಂದ್ ಪನ್ಪುಣ ಇಂಕಲ ಅವಸ್ಥೆ ಸರಿಯಾಡು ಪಂಡ್ರೆ ಪೋಂಡ ಏ ಸಿಗ್ಯಾವು ಸರಿಯಾಡು ತೆರಿನಕುಲು ಪನ್ಲೆಕನೆ ಧರ್ಮವು ಕುಳ್ಳುದು ಮಲ್ಪುನ ಬೇಲೆ ಹೋಗಿ ಗೊತ್ತುಂಡಿ ರಡ್ಡೆ ಖರ್ಚಿಜ್ಜಂದ ಆಪುನ ರಡ್ಡೆ ಬೇಲೆ ಎಡ್ಡೆ ಬೇಲೆ ಪಂಡ ರಡ್ಡೆ ಐಕ ಖರ್ಚು ಮಲ್ಪೊಡುಂದಲ ಅಜ್ಜಿ ದಾಲ ಖರ್ಚು ಲಾಪುಜಿ ಒಂಜಿ ಬೊಕ್ಕೊರಿಯಾಗ ಉಪದೇಶ ಮಲ್ಪುನಲ ಬೊಕ್ಕೊಂಜಿ ಸಲಹೆ ಕೊರ್ಪುನಲ ನೆಕ್ ರಡ್ಡೆಕ್ ಸಂಬಳ ಲಜ್ಜಿ ಖರ್ಚಿಲ ಅಜ್ಜಿ ಒಂದು ಎತ್ತಲ ಮಲ್ಪೋಲಿ ದಾಯ ಕೇಂದ್ರ ಒಂಜಿ ಸಂಗೀತ ವಿದ್ವಾಂಸೆ ಇಲ್ಲದ ಪರಿಟೆ ಪುಟ್ಟುದಿತ್ತನ್ನಲ್ಲ ಕಲಾವಿದ ಇತ್ತನ್ನಲ್ಲ ಅಕ್ಲೇ ಗೊತ್ತಿಜ್ಜಿ ಕಲಾವಿದರು ಉಲ್ಲೇರಂದು ಗೊತ್ತಾಪುಣಿ ಯಾಪ ಒಂಜಿ ಅಷ್ಟಮಿ ಬರೋಡು ಇಜಿನಂಡ ಚೌತಿ ಬರೋಡು ಇಜಿನ ಮಾರನೇ ಬರೋಡು ಅಪ್ಪ ಗೊತ್ತಾಪುನು ಕಲಾವಿದೆ ಉಳ್ಳೆಂದು ಇಜಿನಂಡ ಇಲ್ಲದ ಬರಿಟಿತ್ತಲ್ಲ ಏರೆಗ್ಲ ಗೊತ್ತಾಪ ಆಯ್ ಕಲಾವಿದನ ಕೋಡೆ ಕುಂಟಾರ್ದು ಅಂತು ಅಪ್ಪಣ್ಣ ಕಲಾವಿದ ಕುಂಟಾರ್ದರೆ ಇಜ್ಜ ಮಾರೇರೆ ಕಲಾವಿದಗೂ ಕುಂಟಿಜ್ಜ ಹೆಚ್ಚಿದ ಸೈಯಾದ ಪಂಡ್ರ ಪೊಂಡ ಏಸಿಗೆ ಆಪುಂಡು ನಾನು ಸಂಗೀತನ ಏತ ತೆರಿದ ಅನ್ನು ಗೊತ್ತುಂಡ ಸಂಗೀತ ಎನ್ನ ನರಂಬು ನರಂಬುಡುಂಡು ಅಂದ ಮಕ್ಕ ಸತ್ಯ ಪಂತ ಭಾಗತೆರೆ ಇಲ್ಲಲಿಪ್ಪುನ ಬುಡೆದ್ದಿನ ಅನ್ಲ ಬುಡುವೆ ಶ್ರುತಿನ ಬುಡೆ ಎಂಚಿನ ಮಾರೆ ಅಂಜಿನ ಅಂದಾಯಿನ ವಿಷಯ ಬಣ್ಣ ಶ್ರುತಿ ಬಡಿತಿ ಗೊತ್ತುಂಡ ಶ್ರುತಿನ ಬುಡೆ ಅಂದೆ ಬಡಿತಿ ಗೊತ್ತುಂಡ ಅಂದೆ ಶ್ರುತಿನ ವಿಷಯ ಬುಡೆದ್ದಿ ಗೊತ್ತುಂಡು ಇರುವ ಶ್ರುತಿನ ವಿಷಯ ಪಾತ್ರ ಓ ಮಾರ್ಯರೇ ನಿಕ್ಕಲ್ದ ಅವೇ ಅಬೆ ಯಾನ್ ಪಂಡಿಜನ ಕಲಾವಿದೆ ಪಾತೆರ್ಲೆ ಕಲಗಿತ್ತೆ ಪಾತೆರಿ ಕೂಡ್ಲೆ ಅಪ್ಪ ಅರ್ಥ ಶ್ರುತಿ ಬಂದ ಓವಿಯೇ ಈರ್ನ ಬರೀಟ ನೀತು ಮಲ್ಲ ಪೆಟ್ಟಿಗೆ ಅಲ್ಪ ಎಂಚಿನವು ಶ್ರುತಿ ಐನೇ ಬಂದಿನಿ ನಾನು ಬಂದ ಶ್ರುತಿಕ್ಕ ಆತ ಹೊಂದಾಣಿಕೆ ಎಂಕಲ ಶ್ರುತಿಕ್ಕಲ ಅಂಡ ಬಾರಿ ಬೇಜಾರಾಪುಣ ಮಾರ್ರೆ ಕೆಲವು ಪ್ರಪಂಚ ನಡಪುಣ ಒಂಜಿ ಕಲಾವಿದಾಗ ಸರಿಯಾಯಿನ ಬೆಲೆ ಇಜ್ಜಿಂದು ದಾನೆ ಬೆಲೆ ಎಂಚಿನ ಪನ್ಪುನಂಬೇರಂದಿ ಕೆಲವು ಕಡೆ ಇಟ್ಟು ಪನ್ಪೇರು ಅನ್ನ ದಾಳ ದಿಂಜ ಪೊರ್ತಿಜ್ಜಿ ಆಜ ಆಜಾರಕ್ಕೆ ನಿಕ್ಕಲು ತಯಾರಾದ ಉಂತೋಡು ಉಂದು ಆಜ ಆಜಾರಕ್ಕೆ ಬರ್ತದ ಉಂತದು ನನ್ನ ವರ್ಮ ಮುಟ್ಟಲ ಶುರುವಾಪಣ ತೋಜಿಯರ್ದಕ್ಕೇನು ಸರಿಯಾಗಿ ಆಂಡೆ ಅವ್ವಲ್ಲ ಮಲ್ಲ ವಿಷಯ ಇತ್ತು ದಯಬಲ್ಲ ಮಲ್ಲ ಕಾರ್ಯಕ್ರಮ ನಮ್ಮಲೆಕಂತನ ಒರಿಯೇ ಪುಣ್ಣ ಏತೋ ಮಹಾನ್ ಕಲಾವಿದರ ನಕಲು ಇಜ್ಜರ ಅಕಲ್ನ ಪೂರ ಆಯ್ನೆಟ್ಟ ಕಾಪುಗ ಅವು ಮಲ್ಲ ವಿಷಯ ಆಯ್ತು ಮುರಣಿ ಅಂತೆ ನಾನು ಬೇರೆ ಯಾನು ಪದಕ್ಕೂ ಕುಲ್ಲದೆ ಕುಲ್ಲದು ಗಣಪತಿ ನಂಜಿ ಭಜನೆ ಮಲ್ತದ ಸುರುಮಲ್ಪುಗ ಪಂಡದ ಸುರುಮಲ್ತೆ ಎಲ್ಲಿ ಪ್ರಾಯೋದು ಅವು ಯಾನೆ ಅಂದ ಯಾನೆ ಬಂತ ನನ್ನ ಐನು ಪನಿಯಾರ ಸುರು ಮಲ್ಪುಣಗ ಕಾರ್ಯಕ್ರಮ ಮಲ್ಪವನಾರು ಬತ್ತ ಬಂದೇರು ಆರು ಸಭಾ ಕಾರ್ಯಕ್ರಮಕ್ಕೆ ಬರ್ಪುಣ ಮಂತ್ರಿಲು ಬೇಗ ಬತ್ತದೊಂಜಿ ರಡ್ಡು ಭಾಷಣ ಮಲ್ತ ಪೋಪೇರಿಗೆ ಭಜನೆ ಉಂತಾಳೇರು ಓಡೆ ಉಂತಾವು ನನ್ನ ಆ ಬಣ್ಣ ಒಂಜಿ ಗಣಪತಿಗೆ ಪೂಜೆ ನಡೆಗೆ ಉಂತಾಳು ಮಕ್ಕದಾದ ನಡೆಗೆ ಉಂತಾಯ ಇಂಚಿನ ಪರಿಸ್ಥಿತಿ ನನ್ನ ಬೇಜಾರಾಪುಣ ಪನಿಯ ಪನ್ನೊಂದಂಡ ಎಲ್ಲರ ಲೆಪ್ಪೇರ ಲೆಪ್ಪಾಯರಿ ಆಂಡತ್ತೆ ಸಯ್ಯಾಡು ಅವು ಅವು ಒಂಜಿ ವಿಷಯ ನನ್ನ ಒಂಜಿ ಕೆಲವು ಕಲಾವಿದರ ನಕಲೇನು ಮಿತ್ತ ದೀಪುನ ಅವಸ್ಥೆ ಅಯ್ಯೋ ದೇವರೇ ಒಂಜೊಂಜಿ ಬಿರುದುಲುಂಡು ಕೇಟಗೇಲಿ ಜನ್ನ ಬಿರುದುಲು ಮಾರೇನೆ ಒಂಜಿ ಎಡ್ಡ ಪದ ಪನ್ಪುಣಾಗ ಬಿರುದು ಎಂಜಿನ ಗಾನ ಕೋಗಿಲೆ ಆಗ ಗಾನ ಕೋಗಿಲೆ ಕೊರಡಿ ಎಂಚಿನ ಈರೇ ಎಂಜಿನ ಎಡ್ಡೆ ಪುದಾರ ಎಡ್ಡೆ ಪುದಾರ ಗಾನ ಕೋಗಿಲೆ ಇದ್ದ ಆಗ ಮರಿಯಾಗ ಗಾನ ಕೋಗಿಲೆ ಅಂದ ಕೊರ್ನುಂದ ಆ ಊರು ಪದ ಪನ್ಪುಣ ಸ್ವಲ್ಪ ತೋರ್ಮ ಜನ ಕಚ್ಚೆಲ ಅದೇ ಅಂಚ ತಾಯಿ ಕೊಂಚ ಬಿರುದು ಕೋರ್ದು ಆಗ ಒರಿಯ ಆಯನ ಒರಿಯನ ಮಲ್ಲೆ ಮಲ್ಪಡ ಮಾರೇನೆ ಒರಿನ ಸ್ವಲ್ಪ ತೋರ್ಮ ಜನ ಎಲ್ಲೇ ಮಲ್ಪರ ಸ್ವಾತಂತ್ರ್ಯ ಉಂಡ ಇದೆ ಬಹುಶಃ ಇದೇಗಲ ಬಿರುದು ದಿಕ್ಕುಂಟು ಅತ್ತೆ ಆ ಸ್ವಲ್ಪ ತೋರ್ಮ ಎಡ್ಡೆ ಸ್ವರತ್ತಾಕಲ್ಲ ಎಡ್ಡೆ ಸ್ವರತ್ತಾಕಲೆ ಇಂದೆ ಪಂಡ ನಂಬಾಯರು ಒಂಜಿ ಮುರಣಿ ಒಂಜಿ ಓಲ ಕೇಂಡೆ ನಟ ರಾಕ್ಷಸಿ ಎಂಚಿನ ಹಿರಣ್ಯ ಕಶಿಪುನ ಸಂತಾನದ ಅವಲ ನಾಟ್ಯಡು ಸರ್ ಆವು ಎಂಕಲ್ನ ಎಂಕುಲು ಎಲ್ಲಿ ಪುನಗ ಪುರ ಕೆಲವು ಬಿರುದುಲಿತ್ತಾವು ನಟ ವರನಟ ಬಕ ನಟ ಸಾರ್ವಭೌಮ ಅವು ಬಿರುದು ಇತ್ತ ಒಂಜೊಂಜಿ ಬಿರುದುಗಳ ಚೇಟಿಗೆಲಿದ್ಯ ಬಿರುದು ಬಣ್ಣಗ ನೆನಪಾಂಡು ಎಂಕೊಂಜಿ ರಡ್ಡು ಇರಿಗ್ಲ ತಿಕ್ಕುತ್ತಿಂಡ ರಡ್ಡು ಬಿರುದು ತಿಕ್ಕುತ್ತಿಂಡು ಓ ಮತ್ತೆ ಅಂದ ಮುರಣಿ ಒಂಜಿ ಕೊರಿಯರು ಗಾಣ ಮಾಯನ ಮಾಯನ ಪೆಲಕ್ಕೈದ ಪೆಲಕ್ಕೈದತ್ತಿ ಗಾಣ ಮಾಯನ ಅಂದ ಬಿರುದು ಬಿರುದ್ದ ಬಿರುದು ಬಿರುದು ಅವು ಪಂಡ ಯಾನೊಂಜಿ ರಾಗೋನು ಪತ್ತೆಂಡ ಒಂಜಿ ಪೆಲಕಾಯ್ದ ಮಾಯನ ಬತ್ತಲೆಕ್ಕ ಪಕ್ಕ ಬಿಟ್ರೆ ಆಯ್ತ ಯಾನ ಇಟ್ಟು ಬೊಕ್ಕ ಪುರೇಲ್ದು ಇಂಚ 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 ಮಿತ್ತ ತಿರ್ತು ಆರೋಹಣ ಅವರೋಹಣ ಪುರ ಆದ ಬೊಕ್ಕ ಬರ್ಪುನಿ ಐತೊಂಜೆ ಐತೊಂಜೆ ಅವಸ್ಥೆ ಗೊತ್ತಾ ಪತ್ತೊಂದೆ ಪತ್ತೊಂದೆ ತತ್ತೆ ರಾಗೋಡು ಬನ್ನಿ ಸ್ವರ ಸಂಚಾರ ಅಂಚ ಗಾನ ಮಾಯನ ಅಂದು ಬುಕ್ಕ ಮುರಣಿ ಒಂಜಿ ಕೊರಿಯರು ಗಾನ ಬಾವೊಲಿ ಅಂದು ನೇಲೊಂದಿಪ್ಪುನ ನೇಲೊಂದಿ ನೇಲೊಂದಿಪ್ಪುನ ಬಾವೊಲಿ ಯಾನತ್ತ ಬಿರುದು ಕೊರ್ತುಂಡು ದಾಯೆಂದು ಕೇಳಿ ಯಾನೊಂಜಿ ರಾಗನು ಪತೊಂದು ಸ್ವರ ಸಂಚಾರ ಮಲ್ತೊಂದು ಪೋಯಂಡ ಬಾವಳಿದ ಲೆಕ್ಕ ಇಂಚ ರಾದು ಒಲ್ಪ ಒಲ್ಪ ವಾವಾ ರಾಗಡು ಪೋದು ಇಂಚ ಇಂಚ ಮಲ್ತ ಬರ್ಪೇವನ್ ರಾಪುಜಿ ಬಿರುದು ಒಂಜಿ ಅರ್ಥಪೂರ್ಣವಾಯಿನ ಬಿರುದು ಕೊರಡಲೆ ಅಂಚಿನ ಗಾನ ಬಾವಳಿ ಗಾನ ಮಾಯನ ಅವು ಎಡ್ಡೆ ಬಿರುದು ಅಂಚ ಪಾತೇರ್ಂಡ ಸುಮಾರು ಬೇರೆ ಯಾನಿ ಎಕಾಡ್ದಿಂಚಿ ಏರಡ ವಾತೇರ್ನೊಂದು ಲೆಕ್ಕವಾದ ಈರು ಈರು ಪದ ಅನ್ಪುಣಾರತ್ತ ಅಂದು ಬಕ ಯಕ್ಷಗಾನ ಇಪ್ಪುಣ ತಂಬೇರೆ ಎಂಕ್ಲೆ ಯಕ್ಷಗಾನ ಎಂಚಂಡಿ ಮೇರೆ ಯಕ್ಷಗಾನ ಇತ್ತೆ ತೊಂದರೆ ಜಂಕ್ಲಿಗೆ ದಿನೋಲುಂಡು ಒಲ್ಪ ಉಂಟ ಇಜ್ಜ ಅಂದತಿ ಏರು ಕಾಲಮಿತಿಗೆತ ಅವು ಪನ್ಪುನಕ್ಕೆ ಅಂತ ಅದ ಅಂದ ಎಂಚಿನಲ್ಲ ನಿಕ್ಲೆಗ್ ಆಜಿ ತಿಂಗಳು ಮಾತ್ರ ತಿ ಬೊಕ್ಕ ಇಲ್ಲಲ್ ಬಜ್ಜೆ ಬಿರಚುನ ಏರು ಅನ್ನಿ ಆಯ್ ಪ್ರಜ್ವಲ್ ಅಂತ ಇವರಿಲ್ಲ ಆಯ್ಕೆ ಒಂಜಿ ವರ್ಷ ಎಲ್ಲ ಪುರುಷೋತ್ತೆ ಇರ್ತಾರೆ ಬುಡ್ಕ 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 ಆಯ್ನ ಬೊಡೆದಿ ಅನ್ಪಲ್ ಒಂಜಿನಲ್ಲಿ ಇಲ್ಲ ಲಿಪ್ಪುಜೀರು ಸಯ್ಯಡ್ ಬುಡ್ಕ ಆಟದ ವಿಷಯ ಬುಡ್ಕ ನಮ್ಮ ದೇಶದಲ್ಲ ಪಾತೆರ್ಗ ದಯಬಂಡ ಆಟದ ವಿಷಯ ಪಾತೆರ್ನ ಇತ್ತ ಪ್ರಜ್ವಲೆ ಬತ್ತೆ ನಾನೊಂತ ಕರಿನಗಾಯನ ಅಮ್ಮೆ ಸಿದ್ಧಮ್ಮೆ ಪೂರ ಬೊಚ್ಚು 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 ಬುಡ್ಕ ಅತ್ತ ಒಂದ ಆ ಪ್ರಜ್ವಲೆ ಬರ್ಪೂಜೆಗೆ ಇಲ್ಲ ಇಲ್ಲಡೆ ಪೂಜೆಗೆ ಇಲ್ಲಡೆ ಹೋಗ್ಪೂಜೆಗೆ ಅಂದು ದಾನೆಗೆ ದಿನೋಲ ಆಟನಿಗೆ ಅನ್ನಂದು ಪ್ರಜ್ವಲೆ ತೊಂದರೆ ಜಿ ಆಟೋತಿ ಕೆಲವು ದಕ್ಲೆಗ ಆಟೋಗು ಪಂಡಲ ಬಯ್ಯಾನಗ ಮೂಲು ಅನ್ನೆ ಓಲ್ಲರಂದು ಕೇಳಿನಾಗ ಬಾಲೆ ಆರು ಪಪ್ಪ ಜೈದೇರು ಮನ ಅಯ್ಯ ಕೊಡೆ ದಾಯ ಅತಿ ಅಂದರೆ ನಮ್ಮ ಧರ್ಮ ಬಡುಗೊರ್ದು ಫೆಟಿಂಪುನಿ ಅತಿ ಸಯ್ಯಡು ಅವು ಒಂದು ಸ್ವರ ಕೇಳಿನಾಗ ಎಲ್ಲ ಲೆಕ್ಕ ನಿಮ್ದು ಅಂದ ಇರೆ ಪುರುಷತಿತ್ತನ್ನ ಬಲೆ ಮೇರೆ ಬಯ್ಯಾನದ ಅದೇ ಬಜ್ಜೆ ಬೆಜ್ಜೆ ಬಜ್ಜೆ ಬೆಜ್ಜೆ ರತ್ತಿ ಯಾನ ಹಾಲಾಪಣ ಒಂಚೂರು ಕಲ್ಪವೆ ಅತ್ತಿ ಆಲಾಪ ಆಲಾಪಣ ಸ್ವರ ಸಂಚಾರ ಪುರ ಅಂದೆ ಒಂಚೂರು ಪಂಡದು ಕೊರ್ಪ ಇದೆ ಯಾನ ಪಿದಡ್ನ ಅತ್ತೆ ಯಾನೆ ಕೆಲವು ಈರ್ನ ಅನುಕರಣೆ ಅಂದ ಇರೆ ಎನ್ನ ಅನುಕರಣೆ ಮಲ್ಪೋರ ಪಣ್ಣಗ ಎಂಕ್ಲೆಟ್ ಎಂಕ್ಲೆಟ್ ಒಂಜಿ ಎಂಕಲ ಸುದ್ದಿ ಬರ್ತುಂಡು ಇಂಚಿಪ್ಪ ಇರೇನು ಸುಮಾರು ಜನ ಅನುಕರಣೆ ಮಲ್ಪುವಿರು ಅಂದೆ ಮಲ್ಲೆಜ್ಜಿ ಅತ್ತ ಕೆಲವು ಏರು ಪದ್ಯ ಪುರ ಇದಕ್ಕೆ ಸಂಗೀತದ ಕೆಲವು ಸೂಕ್ಷ್ಮತೆಲುಲ್ಲ ಈ ಸೂಕ್ಷ್ಮತೆಲು ಇದಕ್ಕೆ ಗೊತ್ತಾವಡು ನಂದ ನಮ್ಮ ತುಳುನಾಡದ ಬಗ್ಗೆ ಯಾನೊಂಜಿ ಸಂಗೀತೋಡು ಪನ್ಪೆ ಇರ ಇನ್ನೇನು ಸಂಗೀತ ಬೈಟುಂಡು ತುಳುನಾಡು ಇರ ಇನ್ ಸರಿ ಕೆಬಿಗೊರ್ಲಿ ಪನ್ಪೆ ಶುರು ಮಾಡ್ಕೊಳ್ತಾ ಶುರು ಮಾಡ್ಬೋದ ಮಲ್ಪುಲೆ ಶುರು ಮಲ್ಪುಗ ಶುರು ಮಾಡ್ಬೋದ ಶುರು ಮಾಡ್ಬೋದ ಅತ್ತಿ ಈರ್ ಮಲ್ಪುಲೆ ಯಾನೆ ದೀಪ ಇರಿ ಶ್ರುತಿ ದೀಪ ಈರ್ಲ ಮಲ್ಪೊಡತ್ತಿ ಅತ್ತಿ ಈರ್ ಮಲ್ಪುಲೆ ಈರ್ ಶ್ರುತಿ ಮಲ್ಪಲೆ ಏತೆ ತುಂಡು ಏತೆ ತುಂಡವು ಕೆಂಪು ಮೂಜಿ ಕೆಂಪು ಮೂಜಿ ಅಟ್ಟ ಸ್ವರ ಕೆಟ್ಟೆ ಇದು ಇದಕ್ಕೆ ಮೊಕಲು ರಜೆ ಜನನ ಅಂದ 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 ದಾದಾ ಪನ್ಪಲ್ ಇರಿ ಎನ್ನ ಕಾರ್ಯಕ್ರಮ ತೂತಿಜಾರ ಇಜ್ಜಿ 10 ಜನ ಎಂತ ಬೊಟ್ಟೆರಂದು ಹೇಳಿರಿ ಅಂದ ಆಗ್ಲೇ ದಾಲ ಬೇಲೆಗೆ ಬರ್ಪುನ್ ಬೊಟ್ಟನು ಪಾಪು ಅತ್ತಿ ಎಂಕುಲ 4 ಜನ ಸೇರು ಇರೆಗೆ ಬೊಟ್ಟೆರೆ ಎಂಕುಲ ಸೇರು ಬೊಟ್ಟೆರೆ ಆಕುನತ್ತಿ ಹರಿಕರಳು ಮೃದಂಗ ಘಟಂ ಬೊಕ್ಕ ಪಿಟಿಲ್ ಪಿಟಿಲಿ ಆ ಬಾಯ್ಡ ಅವನು ಅಯ್ಯ ಎಂಜಿನ ಅದು ಹೆಂಗ್ ಗೊತ್ತುಂಡು ಇದೇ ಗೊತ್ತುಂಡು ಬುಕ್ಕೊಂಜಿ ಸಂಜಿರೊಂಡಿಗೆ ಸಂಜಿರಲ ಉಂಡು ಗೋಲಿ ಬಜ್ಜೆಲ್ಲ ಉಂಡು ಅವು ಬಯ್ಯಾಗ ಚಾಯ ಗತ್ತ ಕಂಜಿರ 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 ಅವ್ರ ಉಂಡು ಚೆಕ್ ಇರ್ದ ಅಲ್ಪ ಅವು ಎಂಕ್ ಚೆಕ್ 4 ವರ್ಷದ್ದು ದುಂಬು ಮಿನಿ ತೂತು ಎಡ್ಡೆ ಮುಂಚಿದ ಅವ್ವ ಎಡ್ಡೆ ಮುಂಚಿದ ಎಡ್ಡೆ ಗೊಂಕದ ಎಡ್ಡೆ ಪುಂಡ ಬಲ್ಲೆಡ್ ಕುಲ್ಲುದು ನಿಂಗಿಲೆ ಸಂಗೀತದ ಸ್ವರಕ್ಕೆ ಅಂದ ಎಡ್ಡೆ ಮುಂಚಿದ ಅವ ಅಂದ ತುಲೆ ಎಂ ಪದ ಬಂತ ಪದ ಕೇಳಿ ಪದ ಕೇಳಿ ಆ ಈರತ್ತ ಸಂಗೀತದ ಕೆಲವು ಸೂಕ್ಷ್ಮ ದಾದ ಗೊತ್ತುಂಡಿ ನಮ್ಮ ತುಳುನಾಡು ಪುಟುದ ತುಳುನಾಡು ಕುಲೋಲು ನಮ್ಮ ಸಂಗೀತ ಓಲುಂಡು ಸಂಗೀತ ಓಲುಂಡು ನಾಡಿಯರೆಜ್ಜಿ ತುಳುನಾಡು ವೈಟ್ ಸಂಗೀತ ಇಜ್ಜಣ್ಣ ಪರಿಪುಣ ನೀರಿಡು ಸಂಗೀತ ಇಜ್ಜ ಪಚ್ಚೆ ಪಜಿರಿಡು ಸಂಗೀತ ಇಜ್ಜ ಬೀಜುನ ಗಾಲಿಡು ಸಂಗೀತ ಇಜ್ಜ ಎಲ್ಲಿಯ ಪೆತ್ತ ಕಂಜಿದ ಆ ಅಂಬಾಂದಲೆಪ್ಪುನ ಸ್ವರಟ್ಟು ಸಂಗೀತ ಇಜ್ಜ ಬಾಳೆದ ಬುಲಿಪುಡು ಸಂಗೀತ ಇಜ್ಜ ವೈಟ್ ಇಜ್ಜಣ್ಣ ಸಂಗೀತ ನಮ್ಮ ನೆನ್ನ ನಮ್ಮ ಸಂಸ್ಕೃತಿಯನ್ನು ಬುಡ್ತಾ ಹೂವ ಒಂಜಿ ದೇಶದ ಸಂಸ್ಕೃತಿದ ಪಿರವು ಪಾರ ಸುರುಮಲ್ದ ಕಾಲ ಓಡೆ ಮುಟ್ಟ ಎತ್ತದಂడి ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ನಮ್ಮ ಧರ್ಮ ದಾನೆ ಪನ್ಪುಣೇನೆ ನಮ್ಮ ಇಲ್ಲದ ಜೋಕುಲೆಗೆ ನಮನೇ ಕುಲ್ಲುದು ಬರೆದು ಕಲ್ಪವನಡೆ ಮುಟ್ಟ ಎತ್ತದು ಇನ್ನು ನಮ್ಮ ಪ್ರಪಂಚ ಅರ್ಥ ಆಡತ್ತೆ ಇರೇಗ ಅರ್ಥ ಆದಿಪ್ಪು ಒಂದು ಲೆಕ್ಕ ಪಾಡ್ದೆ ಪುರುಷೋತ್ತಿತ್ತನ್ನ ಬಲೆ ಪಂಡ ಇನಿ ಪುರುಷೋತ್ತಿಜ್ಜು ಯಾನು ಬಿದಟ್ನ ದೂರ ಗೊತ್ತುಂಡ ದೂರ ಯಾನು ಸುದೆ ಬರಿಕ್ ಸುದೆ ಬರಿ ಸುದೆ ಬರಿ ಸುದೆ ಬರಿಕ್ ಇಲ್ಲ ವ್ಯವಸ್ಥೆ ಉಂಟು ಎಂಜಿನೇಕ್ ಸುದೆ ಬರಿಕ್ ಏಸಿಗೆ ಮಲ್ಪಾರ್ನ ಸುದೆತ್ತ ಆ ಎರಡು ಸಂಗೀತ ಕಾರ್ಯಕ್ರಮ ಉಂಟು ಉದಯಂಕ ಸನ್ಮಾನ ಉಂಟು ಅಂದ ಮೂಜಿ ದಿನಕ್ಕೊರ ಬಿದಾಯಿ ಬೋದು ಅರ್ಪ ಗೊತ್ತುಂಡ 3 ದಿನಕ್ಕೊರ ಬಿದಾಯಿ ದೇಶವು ಬಿದಾಯಿ ದೇಶ ಸಂಗೀತ ಕಾರ್ಯಕ್ರಮ 3 ದಿನಕ್ಕೂ ಬೋದು ಅರ್ಪ ಅಂಚ ಇನಿ ಒಂಜಿ ಸುದೆತ್ತ ಆ ಎರಡು ಸಂಗೀತ ಕಾರ್ಯಕ್ರಮ ಉಂಟು ಎನ್ನೊಂಜಿ ಅಭಿಮಾನಿ ಇಲ್ಲರು ಬಾರಿ ಮಲ್ಲ ಅಪ್ಪಣ್ಣೆ ಅಂದ ಅಂಚ ಸನ್ಮಾನ ದಿವಂದರಿಂಕ್ ಅಂಚ ಒಂಜಿ ಸನ್ಮಾನ ಒಂದು ಬರ್ಪೆ ವೈಕಲ ಆಯ್ತ ಬೇರೆ ಯಕ್ಷಗಾನನ ನಂಬುದ ಪ್ರಯೋಜನ ನನೊಂಚೂರು ಸಂಗೀತದ ಬಿರವು ಬಲೆ ಈರ್ನ ಸ್ವರ ನೆಕ್ಕೊಂಚೂರು ಎಡ್ಡೆ ಹೊಂದಾಣಿಕೆ ಅಂದ ಸಂಗೀತ ಇರೆಗ ಆ ಮಟ್ಟುಳೇನು ಅಂತ ಕಲ್ಪದೆ ಮಟ್ಟು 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 ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರಂಗ ತೇಜಲೇರಿ ಮೆರೆದು ಪಲ್ದ ರಾಜಬೀದಿಯೊಳಗಿಲ್ದ ಕಸ್ತೂರಿ ರಂಗ ತೇಜಲೇರಿ ಇಳಿದು ಬಲ್ದ ಕಸ್ತೂರಿ ರಂಗ ತೇಜಲೇರಿ ಮೆರೆದು ಬಲ್ದ ಪಗಲಿರಿ ಬರ್ಬುದು ಮಾಂಕುವೆ ಬತ್ತೆಯೇ ಮಾಂಕು ಸಾದಿಡಿ ಪೂರುಲ್ದು ಸಾದಿಡಿ ತಿರುಗುಲ್ಲು ಸಾದಿಡಿ ಪೂರು ಸಾದಿಡಿ ತಿರುಗುಲ್ಲು ಬತ್ತೇ ನೆಲ ಸಮ ಅತಿ ಸರಿ ನಮಸ್ಕಾರ ಓ ಭಾಗವತರೇ ನಮಸ್ಕಾರ ಬಲ್ಲಿರೇನಯ್ಯ ಎಂಚಿನ ಮಾರೆ ಎಂಕ್ ಬಲ್ಲಿರೇನಯ್ಯ ಉತ್ತರ ಇಂಚ ಮಲ್ತೀನಿ ಏರ್ಬೋದು ಅಪಗ ಮಲ್ಲ ಮಲ್ಲ ಏಸೋಗು ಮಾತ್ರ ಅಂದ ಈ ಇನ್ನಿ ಹತ್ತನ ಎಲ್ಲೆ ಯಾನ್ಲ ಬಪ್ಪನಾಡು ಮೇಲೋಗು ಬತ್ತದು ಮಲ್ಲ ಏಸ ಮಲ್ತಿಜಿನ ಬೊಕ್ಕ ಗುರ್ತಾಂಡೆ ಅನ್ನ ಗುರ್ತಾಂಡೆ ಯಾನು ಸಂಕರಿ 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 ಸಂಕ್ವ ಸಂಕರೆ ಬಂಡದಾಯ ಪುದರ್ ವೈದಿನಿ ಎನ್ನ ಅಪ್ಪೆ ಎನ್ನಾನೆ ಇಂದು ಪೊಲ್ಲಾಲಿ ಸಂಕದ ಅಡಿಟ್ಟು ಬೆದ್ದುದಿನಿಗೆ ಅಂಚ ಸಂಕೋ ಬೇಜಾರ ಬಲ್ಲಿಂದ ಸಂಕರಿ ಅಂಚಂದು ಸಂಕರೆಂದು ಉದರಿತ್ತನ ಮಾತೆರ್ಲ ಸಂಕದ ಅಡಿಟೆ ಬೆದ್ದನಕ್ಕಲಿಂದ ಅರ್ಥ ಎಂಕ್ ಮಾತ್ರ ಅಂಚ ವಿಷಯ ಗೊತ್ತುಂಡ ಯಾನು ಬಾರಿ ಹುಷಾರತ್ತಿ ಚೆಕ್ ಯಾನು ಒಯ್ಟು ಉಳ್ಳೆ ಒಯ್ಟು ಇಜ್ಜಿ ಇಜ್ಜಿ ಅಂಡ ಒಯ್ಟ್ಲ ಸ್ಥಿರ ಬಂಡದು ಇಜ್ಜಿ ಅಂಚ ಒಂದು ಸುದೆತ್ತ ಆಯರೆ ಮೇಯ್ಟಿ ಒಂಜಿ ಗಡಂಗ್ ಉದ್ಘಾಟನೆ ಉಂಟು ಬೇರೆ ಇತ್ತೆ ಐಕೋಪನೆ ಗಡಂಗ್ ಉದ್ಘಾಟನೆಗೆ ಎಂಚ ಅಡಿಮುಟ್ಟೆ ಎತ್ತುವನಿ ಎತ್ತಂದೆ ತಾನೆ ಯಾನೆ ಓಡೋಡು ಒಪ್ಪಿನತ್ತೆ ಆಮೇಲೆ ಅವು ಬಂಡ ಆರೆ ಮಲ್ಲ ಮಲ್ಲ ಬಿನ್ನೇರೇನು ಮಾತ ಗಡಂಗ್ ಉದ್ಘಾಟನೆಗೆ ಲೈಜಿ ಲೈದಿನಿ ನಾನು ಸಮ ಫರ್ಪಿನೆ ದಾಯ ಗೊತ್ತಾಂಡ ಅರೆ ಅವಳು ಗಡಂಗ್ ಒಂಜಿ ತಯಾರು ಮಾಡ್ತೀನಿ ಯಾನು ಬರ್ನ ದುಡ್ಡು ಅಂಚ ಆರೆಗೆ ಒಂಜಿ ಋಣ ಎನ್ನ ಬಾಕಿ ದಾಖಲು ಮಲ್ಲ ಮಲ್ಲ ಬಿನ್ನೇರೇನು ಲೆತ್ತಂಡ ಕತ್ತೇರ್ ಪೇರು ಉದ್ಘಾಟನೆ ಮಲ್ಪೇರು ಸೀದ ಹೋಗ್ಪೇರು ಎನ್ನಂಚಿನ ಲೆತ್ತಂಡ ಉದ್ಘಾಟನೆ ಆಯಿ ಕೂಡಲೇ ಎನ್ನ ಸುರು ಅವಳೆತ್ತಿ ಆಯ್ತು ವರ್ಷ ಇಡೀ ಬರೋದು ಪಂಚ ಏನನ್ನಲೇ ಇದ್ದೀನಿ ಯಾರು ಅಂದ ಅಂಜ ಆಮೇಲೆ ಬರ್ಬಾರ ಅವಳ ನಿನ್ನೊಟ್ಟಿಗೆ ಅವಳ ಎಡ್ಡೆ ಎಡ್ಡೆ ಆಗ್ಬಿಟ್ಟೆ ಹೊಸತ್ತು ಮಾತ ಬೈದಿನಿ ನಾವು ಬರ್ಬರ್ರ ಬಲ್ಲ ಇಜ್ಜಿನ ಯಾನ್ ಎನ್ನ ತೆಗಿಯೋಪೆ ಡೊಂಕು ಬಾಲದ ನಾಯಕರೇ ನೀವೇನು ನೋಟವ ಮಾಡಿದಿರಿ ಡೊಂಕು ಬಾಲದ ನಾಯಕರೇ ನೀವೇನು ನೋಟವ ಮಾಡಿದಿರಿ ಕನಕ ಕುಟ್ಟು ಬಲಗಿಳಿ ಒಡೆದರೆ ಕುಯ್ ಕುಯ್ ರಾಗವ ಮಾಡುವಿರಿ ಬೋಲು ನಾಗದರ್ಶನ ಎಲ್ಲಂತೂ ನಾಗ ಪಾತ್ರ ಲೆಕ್ಕ ತೋಜಿದೆ ಈಗ ಹೂವೆತ್ತ ಹೇರ್ ಬನ್ನಿ ಓಕೆ ಹಿರಿಯರ್ ಬೇರೆ ನಾನು ಸಂಗೀತ ವಿದ್ವಾಂಸಿ ಹಾ ಗೊತ್ತಾನ್ರಿ ಮೀನು ಗಾಲವಾಡ್ನು ಸಂಗೀತ ಸಂಗೀತ ತಂಗಿ ಸತ್ಯ ಸಂಗೀತ ಸಂಗೀತ ಒಂಜಿ ಸಂಗೀತದ ಒಂಜಿ ಸರ್ರನೆ ಶರೀರ ಆಗಲ್ಲ ಸಂಗೀತ ಆಗಲ್ಲ ಸಂಬಂಧ ಉಂಟು ಅಂದ ಶರೀರ ಮಾತ್ರ ಸಂಗೀತದಕ್ಕಲ್ಲ ಶರೀರ ಎನ್ನ ಲೆಕ್ಕ ಹೋಗಿ ಬಕಂದು ಸಾವುದ ಶರೀರನೇ ಅವಳು ಅವಳದಲ್ಲ ಪುಂಚ ಲಕ್ಕದುಂಡು ಪುಂಚ ಅವು ಸಂಗೀತ ಅಲ್ಪ ಅಲ್ಪ ಒಂದುದು ಅಂಜಾನ ಐನೊಂಜಿ ಹೊಟ್ಟೆ ಮಾಲ್ತದ ಫಿದಾಯಿ ಹುಡ್ತಾನೆ ಎತ್ತಿನ ಕುರಿ ತೋರ ಅವನ್ನ ಅವು ಸಂಗೀತ ಅಂಚೇನೆ ಹೆಚ್ಚಿನ ನಾದು ನಾದು ಹೌದಲ್ಲ ಪಿರ ಹುಡಿರು ದೊಂಕೊಂದು ಬೈದ ಮರ್ಲ ಅಂಕ ಕಣ್ಣು ದೊಜ್ಜ ಅಂಕ ನಾನು ತೂವಂದೆ ಬೈದೆ ಈ ನಾದು ಬಾಬಣ್ಣಿ ಯಾರು ಬನ್ನಿ ಅನ್ನ ಯಾನು ನಾದು ಎಂದು ಎಂಕಿ ಅಂದಾಜೆ ಅಪ್ಪು ಜೀರೆಗೆ ಓದೆ ಅಂದಾಜೆ ಅಪ್ಪನಮ್ಮ ತರೆದರ್ಪರ ಅಂದತ್ತ ಅಂದಾಜೆ ಅಪ್ಪನ ತರೆದರ್ಪ ಅಂದೆ ಬುಕ್ಕ ಏನು ಬರ್ತೀನಿ ಅರ್ಪಣೆ ಉಂಡ ಅರ್ಪಣೆ ಅಭ್ಯಾಸ ಉಂಡೆ ಅಭ್ಯಾಸ ಇತ್ತು ನೆಟ್ಟೆ ಬರೊಂದು ಒಯ್ತೀನಿ ಪರ್ಪುಣ ಅನ್ನ ದಾಯ ಮಾರಾಯ ಪರ್ಪ ಓ ದಾಯ ಮಾರಾಯ ಪರ್ಪ ನಾಲ್ಕು ವರ್ಷಕ್ಕೂ ತುಂಬ ಯಾನು ಅವೇನು ಇರಿಡಕ್ಕೆ ನೋಡು ಯಾನಾಂಡ ಪರಂಡ ಕತ್ತಲೆ ಕತ್ತಲೆ ನಗಲ ಎನ್ನ ಇಲ್ದಾಗ ಮುಟ್ಟುವೆ ಈರು ಮನತಾಣಿ ಬೋಪೆದಿನಿ ದಾಯ ಈರು ಒಂಜಿ ಸ್ವಯ ಇಜ್ಜಿ ದೇವರು ಕೊರ್ನ ಸರ್ರನ್ನು ದಾಯ ಹಾಲು ಮಲ್ತೊಂಡು ಓ ಮರ್ಲ ಯಾರು ಬರ್ತಾನೆ ಯಾರು ಬನ್ನಿ ಅವು ಅಶರೀರವಾಣಿ ಆಯ್ಲೆಕ್ಕ ಅಶರೀರವಾಣಿ ಅಂತ ಅವು ಪೊಕ್ಕಡೆ ಅಪಪ್ರಚಾರ ಅವು ಕಲಾವಿದರೆ ಇಬ್ಬರು ಅಪಪ್ರಚಾರ ಇಬ್ಬರು ಸಯ್ಯಾನ ಒತ್ತು ಬನ್ನಿ ಆ ಜನ ಸೈತ್ ನಿಜಿನ ಯಾನು ಬರ್ರೈತನ ಕೋಡೆ ಯಾನು ಧರ್ಮ ಎನ್ನಾತಿಗೆ ಜಯಿಸುವೆ ಸನ್ನಿದ ಕಟ್ಟ ಅವು ಸಯ್ಯಾಡು ಯಾನು ಎನ್ನೊಂದು ಅನುಭವ ಬನ್ಪುರ ಓ ಎಂಕ್ ಐನಪುರ ಮುಟ್ಟುದು ಪರ್ತಪುರ ಅಭ್ಯಾಸ ಉಂಡೊಂದತ್ತೆ ಯಾನೈತ ಕಮ್ಮೆನಲ ಇನಿ ಮುಟ್ಟದೆ ತೊಂದಿಪ್ಪ ಅಂದು ಇಜ್ಜಿ ಮೂಂಕುಗು ಇಂಚ ಬಿರೇಲು ಬತ್ತನು ಪುಸ್ಕ ಅಂಚ ಅತ್ತ ಮಾರೆ ಎಂಕಂಚಿನ ದುರಭ್ಯಾಸ ಪುರ ಇಜ್ಜಿ ಆಂಡ ಪನ್ಪುಡ ಕೇಂದ್ರ ಏರೇ ಒರಿ ಪರಡುನಾಳ ಒಂಜಿ ದುರಭ್ಯಾಸ ಮಲ್ಪೊಡುನಾಂಡ ಐಕೊಂಜಿ ಕಾರಣ ಇಪ್ಪುಳಿಗೆ ಇತ ನಿನ್ನ ಒಂಜಿ ಈ ಪರ್ಪುಣ ಅಭ್ಯಾಸ ದಾದ ಕಾರಣ ಯಾನ್ ಎಂಕ್ ಬೋಡದು ದೇವರನಾಜ ಪರ್ಪಿಣಿ ಅತ್ತು ವಿದ್ವಾಂಸರೇ ನಿಕ್ಕ ಬಾಡಾದ ಪರ್ಪಿಣಿ ಅತ್ತು ಯಾನು ನಮ್ಮ ದೇಶದ ಆರ್ಥಿಕ ಸ್ಥಿತಿ ಬೆಳವಣಿಗೆ ಆವಡುಂದು ಪನ್ಪಿನ ಉದ್ದೇಶ ಪರ್ಪಿಣಿ ಓ ಮರ್ಲ ಆರ್ಥಿಕ ಬೆಳವಣಿಗೆ ವೈತಾತಿಗೆ ಆ ಒಂದಿಪ್ಪುಡು ಈ ನಿಂಗೆ ಕೂಡ್ಲೆ ಆರ್ಥಿಕ ಬೆಳವಣಿಗೆ ಆಪುನತ್ತು ಕಣ್ಣು ಬಿಡ ಬಣ್ಣ ಈ ನಿನ್ನ ಸಮಸ್ಯೆಯನ್ನು ಸರಿ ಮಾಡ್ತೋನು ಈ ದೇಶ ಉದ್ಧಾರ ಅಲ್ಪರ ಬೋಡ್ತಿ ಬಿಡಿಯೆ ಈರ್ ಬಂಡಾರ ನಂಡ ಬಿಡಿಯೆ ಯಾನ್ ಬರ್ಪುಣಿ ಬಂಡ ಎನ್ನ ಇಲ್ಲದ ಮಂಡೆ ಹೆಚ್ಚುಗು ಬರ್ಪಿಣಿ ಇಲ್ಲದ ಮಂಡೆ ಹೆಚ್ಚುಗು ಬರ್ಪುಣಿ ಈ ದಾದ ಪಂಪ ಮಾರೆ ವಾವಾ ನಮುನೆ ಪರೊಂದಿತ್ತನ ಕುಲ್ಲ ಮದಿಮೆ ಆಯ್ಬೊಕ್ಕ ಪರ್ಪುಣ ಬಿಡ್ತೀರಿ ಅಂದ್ ಯಾನು ಮದಿಮೆ ಐನೇರ್ದು ಬೊಕ್ಕನೆ ಪರಿಯರೆ ಶುರು ಮಾಡ್ತೀನಿ ಐನೇ ಯಾನು ಕೇನ್ನ ದೆರಿನಕುಲು ದಾಣೆ ಬಂತೇರಿ ದಾಣೆ ಅಂತೇರಿ ವೆಚ್ಚಕ್ಕೆ ಬೇಕಾದಷ್ಟು ಹೊನ್ನಿರಲು ವಾಸಕ್ಕೆ ಬೆಚ್ಚನೆಯ ಮನೆ ಇರಲು ಇಚ್ಛೆಯ ನರಿತು ನಡೆವ ಸತಿ ಇರಲು ಸ್ವರ್ಗಕ್ಕೆ ಕಿಚ್ಚು ಹಚ್ಚೆಂದ ಅಪಗ ತೂಕೊರ್ಲೆ ಪೊತ್ತದು ಬರ್ಪೇನೆ ಬಣ್ಣದಾಯ್ ಅವು ಪೂರ ಇತ್ತಂದ ವಾ ಮಂಡೆ ಚಲಜ್ಜಿಂದ ಯಾನೆ ಈ ಪಂಪ ಮಾರೆ ಎಂಕ್ ಮದಿಮೆ ಬುಕ್ಕ ಮಂಡೆ ಹೆಚ್ಚಂದ ಹೆಚ್ಚಿನ ಮಂಡೆ ಹೆಚ್ಚ ಯಾನೆನ್ನ ಬುಡದಿನ ಮಂಡೆ ಹೆಚ್ಚೋಬೋಡದು ಬರ್ಪಿನಿ ಬೇರೆ ಬೊಡೆತ್ತಿನ ಮಂಡೆ ಹೆಚ್ಚದು ಅಂದಂದೆ ನಂಗೆ ಹೊಸ ಸಮಸ್ಯೆ ಮಾರೆ ಬೊಡೆತ್ತಿನ ಮಂಡೆ ಈರು ದುಂಬುದಾಯ ಬೋಡದು ಬರೋ ಇಂತನಿ ಯಾನ ಎನ್ನ ವಿಷಯ ಬರ್ತಿ ಈ ನಿನ್ನೆನ್ ಬಗಲು ಯಾನೆ ಎನ್ನ ಬೊಡೆದಿನ ಮಂಡೆ ಚೋಡು ಪರ್ಪುಣ ಬೊಡೆದಿನ ಮಂಡೆ ಹೆಚ್ಚ ಬೊಡೆದಿಯ ಮಂಡೆ ಹೆಚ್ಚ ಪರಿಹಾರ ಮಲ್ಪುಣಲ್ ಮಾರ ಬೊಡೆದಿನ ಮಂಡೆ ಹೆಚ್ಚ ಯಾನ ಪರ್ದು ಬಯ್ಯನಾಗ ಇಲ್ಲ ಪೋನಾಗ ಎನ್ನ ಬೊಡೆದಿನ ಒಂಜೇ ಚೋರೆ ದಾನೆಗೆ ಒಂದು ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಎಂಚ ಸಾಮಾನಿಜ್ಜಿ ಸಾಮಾನಿಜ್ಜಿ ಈ ನಮ್ಮನೆ ಪರಂಡ ಇಪ್ಪುವ ಮಾರ ಓ ಬಂಡರಿ ಈ ಒಯ್ನ ಪಂಡ ಅತ್ತೆ ಎಂಕ್ ಈರೋ ಬಂಡರ್ಂದ ಅವಳು ಎಂಕ್ ಈ ಓವು ಪಂಡ ಅಂದ ಅವು ಆಲ್ ಯಾನ್ ಇಲ್ಲ ಬುಗ್ಗಿ ಸಾತ್ಗೆ ಅಲ್ಲ ಒಂಜೇ ಚೋರೆ ಇಲ್ಲ ಅರಿ ಸಾಮಾನಿಜ್ಜಿ ಯಾನ್ಲ ಐನೇ ಪಂಡ ಈ ನಮ್ಮನೆ ಮುಂಕು ಮುಟ್ಟ ನಿಂಗೆ ಅಂದ ಓಂಡು ಪಣವು ಇಲ್ಲಡೆ ಅರಿ ಸಾಮಾನು ಕೊನರ್ರಂದೆ ಪನ್ನಿ ಮಂಡೆ ಚಾಲ್ ಪೋಡ್ಸಿ ಐಕೆ ಅರಿ ಸಾಮಾನು ಕೊಡೋದು ತಿಂಗಳು ತಿಂಗಳು ಪಾಡಿಗೆ ಏರಲ್ಲ ಪಾತಾರ ಬೇರೆ ನಿನ್ನ ಬಗ್ಗೆ ಅತ್ತೆ ಯಾನ್ ಒಂಜಿ ವಿಷಯ ನೋಡ ದಾನೆ ಈ ಜನ್ಮೋಡಿ ಎನ್ನ ಬೊಡೆದಿ ಸರಿಯಾಪುನ ವಾ ಲಕ್ಷಣ ಉಳ್ಳ ತೋಜ್ಜ ಪೊಕ್ಕಡೆ ಮಾರೆ ಅವು ಪೂರ ಪೊಕ್ಕಡೆ ಪೊಂಜೌನಕುಲು ಸರಿ ಇಜ್ಜೇರಿಂದತ್ತ ನಮ್ಮ ಅರ್ಥ ಮಲ್ತೋನಡು ಪೊಂಜೌನಕುಲು ಆ ಪೊನ್ನುಲೆಗೆ ನಮ್ಮ ದಾಯ ಗೊತ್ತು ನಮ್ಮ ಮಾತ್ವ ಕೊರ್ಪುನಿ ದಾಯಿ ಆ ಕಾರಣ ಉಂಡು ಪೊಣ್ಣು ಅಲ್ಲ ಪೂರ ಸಂಬಂಧಲೇನು ಕರ್ತದು ನಿನ್ನನ್ನು ಒರಿಯನ್ನು ನಂಬುದು ಅವಳ ಏಪ ಆಲ್ ಪುಟ್ಟುನ ಒಂಜಿ ಇಲ್ಲ ಬಲಪ್ಪನ ಒಂಜಿ ಇಲ್ಲ ಪೂರ ಮಾತೆರೆಲ್ಲ ಬಿಡ್ದು ಈ ಏರಿಂದ ಗೊತ್ತಿಜ್ಜಿ ಮಾರ 28 ವರ್ಷ ಆನಾಗ ನಿನ್ನೊಟ್ಟು ಬರ್ಪುಜಲ ಆಲ್ 28 ಆಲ್ ಬಣ್ಣ 32 ಏತಲ ಆವಡೆ ಮಾರೆ ಐಕಿತ ವರ್ಷ ಮುಖ್ಯನ ಬೈದಲ ಇದ್ದಲ್ಲ ಬೈದಲತ್ತ ಬತ್ತೋಲ್ ನನ್ನ ನಮ್ಮ ಅಕ್ಕಲ್ನ ಮನಸ್ಸು ಅರ್ಥ ಮಲ್ತೋ ನೋಡು ಅಕ್ಕಲ್ ನಮ್ಮ ಮನಸ್ಸು ಅರ್ಥ ಮಲ್ತೋಣ ಒಂಚೂರು ಮಂಡೇಡು ಗುಬ್ಬಿ ಬೋಡು ಬೇ ಗುಬ್ಬಿ ಬೋಡು ಗುಬ್ಬಿ ಮಂಡೇಡಿ ಜಂಗಿಡು ಉಂಡಾವ ಬುದ್ಧಿ ಬುದ್ಧಿಯ ಬುದ್ಧಿ ಬೊಕ್ಕ ವಿದ್ವಾಂಸರೇ ತತ್ತನ ಎನ್ನಂಚಿನ ದಾದ ತಪ್ಪಂದ ಸೈಪಿನ ಈ ಎನ್ನ ಮುಟ್ಟ ಬತ್ತ ಮಾತಾಡಲ್ಲ ಅವನಿಕ್ ಮುಂದೆ ಮಾತೆ ಇರೆಗು ಎಂಕೊಂದು ಅವನಿಕ್ ಮತ್ತೆ ಯಾನ ಏತುಂಡೊಂದು ತೂತು ಬರ್ಪೆ ಗುಜಿರಿ ಮಾರ್ನೆ ನಿನ್ನ ಅಮ್ಮೇನ ಅಡ್ಡೂರು ಗಡಪ್ಪನ ಈ ಮುಲ್ಪಾಡ್ದು ಕೊಣ ಎಂದ ಅಂಕೊಡಿ ಎಲ್ಲಂದ ಮರ್ಲೆ ಲೆಕ್ಕ ಬರೋದು ಮರ್ಲ ಬುಡಿಯ ಬುಡ್ಲಿ ಬುಡ್ಲಿ ಎಂಗ ಸಾದಿ ತೋಜದ ನೀರು ಬಿರವಡ್ದು ಇರ್ಲ ಬರೋಡ ಏನಂಜಿ ಬನೋಡ ಎನ್ನ ಬುಡೆದಿ ಸರಿಯಾವಡುಂದಾಂಡ ಈರೆಗ ಸಾಧ್ಯ ಉಂಟು ಅಂಜಾದು ಪುನಗ ಯಾನ್ ಎಲ್ಲೆ ಕತ್ತಲೆನಾಗ ಎನ್ನ ಬುಡೆದಿ ನೀರ್ನ ಇಲ್ಲ ಕಡಪಡೋಡ ಮಂಡೆ ಸಮ ಉಂಡ ಓ ಮರ್ಲ ಅತ್ ಯಾನ್ ಇಲ್ಲ ಉಪ್ಪುಜಿ ಯಾನ್ ನೀರು ಅಲ್ಲಿನೊಂಜಿ ಸರಿ ಮಲ್ತು ಬಿಡ್ಲಿ ನಿಕ್ಕ ಭಾಷಂಡೆ ಈ ಇಲ್ಲ ಜನ್ನಪ್ಪಗ ಏರವರಿ ಆಂಜವನು ಇಲ್ಲದೆ ಬಲ್ಲ ಎಂದು ಮನ್ಪುಣ ಅತೀರ ವಿಶ್ವಾಸ ಉಂಟು ವಿಶ್ವಾಸ ಇತ್ತು ನನ್ನ ಎಲ್ಲ ಎಂಕ ಬಯ್ಯಡ್ ಪುರುಷೊತ್ತಿಜ್ಜಿ ಎಂಕ ಸಂಗೀತ ಕಾರ್ಯಕ್ರಮ ಉಂಟು ಅಪ್ಪ ಒಂಜಿ ಬೇಲೆ ಅನ್ಪುಗ ಒಂದು ಆಲೆ ನೀರ್ನ ಇಲ್ಲಾಗೆ ಏನು ಕಡಪು ಆ ಮಂಡ ಸಮಯ ಜನ ಬರ್ಚಿ ಬರ್ಚಿ ಅವ ಅಂಚಪುರ ದಾಲಜ್ಜಿ ಅವು ದಾಯ ಗೊತ್ತುಂಡ ನಮ್ಮ ಸರಿ ಉಳ್ಳನ ಇಲ್ಲದ ಪೊಂಜವನಕುಲು ಸರಿ ಪೇರು ನಾ ಪೊಣ್ಣು ಮನಸ್ಸು ಮಲ್ತೊಲ್ನಾಂಡ ಪೊಣ್ಣು ಸಾದಿ ತಪ್ಪೋಡ್ನಾಂಡ ದಿಂಜ ಬಂಗ ಇಜ್ಜಿ ಗೊತ್ತಾನತ್ತ ಒಂಜಿ ಗಲಿಗೆ ಯಾವ ಆನೆ ನಿದ್ರೆ ಮಲ್ಪುನ ಒಂಜಿ ಗಲಿಗೆ ಪೊಣ್ಣಾಗ ಸಾದಿ ತಪ್ಪೋಲಿ ಅಪಗ ನಾನು ಆಲ ನಮ್ಮನ್ನು ಸಹಿಸ ಒಂದು ಕುಳ್ಳುಂದಾಯೆ ನಮ್ಮನ್ನು ನಂಬುದು ಬೈದ ನಮ್ಮ ಅಲ್ಲೇನ ನಂಬುದು ಬೈದ ಮಲ್ಪುನ ಕಾರಣ ಗೊತ್ತಾನತ್ತ ಎನ್ನ ಕಣ್ಣು ಮುಚ್ಚಿದಿತ್ತಿನ ಕಣ್ಣನ್ನು ಬುಲಪ್ಪ ವಿದ್ವಾಂಸರೇ ಓಡೆ ಮಾರೆ ಬುಲಪ್ಪ ಅವನ ನಿನ್ನ ಅವು ಇತ್ತನೆ ಪೂಂಕುಲೆಕಾತ ನಿಂಗದು ಅವಡಿ ಈ ಹೊರ ಎಲ್ಲ ಎನ್ನ ಇಲ್ಲ ಬರ್ಪಾರ ದಾಯಿ ಎನ್ನ ಬೊಡಿದಿನ ಸರಿ ಮಲ್ಪೆ ಬೊಡದಿನ ಸರಿ ಮಲ್ಪಾರ ತುಕ ತಿಕ್ಕನಾಗ ಏನ್ ಪನ್ಪೆ ಈಗಲ್ಲ ಗಡಿ ಬಿಡಿಯಾಲ್ ಕೊಡ್ಚಿ ಎನ್ನ ಲೆಕ್ಕಂತ ಒಂಜಿ ಸಂಗೀತ ವಿದ್ವಾಂಸನ ಎದುರು ಉಂಟದ ಪಾತೇರ್ ಬತ್ತ ಮಾರೆ ನಿನ್ನ ಒಂಜಿ ಅಕ್ಕಲಗಿ ಮೆಚ್ಚೋಡುಂಬೆ ಒಂಜಿ ರಣ ಕುಡಿ ಮೂಕು ಮುಟ್ಟ ಪರ್ಪೆಲೆ ನಟ್ಟೆಲೆ ನಾದೆಲೆ ನಾಯಿ ನರುಕು ಎನ್ನೆದುರುಂತದ ಬಾತೆ 4 ವರ್ಷ ದುಂಬು ಈರು ಎಂಕಿ ಎದುರು ತಿಕ್ಕೋಡಾಣಿ ಇದುವೇ ಸಂಭಾಷಣೆ ನೀರಿನ ಜೆಪ್ಪಡದು ಅವಳಿ ಗೊತ್ತುಂಡು ಬಣ್ಣದು ಪೂರ ಬಗಲಿಯಾರ್ನ ವಿದ್ವಾಂಸರು ಬಂಡು ತೂವೆ ಚೆಂಡದ ಕೋಲ್ಡ್ ತರೆಕು ಪುಟ್ಟಿ ಮಾಡುವೆ ಗೊತ್ತುಂಡು ಈರು ಮಲ್ಲ ಮಲ್ಲ ವಿದ್ವಾಂಸರು ಅವು ಒಂದೊಂದು ಮಾತ ಮಲ್ಲ ಮಲ್ಲ ಕೊಚ್ಚೋನ್ ವರತೆ ಅಂದೆ ಯಾನು ಪನ್ಪೆ ಈ ರೈತ ಅರ್ಥವನು ಎಂಚಿನ ಕೇಳ ಕೇಳಿ ಎಂಚಿನ ಕೇಳಿ ಏನದ ಈ ಮೂಲ ತಾಂಟ್ರ ಬಂಗ ಉಂಟಮ್ಮ ಈ ಏನಡ ತಾಂಟ್ರ ಅವು ಅಂದಪ್ಪ ಯಾನ ಅಲ್ಲ ತಾಂಟ್ಯರ ಆಪುನಾತು ತಾಂಟ್ರಗಂದೆ ಬೈದಿನಿ ಬಲ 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 ಬರ ಒಕ್ಕ ಪುರ್ಸೋತಿತ್ತದು ಬೈದಿನಿ ಅತ್ತೆಯ ಬನ್ನಿ ಒಂದು ಈರ್ದಾದವನ್ನೇ ಕೇಳೋಣ ಕೇಳಿ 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 ಅಖಿಲೋನೋಂಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಪುಷ್ಪಮಾಲೆ ಪ್ರಸಂಗೇನೆ ಶಿರಸಿ ಜಾರಿದೆ ನಮಃ ಪಂಡದಾದ ಇರು ಅದು ಎಂಕ ಗೊತ್ತಿಜ್ಜಿ ಅಂದತ್ತು ಅಲ್ಲ ಗೊತ್ತಿಜ್ಜಿ ಅಂಚ ಎಂಕ ಅರ್ಥ ಇಂದು ಲೆಕ್ಕ ಬಾಡು ఒక ಈತ್ ವರ್ಷ ಹನುಮಗಿರಿ ಮೇಲೊಡು ದಾದ ಓ ಬೋಡ ಅವು ಗೊತ್ತಿಜ್ಜಿ ಓ ಬೊಡ್ಚಿ ಅವು ಗೊತ್ತುಂಡಿರಿ ಕುಡೋರ ಬಣ್ಣ ಕುಡೋರ ಬಣ್ಣ ಇಂದು ಏನಾನು ಪರೀಕ್ಷೆ ಅನ್ಕೊಂಡಿದ್ಯ ಕುಡೋರ ಬಣ್ಣ ಅಖಿಲೋನೋಪಿ ವಿದ್ಯಾಯಾಮಿ ಶೀಲಂ ಸರ್ವತ್ರ ಯಾಮಿನಿ ಪುಷ್ಪಮಾಲೆ ಪ್ರಸಂಗೇನೆ ಶಿರಸಿ ಜಾರಿದೆ ನಮಃ ಬಂಡದಾದ ದಾದೆ ಎಂಕು ಗೊತ್ತುಂಡು ಎನ್ನ ಅಟ್ಟೋಡುದಾಲ ಉಂಡಿ ಗ್ರಂಥೊಲಿ ಅಟ್ಟೋಡು ಉದಲಿ ಬಜ್ಜೈದ ಚಪಾತಿಯ ಗ್ರಂಥೊಲಿಯ ಆ ಗ್ರಂಥೋಡು ಒಂಜಿ ಬುಡುಪದಂದು ಕೊಂಚ ಅರ್ಥ ಮಾಡೋಲ್ಲ ಅವು ಎಂಕ್ಲೆಗೆ ಎಂದಿನ ಗೊತ್ತುಂಡ ಎಂಕಲ್ನ ತರೆಟ್ಟು ನೂತ್ತಾಜಿ ಪೌಂಡು ಇತ್ತ ಎನ್ನ ತರೆಟ್ಟ ಉಪ್ಪುಣಿ ಎಂಕಲ್ನ ತರೆಟ್ಟು ನೂತ್ತಾಜಿಪ್ಪ ಮಂಡೆ ಚಲಿಪ್ಪುಂಡು ಆ ಒಂಜಿ ವಿಷಯದ ಬಗ್ಗೆ ಎಂಕ್ಲೆಗೆ ಗಹನವಾದ ಆಲೋಚನೆ ಮಲ್ತೊಂದು ಕುಲ್ಲುನಾಥ ಪೊರ್ತಿಜ್ಜಿ ಇತ್ತ ಎಂಕು ಗೊತ್ತಿಜ್ಜಿಂದತ್ತು ಎಂಕು ಗೊತ್ತುಂಡು ಆಂದಳ ಇತ್ತ ಈ ಪ್ರಶ್ನೆಗೆ ಎನ್ನಾಗೈತ ಉತ್ತರ ಗೊತ್ತಿಜ್ಜ ತುಕವರ ಪಂಡ್ರು ಅತ್ತ ಹೆಂಗ್ ಗೊತ್ತಿಜ್ಜಿ ನಾನು ಇರೆಗೆ ಗೊತ್ತುಂಡು ಅಂದು ಕರ್ಮ ಮಲ್ಲ ಮಲ್ಲ ಬುಡ್ಪಾರು ವಿದ್ವಾಂಸೆ ಅವು ತಿಗಲ್ದ ಕಟ್ಟ ಒಂಜಿ ರಟ್ಟೆ ಅಕ್ಷರಗ ಅರ್ಥ ಗೊತ್ತಿಜ್ಜನ್ನ ಸಾವುದ ವಿದ್ವಾಂಸೆ ಇತ್ತ ಎಂಕು ಗೊತ್ತಿಜ್ಜತ್ತ ಈ ಪಣಿಗೆ ನಾನು ಭಾಗವತ ಎಡಗೆ ಎಂದೆಲ್ಲ ನಿಕ್ಕಲ ಗೊತ್ತಿದ್ದ ಬಕ್ಕ ನಿನ್ನಡ ಸಾವಣ ಮಾತಾಡ ಅಮ್ಮಡಿ ಗುರು ಅನ್ಕೆ ನಾನು ಸುದೆತ್ತ ಆಯರೇ ವಿದಾಜಿ ಸುದೆತ್ತ ಆಯರೆ ನೀರು ಬೋಡ್ಸೇರಿ ಈ ನೀರು ಬೋರ್ಡ್ ಮಾರ ಸುದೆತ್ತ ಮೇಲ್ದತ್ತು ಸುದೆತ್ತ ಆಯರೆಗೆ ವಿದಾಜಿ ವಿಷಯ ವಿಷಯ ಬಂಡ ಎಂಕೊಂಜಿ ಸನ್ಮಾನ ಏರೆ ಅಖಿಲೆ ಕಣ್ಣು ಬಿಡೋದು ನಾನು ಅಖಿಲೋನೋಪಿ ವಿದ್ಯಾಯಾಮಿದ ಅರ್ಥ ಗೊತ್ತಿಜ್ಜನ್ನಾರೆಗುಲ ಸನ್ಮಾನ ಸನ್ಮಾನ ಐಕತ್ಯ ಸಂಗೀತೋಡು ಯಾನ್ ಮಲ್ತನ ಸಾಧನೆಯನ್ನು ಗುರುತಿಸಾದ ಎಂಕ ಸನ್ಮಾನ ಉಂಟು ಅಂಚಾದ ನಮ್ಮ ಏಪ ದುರಭ್ಯಾಸಗ ಪೂರ್ಣ ಏಪ ಪಣ ನಮ್ಮ ಅಂಚಿನಕಲ್ನ ಒಡನಾಟ ಮಲ್ತಂಡ ಅಂಚಿನಕಲ್ನ ಸಾವಾಸ ಪೊಂಡ ನಮಕ್ ದುರಭ್ಯಾಸನೆ ಮುಟ್ಟಾಪುಡು ಐಕ ನಮ್ಮ ದಾನೆ ಅಲ್ಪೊಡು ಎದ್ದೆಡ್ಡೆ ಭಜನೆ ಎದ್ದೆಡ್ಡೆ ಪದ ನಿನ್ನ ಬರಕೇನೋಡು ನಿನ್ನ ಮನಸ್ಸೊಂಚೂರು ಪರಿವರ್ತನೆ ಆವಡು ಈ ಎನ್ನೊಟ್ಟು ಬಲ ಎಂಕ ಪರಿ ಬೊಕ್ಕನೆ ಇಂಚ ಆತ ನೀವು ಅಂಡದಾದ ಎನ್ನೊಟ್ಟು ಬಲ ಈ ಐನಡಿ ಐನ ಪದ್ಯ ಪಿರ ಉಂಟು ಎನ್ನ ಪಿರಾವ್ರದೆ ಬರುಡು ಎನ್ನ ಸಂಗೀತ ಕಾರ್ಯಕ್ರಮ ಪೂರ ಕೇಂದ್ರ ನಿಕ್ ಎಡ್ಡೆ ಆಪನ ಲಕ್ಷಣ ಇತ್ತಂಡ ಆಪಾಯಿ ಬಲ ಪಿರಾವ್ಡು ಬಲ ಉಷ್ಣಾತ ಅವು ಸಂಗೀತ ಸಂಗೀತ ಎನ್ನ ಬಾಯಿ ಏಪಲ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ನಿನ್ನ ಕರುಣೆಯ ಕಡಲ ಮುತ್ತಾದೆ ನ ಮುತ್ತಾದೆ ಕೇರಿ ಕೇರಿಗೆ ಮರ್ದ ಪಟ್ಟುಲ ಬಾರಿ ಬಲಿ ಪೂದ ಪೋರ ಪಡಿತೇನೆ ಕೇರಿ ಕೇರಿಗೆ ಮರ್ದ ಪಟ್ಟುಲ ಬಾರಿ ಬಲಿ ಪೂದ ಪೋರ ಪಡಿತೆ ಮಾರಿಸಿಕಲಿ ಬೇಗನೆ ಮಾರಿ ಮರ್ತಿಡಿ ಮಾಯ ಮಲ್ಪೆ ಪಂಡಿತೆ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಮದವರು ಮಧುಕರೆ. ಮಧುಕರೆ ಪುದಾರ್ ಮರ್ತದ ಮಧುಕರೆ ಎನ್ನ ಪುದಾರ್ ಮರ್ತು ಕೊರ್ಪುನೆಟ್ಟು ಭಾರಿ ಪ್ರಚಾರದಯ ಸುರುಕು ಪುದಾರ್ ಉದ್ದೋಕ್ಕುಂಡು ಪ್ರಚಾರ ದಿಂಜ ಆ ಒಂದು ಪೋಯ್ಲೆಕನೆ ಪುದಾರ್ ಕುದ್ಯ ಕುದ್ಯ ಒಂದು ಪ್ರಮೋದನ ಬುಕ್ಕ ಬುಕ್ಕ ಪಮ್ಮು ಅಂಚೆನೆ ಎನ್ನ ಸುರುಕು ಮಧುಕರೆ ಇತ್ತೆ ಮಧು ಬೇಂಡೆಡ್ ಪೂರ ಮನ್ಪಿಲೇಕೆ ಇಜ್ಜಿ ಮಧು ಬಣ್ಣಗ ಪೂರ ಗೂಡಂಗಡಿಗೆ ಬೈಲ್ಪಿ ಅವತ್ತು ಮಧುಕರೆ ಬುಕ್ಕೊಂಜಿ ಅರ್ಥ ಚೀಪೆನ್ ಚೀಪೆನೆ ನಮ್ಮ ಜನಕುಲೆಗೆ ಮಾತ ನಮ್ಮ ಪುದಾರ್ ಗೊತ್ತುಂಡತೆ ಮಾತಾ ಕಾಯಿಲೆಗೆಲ್ಲ ಮರ್ತು ಕೊರ್ಪ ನಾಮ ಒಂಜಿ ಸಾಧ್ಯ ಪೋಣ ಒಂಜಿ ತಪ್ಪುನು ಪುಂಚಿದ್ ಕೊರಂಡಲ ಆ ಕಾಯಿಲೆ ಗುಣ ಅನ್ನೊಂದು ಲೆಕ್ಕ ಭಾರಿ ಪ್ರಚಾರ ಈ ಊಡು ಪೂರ ಮರ್ದು ಕೊರ್ತು ನಮ್ಮ ಪ್ರಚಾರ ಅದು ಗೊತ್ತು ಅಂದ ಇತ್ತೆ ನಮ್ಮ ಪುದರ್ಗೆ ಎನ್ನಗನೆ ಕೆಲವು ಕಾಯಿಲೆಗಳು ಗುಣ ಆವುದು ಅಂದ ನಮ್ಮ ಒಂದೇ ಕನಕ ಕಾಟದ ಕನಕ ಕಾಟದ ಕನಕ ಆಟದ ಕನಕ ಒಂದು ಕನಕ ಸೋಂಕುದ ಬೇರಿ ಒಂದು ಇಂಚಲ ಐನ್ ತೂಯಿನಾಗೆ ಸೋಂಕ ಅವು ಜನಕುಲೆಗ್ ಮಾತ ಕೊರ್ತು ಕೊರ್ತು ಒಂಜಿ ಪುಡೆ ಪೋಡು ನಾನೊಂಜಿ ಪುಡೆ ಮುಕ್ಕಿನ ಒಂದು ಬಾರಿ ಬೇಡಿಕೆದ ಸೊತ್ತು ಅಂದ ಈ ಸರ್ತಿ ರಡ್ಡು ಮೂಜಿ ವರ್ಷ ತುಂಬ ಒಂಜಿ ಬಾರಿ ಮಲ್ಲ ಕಾಯಿಲೆ ಬರ್ತದೆ ಅಂದೆ ಕುಟುಂಬದಾಗಲಿ ಕುಟುಂಬದಾಗಲೇನೆ ತುಯ್ಯಾರೆಚ್ಚಿ ಅಂಚಿನ ಕಾಯಿಲೆ ಬರ್ತದೆ ಅಂದೆ ಮಂಜೋ ಪೊಂಜೋ ಅವ್ನು ಗೊತ್ತಾ ಅಂದಿತ್ತು ಒನೊಪ್ಪು ಕಂಪುನೆ ಕಾಯಿಲೆಗೆ ಮರ್ತು ಕೊರ್ನಿ ಆನೆ ಅಂದ ಮಾಂತೆರೆಗೆಲ್ಲ ಗೊತ್ತ ಅನ್ಪುರ ಕೋಣೆ ಅಂಜಪುರ ಮರ್ತು ಅಂಡೆ ಅಲ್ಲ ಈ ವರ್ಷ ಒಂಜಿ ಮಲ್ಲ ಬರ್ಸೋಗು ಅಂದೆ ಒಂಜಿ ಜ್ವರ ಬರ್ತನೆ ಗೊತ್ತುಂಡೆ ಅಂದ ಹೋಗ್ ಬನ್ನಿ ಡೆಂಜಿ ಜ್ವರ ಹಾ ಹಾ ಡೆಂಗಿ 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 ಓಲ ಜನಕ್ಕುಲೆಗೆ ಗೊತ್ತಾಂಡೆ ನಮ್ಮ ಚರ್ಚೆ ಮಲ್ತೊಂದು ಆ ಜರಕ್ಕೂ ಏರು ಕೊರ್ನಿ ಬರ್ತ ಏರು ಕೊರ್ನಿ ಯಾನೆ ಕೊರ್ನಿ ಅಂದ ಮುಖ ಅಂಚಿನ ಪುರ ಆ ಜರ ಬರಂದೆ ಗುಲ್ಲ ಏರು ದಿಕ್ಕೆಲ್ದು ಸೂಮಲ್ಪೇಂದ ಅವಡೆ ಪೂರ ಪೋತು ಇಂಚ ಟಿಕ್ಕ ಒತ್ತುನಗ ಪೂರ ಬೀಯರ್ ತಯಾರಾಪುಂಡು ಒಂಜಿ ಬೆಂದರದು ಸೂಬಾಟ್ನಾಗ್ಲು ಉಳ್ಳರೆತ್ತೆ ಪೂರ ಸೂರ್ಯದೇವರು ಬೆಚ್ಚ ನೀರು ಕಾಯ್ತು ಕೊರು ಐಟು ಪೂರ ಮೀಯರೆ ಉಗೆ ಬೋಪುಜಿ ಇಲ್ಲದೋಲೈ ಬೊಕ ಉಮ್ಮಿಲ್ ಬರಂದೆ ಗುಂಡ ಬೊಕಲೆ ಇಂಗ್ಲೆ ಕಂದ ನಾಡೊಂದು ಬರ್ಪೇರು ಓಲ್ ಮಾತ ಉಂಡು ಬೊಕ ನಮ್ಮ ಮರ್ತು ಬಣ್ಣ ಮರ್ತುಂದೆ ಒಂದು ಕಷಾಯ ಕಷಾಯ ಎಣ್ಣೆ ಜೋಕ್ಲೆಗ್ ಮಂತ ಪಾತ್ರ ತಯಾರು ಮಲ್ಪರೆಜ್ಜಿ ಅಲ್ಪನೆ ಕಷಾಯ ಕೊರ್ಪುಂಡು ಜೋಕುಲು ದಿಂಜೆ ಇಲ್ಲ ಎಂಚಿನ ಮಾರಿ ಐತೊಲೆ ಮೀಪಾರ ಮೀಪಾರತ್ತಿ ಒಂಜೊಂಜಿ ಜೋಕ್ಲೆಗ್ ಮಂತ ಕಷಾಯ ಮಲ್ಪುನ ಮುಟ್ಟ ಮಲ್ಪುಂಡು ಬೊಕ ಮಾಂತೆರಿಗ್ಲ ಕೊರೊಂದು ಪೋಪು ಇಂದು ಕುಕ್ಕು ತಪ್ಪ ಏರ್ ಪನ್ನಿ ಕುಕ್ಕು ತಪ್ಪು ಬೊಕ ಯಾನೆ ನಾನು ಎಂಕ್ಲೆ ಗೊತ್ತಿದ್ದೀನಿ ಒಂದು ಕುಕ್ಕುದ ತಪ್ಪ ಬೊಕ ಒಂದೊಂಜಿ ಕಷಾಯದ ತಪ್ಪು ಕುಕ್ಕುದ ಎಂಚಿನ ತಪ್ಪ ಕಷಾಯ ಅವು ಕುಕ್ಕುದ ತಪ್ಪು ಇಂದೇ ನೆಟ್ಟಿ ಚರ್ಚೆ ಆತನ ಗೊತ್ತೇ ಇಲ್ಲ ಅಂದ ಬೊಕ ಒಂಜಿ ದಾಲೊಂಜಿ 5000 ಜನ ಆತನ ಒಂದು ಕುಕ್ಕುದ ತಪ್ಪುಂದು ಯಾನ್ ಆತ್ತಂದು ಯಾನ್ ಆತ್ತಂದು ಆಗಲು ಕುಕ್ಕುದ ತಪ್ಪುಂದು 13 ಜನ ವಿಜ್ಞಾನಿ ನಗಲು ಬತ್ತು ಚರ್ಚೆ ಮಲ್ತೇವೆ ಅಂದ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಪುರೈತನು ಪೂರ ಒಣಸು ಮಲ್ತದ ಪೋಯರು ಯಾನ್ ಕುಕ್ಕುದ ತಪ್ಪು ಅತ್ತಂದು ಅಕಲ ಅನ್ನಂದು ಪೂರ ಜನ ಮಧ್ಯಾಹ್ನ ಒಣಸು ಮಲ್ತದ ಗೋದಾಡು ಪೂರ ಪೋಯರು ಒಣದ ಬುಕ್ಕ ವಿಜ್ಞಾನಿ ನಕಲು ಇಟ್ಟು ಬರ್ತದೆ ಪಂಡೆ ಇಂದೇ ಕುಕ್ಕುದ ತಪ್ಪು ಅತ್ತಂದು ಪನ್ ಪರತ ಅಪ್ಪಗೊಂದು ಒಯ್ತ ತಪ್ಪು ಬುಕ್ಕ ಏನ್ ಪಂಡೆ ಒಂದು ಕುಕ್ಕುದನೆ ತಪ್ಪು ಬೇತೋಯ್ತಲ್ಲ ತಪ್ಪು ಅತ್ತು ಒಂದು ಕುಕ್ಕುದನೆ ತಪ್ಪು ಇದು ಚರ್ಚೆ ಮಾಡಿದ್ರೆ ಚರ್ಚೆ ಮಲ್ತಿನ ಜನ ಸುರುಕೆ ಬಂತು ಸುರುಕೆ ಸುರುಕೆ ಪಂಡ ಜನ ಸೇರ್ಲೆ ಅವಳು ಇಂದು ನಮಕ್ ಗೊತ್ತು ಯಾನ್ ಮುಲ್ಪ ಕೊಯ್ಯಿನಾಗ ಒಂಜಿ ಹುಡುಗಿಯ ತೂತೆ ನನ್ನ ಸುಳ್ಳುವನ್ ಬಿಲೆ ಕೊಂಡ ಆಯ್ಕೆ ಬಾಡದು ಕುಕ್ಕುದ ತಪ್ಪೆ ಒಂದು ಕಷಾಯ ಮಾತಾಪುಂಡು ಬೊಕ ಕುಜಾಲ್ ಕುಜಾಲ್ ಬಾರ್ ಉಂಡ ಇರೆಗ್ ಕುಜಾಲ್ ಬೊಕ ಉಂಡು ಉಂಡ ಅಂದೆ ಕುಜಾಲ್ ಬರಂದನಗಲೆಗ್ ಕುಜಾಲ್ ಬರ್ಪುನ ಮಾಡ್ತು ಕುಜಾಲ್ ಒಲ್ಪುಗು ಚೂರು ಪಾಡ್ನಾನ ಮಧ್ಯಾಹ್ನ ನೇಜಿ ನೇಜಿ ಬತ್ತಿ ಲೆಕ್ಕ ಬರ್ತು ಅವು ಇಂಚಿನ ಮಾರಿ ಬಯ್ಯಾನಾಗ ಬುಕ್ಕ ಕಾಟದ ಇಂಚ ಸುಂದು ಉಂಟಾವು ಅವು ಭಾರಿ ಎಡೆ ಸಾಮರ್ಥ್ಯದವು ಬೊಕ್ಕ ಕೆಲವು ಜಗ್ಲಿಗೆ ದಿಂಜ ಪ್ರಾಯ ಆತನ ಕುಜಾಲ್ ಪರಂದುಂಡ ಅಂದೆ ಪರಂದು ಬುಕ್ಕ ಇನ್ನು ಕಪ್ಪ ಆವಡುಂದು ಆಸೆ ಅಂದ ವರ್ಷ ಎಲ್ಪ ಅಂಡಲ ಜವನ್ಯಾರನೇ ಮನಸ್ಸು ಏರೆಗ್ಲ ಪರಬೇರ ಮನಸ್ಸು ಐಕ ಕಪ್ಪ ಆಪುನೆಗೆಲ್ಲ ನಮ್ಮ ಮರ್ತುಂಡು ಅಂದ ಬುಕ್ಕ ಕೆಲವು ದಗ್ಲಿಗೆ ಕಪ್ಪು ಕುಜಾಲ್ ದಗ್ಲಿಗೆ ಪೊಲ್ದ ಆಪುನ ಅಂಜಿ ಮರ್ಲು ಅಂದ ಕುಜಾಲ್ ಪೊಲ್ದ ಆವಡು ಇಂದು ಇಂದು ಕುಜಾಲ್ ಪೊಲ್ದ ಇನ್ನು ಮೇರೆ ಅಣ್ಣೇರೋರ ಬತ್ತೇರು ಎಂಕ್ ಕುಜಾಲ್ ಒಲ್ಲಿ ಎಂಕ್ ಈತ ಕಪ್ಪು ಬೋಡ್ಚಿ ಎಂಕ್ ಕುಜಾಲ್ ಬೋಲ್ದು ಬೋಡು ಪಂಡೆ ಆ ಒಂದು ಪಂಡೆ నేను ರಾತ್ರಿ ಚೂರು ಕಲತ್ತದು ಮಂಡೆಗೆ ಪೂಜಿಲೆ ಒರಿನ ವಾಲ್ಪ ಉಪ್ಪಾಡು ಪಂಡೆ ಅಂಚ ಆರೈನ್ ಪತೊಂಬ ರೈತ ದುಡ್ಡುಲ ಕೊರಿಯರು ಮಂಡೆಗೆ ಮಾತ್ರ ಪೂಜೆಯರು ಜೆತ್ತೇರು ಆತ ಕೊರ್ತನಾಗ ಕುಜಾಲ್ ಪೂರ ಬೋಲ್ದಾದ ಮಧ್ಯರಾತ್ರಿಗೆ ಮೇರೆಗೆ ಬಾಜೆಲ್ಲ ಆನಂದ ಲಾಕದ ಒಂದು ಕಲತ್ತಿತ್ತನ ಇತ್ತಿನ ನಾಡು ಕೊಜಪ್ಪ ಒಂದು ಪೂರ ಬರ್ತದೆ ಪರ್ನೆಟ್ ಪೂರ ಬೋಲ್ದ್ಯಾರ ಬುಕ್ಕ ಪಂಡವು ಎನ್ನನೆ ತಪ್ಪವು ಯಾನಂತ ಪಂಡ್ರ ಬಳ್ಳಿ ಇತ್ತಿನ ಅಪ್ಪ ಬೇರೆ ನೀವು ಉತ್ತರ ಕೊರಿಯರತ್ತೆ ಭಾರಿ ಖುಷಿ ಅಂಡಾರ ಆರ್ ಬನ್ನಿ ನಾನಾ ನಾನು ಕಪ್ಪು ಮಲ್ತಂಡ ಜಾಗೃತೆ ನೆಟ್ಟೆ ಸಮಾಧಾನ ಉಂಡು 100 ಜನ 1000 ಜನ ತನ್ನ ಉಟ್ಲ ಮೇರೆ ನಾಡ್ರೆ ಸುಲಭತಿ ಬೊಕ್ಕ ಐಟೊಂಜಿ ಸಮಾಧಾನ ಉಂಡು ಇದೇ ಒಂದು ಕುಜಾಲ್ ಬೋಲ್ದಾಪು ಬೊಕ್ಕ ಇಂತ ಪೂರ ಪಂಡದು ಸುಖ ಕುಜಾಲ್ ಉದ್ದ ಬರಿಯರೆ ಕೆಲವು ತಿಕ್ಕಿನ ಪೂರಾ ಪೂರ ಮೆತೊನ್ನಿಯ ಮಾಯನಲ್ಲಿ ಪೂರ ದೇವೇರು ಕೊಡ್ತಾನೆ ಎಡ್ಡೆ ಕುಜಾಲ್ ಉಪ್ಪುನಾಗ ಐನು ಕಪ್ಪು ಮಲ್ಪುನು ಬೊಲ್ದು ಮಲ್ಪುನು ಉದ್ದ ಬರ್ರೆ ಕೆಲವು ಕೊಂಡು ಎಂಕ್ಲ ಕೊಂಚ ಪೊಣ್ಣನ ಕತೆ ಉಂಡ ಒಂಜಿ ಪತ್ರಿಕೆ ಬತ್ತುಂಡು ಆ ಪೊಣ್ಣಗ ಕುಜಾಲು ಉದ್ದ ಆವಡೊಂದು ಭಾರಿ ಆಸೆ. ಐಕೆ ಪತ್ರಿಕೆ ಬರ್ತನಿಗೆ ನಿಮ್ಮ ಕೂದಲು ಉದ್ದ ಆಗಬೇಕೆ ಕೇರಿಯ ಬೀಲಕ್ಕೆ ತಾಗಿಸಿ. ಪೊಣ್ಣಗೊಂದು ಸತ್ಯ ಅಂದ್ ಗೊತ್ತಾದ ಪೋದು ಕೇರಿನ ನಾಡು ಬರ್ತದೆ ಕೇರಿದ ಬೀಲೋಗು ತಾಗ ಒಂಜೇ ವರ್ಷೋಡು ಬತ್ತನತೆ ಕುಜಾಲು ಉದ್ದ ಉದ್ದ ಬತ್ತ ನೆಲಟ್ಟ ಗೋಪು ನಾಡೆ ಉಟ್ಟ ಭಾರಿ ಖುಷಿ ಆಗ ಬುಕ್ಕದ ವರ್ಷೋಡು ಒಂಜೊಂಜೆ ಪಾರ ಸುಡ ಅಂದ ಕುಜ ಕುಜ ದಾಲಚ್ಚಿ ಬೊಕ್ಕ ಪೊಣ್ಣಗ ಮಂಡೆ ಹೆಚ್ಚ ನಮಗ ಪತ್ರಿಕೆ ಬಂತಿನ ಸುಳ್ಳತ್ತ ಮಣ್ಣದ ಪತ್ರಿಕೆಯನ್ನು ಓದುನಾಗ ಇಟ್ಟು ತಿರ್ತು ನೀಟ ಬರೆಸ್ತೇನೆ. ಷರತ್ತುಗಳು ಅನ್ವಯಿಸುತ್ತವೆ. ಕೇರಿಯು ಜೋಲಿ ಜಾರಿಸುವಾಗ ಕೂದಲು ಹೋಗತಕ್ಕದ್ದು, ಅದಕ್ಕೆ ನಾವು ಜವಾಬ್ದಾರರಲ್ಲ. ಆ ಪೊಣ್ಣ ಪೊಣ್ಣು ಪಾಪ ಐತ ಮುಂಡಾಸ್ ಕಟ್ಟೊಂದು ಪೋನುಂಡಾಯ್ತು ಗೋಡ ದೇವೇರು ಕೊರ್ನೇನು ದುಡ್ದು ಕೂಡ ಎಂಕಲು ಪೊರ್ಲು ಮಲ್ಪರೆ ಆಜಿಯಲ್ಲಿ ಮಾಯನ ಮಂತ ಮೋನೆಗೆ ಪೂಜು ಸರಿ ಇತ್ತೆ ಪೊಣ್ಣು ದ್ವಾರ ಒಬ್ಬನಾಗ ಪೂರ ಐನಾರೇಕು ಬೋಡು ಒಬ್ಬರೇಕು ಬೋಂಡ ಪೊಣ್ಣು ಕಪ್ಪುದ ಪೊಲ್ದಾದ ಹಾ ಐತೆ ಎನ್ನಡೆ ಮರ್ತಿಗೆ ಎತ್ತನ ಬೈದೇನು ಅಂದ ನಿತ್ತೆ ಮುಪ್ಪದಪ್ತಿಷೆ ಈ ಸುದಿತ್ತ ಆಯರಡೊಂಜಿ ಇಲ್ಲಡೆ ಬಾರಡು ನಾಲ್ ಇಲ್ಲಡೆ ಬಾರಂಡು ಮರ್ತು ಕೊರ್ರೆ ಅಂದ ಎಂಚಿನೆಗ್ಲು ನಮ್ಮ ಕಾಯಿಲೆ ಬಲಿಪುಣತ್ತಿ ಸಾಧಾರಣ ವಾ ಮರ್ತುಲ ಬಲಿಪುಣ ಅಂಚ ತಡ ಮಲ್ತುಂಡವ ದಾಕಿ ದಾಕಿ ತಡ ಈರ್ ತಡ ಮಲ್ತುಂಡ ಆ ಪದೊಂದು ಬುಕ್ಕೋರಿ ಪಣ್ಯಾರ ದುಂಬು ಪಣೊಂದಿತ್ತು ಮೇಡ ಪನ್ಪೋ ಅಂದ ಮರ್ತದ ತಡ ಮಲ್ಪರಲ್ಲಿ ಮರ್ತದ ಎತ್ತನ ಹೊರ್ತಿಗೆ ಎತ್ತೋಡು ದಿನ ಜೋಗ ಪಾಯಿ ಹೋಗ್ ಬರ್ತಾರೆ. ವೆಂಕಟಾಚಲ ನಿಲಯ ಶ್ರೀ ಗುರು ಕೈಲಾಸ ನಮಸ್ಕಾರ. ಇದು ಬೇರೆ ಗೊತ್ತಾಯ್ತಾ? ಬೇರೆ ಪುನಃ ಬರ್ತಾವನ ಪುನಃ ಬರ್ತಾವನೆ ಇದು ಕಾಟೋಡ್ದು ಕನಕ್ಕೆ ಹೋಯ್ತು ಮರ್ತದ ಬೇರಿಯೇ ಈ ನಮ್ಮನಂದು ಬೇರತ್ತು ಮರ ಇರು ಸಮ ತೂತು ಜರ ಕಣಕ್ಕ ಇದ್ದ ವಂಚನೆ ಸರ್ತದ ಬೇರು ಉದ್ದ ಬೇರ ಬೇರತ್ತಿಯ ಬೇರು ಅಂದು ಒಯ್ತ ಬೇರಿ ಸೋಂಕುದ ನೆಕ್ಸ್ಟ್ ಏರೆಗ್ಲ ತರೆತ್ತದು ಕೊರಡುಂದಿಜ್ಜಿ ತೋಜಾಂಡನೆ ಸೋಂಕು ಮಾಜು ಚತ್ತ ಮರ್ತೆ ಮರ್ತಂದು ಮರ್ತ ಒಂದು ಕೊರ್ದು ಕೊರ್ದು ಅರ್ಧ ಮುಗಿ ಅಂದ ಒಲ್ಪಂದು ಕೊರತ್ತೀನಿ ಮೂರು ದಿಕ್ಕು ಜತ್ತಿ ಬೊಕ್ಕ ಕೊಳ್ಳೆಗಾಲ ಕೊಳ್ಳಂಗಾಲ ಕೊಳ್ಳಂಗಾಲ ಮಾನ್ಯ ಕೊಳ್ಳೆಗಾಲ ಕಾಡು ಕೊಳ್ಳೆಗಾಲದ ಕಾಡು ಅಲ್ಪ ಅಲ್ಪ ಮೀಸದ ಇತ್ತನ ಈರಪ್ಪ ಎಂದು ತುಂಬಾ ಜನನೇ ಕೊಣ್ಣತ್ತು ಕೊರಂತನ ಇತ್ತ ಯಾನೇ ಬೋದು ಬಾತ ಆ ಜನ ಸಾಯ್ತನ ಅಂದೆ ಅಂದ ಬಾರಿ ಈರು ಪನ್ಲೆಕ್ಕ ಈರು ಜಾನಿಯರ್ ಗೊತ್ತಿಜ್ಜಿ ಗೊತ್ತಾಯ್ತಿ ಹೆಚ್ಚಿನ ನಿರಕ್ಷರ ಕುಕ್ಷಿ ಇತ್ತೆ ಏರಿಂದ ಗೊತ್ತಿಜ್ಜ ಮತ್ತೆ ಇರೇ ಗೊತ್ತಿಜ್ಜ ಇಚ್ಚಪ್ಪ ಯಾನ್ ಸುರುದು ಮತ್ತೆ ಎಂಕಲ ಸಮ ಗೊತ್ತಿಜ್ಜಿ ಬೊಕ ಈ ಎಂಚಿನ ಏಕಾದಿಸಿ ಇರು ಪಿರ ಹೊಡೆದು ಬಲ್ಲಮ ಅಂತಾರೆ ಪೂರಾ ವಿಷಯ ಅಂತಾರೆ ಎಂಡ ಏನು ಸ್ವಾಮಿ ನಾನು ಸಂಗೀತ ವಿದ್ವಾಂಸೆ ಸಂಗೀತ ಮಾರ್ನ ಸಂಗೀತ ಮಾರ್ನ ಸಂಗೀತ ವಿದ್ವಾಂಸೆ ಸಂಗೀತ ಪದೌಡು ಪದೌಡತ್ತು ಪಡ್ಪುಡು ಪದೌಡು ಪದ ಪನ್ಪುಣಿ ಆ ಬಂದಿಗೆ ಅಮಸರೋಗದಾಲ ಉಂಡೊಂದು ತಿನ್ಪುಣ ಜಾಗ್ರತೆ ಇರ್ತೀನಿ ಈರೆ ಈರ ಅಮಸರ ಮಲ್ಪೆರೆ ಬಳ್ಳಿ ಗಡಿ ಗಡಿ ಅರಬೈದಿಯರೆ ಬಳ್ಳಿ ಕಾಂಡ ಗುಟ್ಟ ಕಾಪುಲೆ ಏಲೆ ಮುಕ್ಕಾಲೆ ಇನಾತೆಗೆ ಅರಬೈ ಒಂಜಿ ಐಕ್ ಒಂಜಿ ನಾದಲ್ಲ ಐತಿ ಸಾವು ಸಂಗೀತದ ಆಲಾಪನೆ ಅಂದು ಆಲಾಪನೆ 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 ಎಟ್ರೆ ಕಲ್ದಾರಪ್ಪಗ ಸಂಗೀತ ಬಂಡ ಯಾನು ಆತ ಕಾರ್ಯಕ್ರಮ ಬಿಡ್ತಲ ಅಂದ ಸಂಗೀತದ ಮಲ್ಲ ಅಭಿಮಾನಿ ಅಂದ ಎನ್ನ ಸಂಗೀತ ಬಂಡ ಎನ್ನ ಸಂಗೀತದ ಅಭಿಮಾನಿಲೇ ಪೊಂಜೋಣ ಅಂತ ಅಕ್ಕ ಓಲ್ ಈರೆಗೆ ಪೆಟ್ಟು ಊರು ನೀವು ಪೆಟ್ಟು ಊರು ನಕ್ಕೆ ಪೊಂಜನಕಲ ನಾಡು ಪೊಂಜೋಣಕುಲು ಕೈ ಬೊಟ್ಟಿ ಪೆಟ್ಟು ಬೊಟ್ಟುದು ನತ್ತು ಪುರಲ್ಡ ಪುರ ಎನ್ನ ಅಭಿಮಾನಿಲು ಉಲ್ಲೇರಿಯತ್ತು ಗೊತ್ತುಂಡ ಬೊಕ್ಕ ಇದು ಸಂಗೀತ ಅವಳು ಪದ ಪಂತಾರ ಪಂತೆ ಬೊಕ್ಕ ಪಂಡದು ಇತ್ತೆ ಉಲ್ಲ ಉಲ್ಲೆ ಈರಿ ಯಾನ್ ಮಧುಕರಿ ಮಧುಕರಿ ಮರ್ತದ ಮರ್ತು ಮರ್ತು ಮಾತ ಕೊರ್ಪೆ ಉಂಡ ಉಂಡ ಮರ್ತು ಮಾತ ಕೆಂಪು ಕೆಂಪುದ ಮರ್ತುಂಡ ಕೆಂಪುದ ವಿಶ್ರಾಂತದ ಪರ್ಪಿನ ಓ ದೇವರೇ ಆ ಜನ ಓಕೆ ಆ ಜನ ನಿಂಗುಣ ಗಂಗಾಸಾರಕ್ಕೆ ಎನ್ನು ಅವಕ್ಕೆ ಮರ್ತೆ ಕಾಯಿಲೆಗೆ ಮಾತ್ರ ಕಾಯಿಲೆ ಮರ್ದು ಪರ್ಪುನ ಬುಡ್ಪಾರ ಪರ್ಪುನ ಬುಡ್ಪಾರನ ಮರ್ತುಂಡು ಉಂಡು ಮರ್ತುಂಡು ಉಂಡ ಬುಕ್ಕ ಪರ್ಪುನ ಬುಡ್ಪಿನ ಬೊಡ್ಚಿ ಪರ ಪರೊಂದೇ ಉಪ್ಪುನ ಇತ್ತಿನ ಕೊಡ್ಲಿ ಪರೊಂದೇ ಪರ ಅಡೆ ಬಡಿಗೆ ಬೋಡತ್ತೆ ಮೂಲಂಜನ ಮರ್ದು ಕೊರ್ಪನೆ ಇಂದು ಈರು ಮಾತೆಕ್ಲ ಮರ್ದು ಕೊರ್ಪ ಮಾತೆಕ್ಲ ಕೊರ್ಪನೆ ಮಾತೆಕ್ಲ ಮಾತೆಕ್ಲ ಕೊರ್ಪ ಮಾತೆಕ್ಲ ಬಂದು ಒಯ್ಕ್ ಮಾತ ಕೊರ್ಪಾರು ಮಾತೆಕ್ಲ ಮಾತೆಕ್ಲ ಅಂದ್ರೆ ಈರು ಅಪಗಪ ಅರ್ಥ ಅರ್ಥಕ್ಕೇನು ಮೇರ್ನ ಪ್ರಕರಣ ಮಿನಿದಾದಲ್ಲ ಅಲ್ಲೇ ಇರಿ ನಮ್ಮದಾಲ ತೊಂದರೆ ಸಜ್ಜಿ ಇಲ್ಲ ದೇವರು ಈರ್ನಾನೇನ ಸರ್ರ ಸರ್ರ ಮತ್ತ ಈರ್ನಾನೆ ಎಲ್ಲನೇ ಎತ್ತಂದೆ ఒక ಬಾಡಿಗೆ ಇದೆ ಸಾರ ಆಪುಣ ಮಾತ ಉಂಡು ಕೈ ಕಾರ್ ಮೋನೆ ಒಲ್ಪ ಬೋಡ ಅಲ್ಪ ಇಚ್ಛೆ ಏರ್ ಬನ್ನಿ ಊರು ಅಂಚೆನೆ ಉಂಡು ಸಂಗೀತ ಹಾ ಸಂಗೀತ ಅಂದು ಈರು ವೈಕ್ ಮಾತ ಮರ್ದು ಕೊರ್ಪಾರು ಮತ್ತೆ ಈರೆಗೆ ಜ್ವರಕ್ಕೂ ಜ್ವರಕ್ಕೂ ಶೀತಗೂ ಶೀತಗೂ ತೆಮ್ಮಗೂ ತೆಮ್ಮಗೂ ತರಬೇನೆಗೆ ತರಬೇನೆಗೆ ಕಲೆಪುಣೆ ಕಲೆಪುಣೆ ಏತ್ ಕಲೆಪಾರಿ ಏನಿನ ತಾರಯ ಕಲೆಪುಣ್ ಪಂಡ ಪೋಡಿಗೆ ತೆಪ್ಪು ಆಹಾ ಪೋಡಿಗೆ ತೆಪ್ಪು ಹಾ ಜೋಕಲಾವಣ್ಣಕ್ಕೆ ಮರ್ದು ಕೊರ್ಪಾರ ಹಾ ಹಾ ಅಂದ ಇದೇ ಮದ್ವೆ ಆತನ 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 ಜೋಕುಲು ಇಚ್ಚಿ ಇರೇ ಜೋಕಲಾವಣ್ಣಕ್ಕೆ ಮರ್ದು ಕೊರ್ಪಾರ ಕೊರ್ಪೆ ಇರೇ ಮದ್ವೆ ಆತನ ಆತನ ಏತ್ ವರ್ಷ ಅಂದ್ರೆ ಸುಮಾರು ವರ್ಷ 10 15 ವರ್ಷ ಕರಿ ಜೋಕುಲು ಇಚ್ಚಿ ಒಕ್ಕ ಈರು ಊರು ದಾಖಲೆ ಸಾವುಗ ಮರ್ದು ಊರು ದಾಖಲೆಗೆ ಜೋಕುಲ ಆಡನ್ ತೂಪುನೆ ಎನ್ನಾಂಡಲ್ಲ ಗಟ್ಟಿ ಬಿಡಿಸಿ ಮರ್ದು ಎಣ್ಣನೆ ಉಂಡಾತ ಊರು ನೂತಾರ ಮಲ್ಪುಗ ಸುರುಕು ಅರೆ ಬಂಡ ಇಲ್ಲಾಗ ಪೋಯಾರೆ ಪುರ್ಸೋತಿಚ್ಚಿ ಅಂಚ ಜೋಕುಲ ಆತಜಿ ಅರೆ ಅಂಚ ಇಲ್ಲ ಅತ್ತ ಮರ್ತು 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 ಅಂಚ ಈರು ಮಂತ ಓನ್ ಕಲ್ತರ ಮೇರೆ ಯಾನ್ ಬೇರೆ ಯಾನ್ ಕಲ್ತನ ಮೂಲತ್ತು ಮೂಲತ್ತ ಯಾನ್ ಕಂಚಿಡಿ ಕಂಚಿದ ಅದೇ ಬೇತೆ ಪಾತ್ರ ಇಜ್ಜಲ್ಲ ಕಂಚಿ ಕಂಚಿ ಓವು ಮರ್ಲೋ ಕಂಚಿದ ಒಂದು ಕರಾಣ ಕಂಚಿ ಬಂದ ಮೂಲತ್ತೆ ತಮಿಳ್ನಾಡ್ದ ಅಂಚಿ ಊರ್ದ ಕೊಂಚಿ ತಮಿಳ್ನಾಡ್ದ ಅಂಚಿ ಕಂಚಿ ತಮಿಳ್ನಾಡ್ದ ಅಂಚಿ ತಮಿಳ್ನಾಡ್ದ ಅಂಚಿ ಯಾನ್ ಒಂಚಿಂದೆ ಒಲ್ಲ ಮಂಚಿ ಅಂಚಿ ಅತ್ತ ಅಂಚಿದ ಅಂಚಿ ಒಂದು ಸಾಲೆ ಮಂಚಿದ ಅಂಚಿ ಅಂಚಿನ ಕಂಚಿಡ್ ಕಲ್ತನಿ ಆಡ ಪೇಟೆ ಕಂಚಿಡ್ ಕಲ್ತದ ಬೇರೆ ಒಂಜಿ 10 ವರ್ಷ ಕಲ್ತೆ ಕಲ್ತದಾನ ಪಂಡೇರಿ ಮೂಲ ಕಲ್ಪಣವು ಕಲ್ತದಾಂಡು ನನ್ನ ಮುಲ್ಪಾಡ್ದು ತಂಜಾವೂರ್ಗೆ ಬೋಲ ಅಂತ ತಂಜಾವೂರು ತಂಜಾವೂರು ಅವಳು ಬಂದು ತಂಜನ ಉಂಡು ತಂಜನ ಉಣ್ಣತ್ತ ಅಲ್ಪ ಅಂತ ಕಲ್ತೆ ಅಲ್ಪ ಕಲ್ತದ ಇಂಚ ಬತ್ತ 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 ಬತ್ತದ ಕಾಂಚನ ಉಬಾರ್ದ ಅಲ್ಪ ಕಾಂಚನ ಉಂಡತ್ತ ಕಾಂಚನಗ ಬತ್ತಿ ಎತ್ತಿ ಈ ರೀತಿಯ ಕಾಂಚನ ಸಂಜೀವ ರೈಕಲ್ನ ಶಿಷ್ಯ ಕಾಂಚನಗ ಬತ್ತಿ ಎತ್ತಿಯ ಬಣ್ಣ ಊರು ಅದೇ ಬಣ್ಣಗ 5555 ಜನ ಶಿಷ್ಯರ್ನ ಕುಲೆಂಕ್ ಉಬಾರ್ದ ಉಬಾರ್ದತ್ತ ಕಾಂಚನಡು ಕಾಂಚನಾಡು ಕಾಂಚನಡು ಕಾಂಚನ ಮುಟ್ಟ ಬೈದೆ ಉಬಾರು ಬತ್ತೀಜಿ ಅಲ್ಲಿ ತಿಂತ ಜನ ಪುಣ ಉಬಾರ್ದ ಅವು ಪೊರ್ತು ಬಣ್ಣಗ ಫೋನ್ ಅಂಡತಿ ಉಬಾರ್ದ ಅದ ಉಬಾರ್ ಉಬಾರ್ದ ಅದು ಉಬಾರ್ದ ಉಬಾರ್ದ ಅತ್ತವು ದೇವಸ್ಥಾನ ಉಂಡತ್ತ ಅಂಚ ಬನ್ಯಾರ ಪೊರ್ತು ಬಣ್ಣ ಪೋಯಿ ಬಂಡೆ ನಾನು ಅಲ್ಲ ಹಿರಿಯಾಕ್ನ ಪಿಂಡ ಬುಡಿಯರ ಬಾಕಿ ಆತ ಅಂಚನ ಎಲ್ಲನೇ ಎಲ್ಲ ಬುಡ್ಪಣ ಈರ್ನ ಬುಡಿಯರೆ ತಾನೆ ಯಾನ್ ಈರ್ನ ಅಮ್ಮೆ ಅಮ್ಮೇಲೆ ಬುಡೋಡು ಇಜ್ಜಿ ಮಗೆಲ್ಲ ಬುಡೋಲಿ ಅವಳ ಆಗ ಅಮ್ಮೆಯವರ ಮನಸ್ಸು ಮಗೆಯವರ ಮನಸ್ಸು ಇಜ್ಜಿ ಮರ್ಲ ಮಣ್ಪಾರ್ ಮಲ್ಲ ಮಲ್ಲ ಯಾನ್ ಅವಳು ಅಂಚೆ ಮಲ್ತೆ ಮೂಲಿಂಚೆ ಮಲ್ತೆ ಪದ ಪದ ಪದೊಟ್ಟು ಪದೊಟ್ಟು ಈರ್ ದೂರ ಬಿದ್ದಾಡ ನಮ್ಮ ಯಾನ್ ಸುದೆ ತಾಯರಡು ಮದ್ದು ಗೊರ್ರಂಡೆ ಅಂದ ಎಂಕಲ್ ಯಾನ್ಲ ಸುದೆ ತಾಯರಡು ಬಿದ್ದಾಡ ಎಂಕ್ ಅಲ್ಪ ಒಂಜಿ ಸನ್ಮಾನ ಉಂಟು ಸನ್ಮಾನ ಅವಳು ಉಂಡ ಯೂರೋಪಗ ಭಯಂಕರ ಇದಕ್ಕೆ ಮೇಘ ಮುಳ್ಳಾರ ಗೊತ್ತುಂಡ ಮೇಘ ಉಳ್ಳಾಲ ಮೇಘ ಉಳ್ಳಾಲ ಅತ್ತೆ ಮೇಘ ಮುಳ್ಳಾರ ರಾಗ ಗೊತ್ತುಂಡ ಗೆನ್ನಿ ಹೌದೇ ಮೇಘ ಮುಳ್ಳಾರ ಪದ ಪದ ರಾಗದ ಅವು ದಾಯ ಏಪ ಅನ್ಪುನಿ ವರ್ಷ ಬಲ್ಲಗ ಬಕ್ಕ ಮೇಘ ಉಳ್ಳಾರ ಮುರ್ರಾ ನೀರು ಪಂಡನಂಬಾಯರು ಸೋಮೇಶ್ವರದ ಅಲ್ಪ ಪದ ಬಂತೆ ಆ ಗುಂಬೆಡು ಕಾರವಾಡ್ರ ಜಾಗೆ ವರ್ಷ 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 ಅವನು ಪಂಡ ಮೂರು ವರ್ಷ ವರ್ಷ ಆಗುಂಬೇಡು ವರ್ಷ ಬರೋಡುಂದಾಂಡ ಈ ಪದ ಪಂಡದೇ ಅವಡುಂದಾನೆ ಅವಳು ಇಜ್ಜಿಲ್ಲ ಬರೋಂದೇ ಯಾನಲ್ಲ ಎನ್ನ ಪದ ಎಣ್ಣಿನ ಅದು ಮೇಘಮುಲ್ಲಾರ ರಾಗಡು ಈ ಜೋರು ಬರ್ಸ ತಾನೇ ಅಲ್ಪಾರು ಪಡೆ ಉಡುಪವೆ ಈ ಪದ ಬಂದಾಳು ಅಂದ ಈರು ಸಂಗೀತದಾರ ಎಂಕ್ ಮತ್ತೆ ಸಂಗೀತ ಗೊತ್ತು ಒಂಜಿ ವೇಳೆ ಈರೆಗಿತ್ತ ಕತ್ತಲೆಗೆ ಈರು ಕುಲೊಂದಾರು ಬೊಲ್ಪಿಜ್ಜಿ ದಾನೆ ಅಲ್ಪಾರು ಕೊತ್ತಾವಡು ಚಿಮಿನಿ ಮಿನಿ ದಾನ ಕೊತ್ತಾವಡು ನಿಜ್ಜಿ ಎನ್ನಲ್ಲೆತ್ತಣ್ಣಾಳು ಪೊತ್ತಾರೆ ಎನ್ನಲ್ಲಿ ಪತ್ತಾರತ್ತೆ ಯಾನೊಂಜಿ ಪದ ಬಂದಾಳು ದೀಪಕ ರಾಗಡ ಪದ ಬಂದ ಅಡೇಗೆ ಬೊಲ್ಪು ದೀಪಕ ರೈನ ಬಂಡ ದೀಪಕರ ಏರು ಈರ ಸಿದ್ದಮ್ಮೆರ್ರ ಬಲ ನೇರವಾದ ಅಮ್ಮೆಂದಿ ಪಣ್ಯರೆ ತಿರ್ಗ ತಿರ್ಗ ಸಾವು ಬಂಡಿ ಇದೇ ಬೇಜಾರಾಪು ಬೇಜಾರದಲ್ಲ ಜನ ರಂಬು ಏಪೋನೆ ಪೋತು ಈರ ಸಂಗೀತ ಒಂಜಿ ಚೂರು ಆಲಾಪನೆ ಚೂರು ಚೂರು ಇರೆಗೆ ಈರೆಗೆ ಯಾನ ದುಂಬುದ ಕ್ರಮೊಟ್ಟು ಬಂಡ ಈರೆಗೆ ಆವಂದವು ಅಬ್ಬಟ್ಟು ಇತ್ತದೆ ಈರೆಗೆ ಯಾನೊಂಜಿ ಮುರಣಿ ಬುಡೆತ್ತಿನ ಬಗ್ಗೆ ಒಂಜಿ ಬುಡೆತ್ತಿನ ಬಗ್ಗೆ ಒಂಜಿ ಪದವಂತೆ ಈ ಬುಡೆತ್ತಿ ದಿಂಜ ಪಿಸರು ಬರ್ತಂಡ ನಮ್ಮೊಂಜಿ ಎಂಜಿನ ಪನ್ನೋಡು ಗೊತ್ತದೆ ಮುನಿಸು ತರವೇ ಬಣ್ಣು ಪಲ್ಲೆ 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 ಅವು ಉಳಾಯಿರ್ದು ಬರೋಡು ಮಾರ್ರೆ ಉಳಾಯಿರ್ದು ಐಟೇ ದಿನ ರಡ್ಡೇಟೆ ಬರೋಡ್ದೆ ಅವು ಎಂಕ್ ಉಳಾಯಿರ್ದು ಬರೋಡು ಆ ಜನ ಈ ಜನ ಆ ಜನ ಇಜ್ಜಂದೆ ದಾಲಜ್ಜಿ ಅಜ್ಜತ್ತೆ ಯಾನಿದ್ದಿಂದ ಆ ಜನ ದಾಲಜ್ಜಿ ಎಂಕ್ಲೇ ಬೋರ್ಡ್ ಹಾಕೊಂಡು ಆ ಜನ ಮುಸುಂಟು ತುಯ್ಯರೆ ಅಪ್ಪುಜಿ ಕರ್ಮ ಎಂಕಿನ ಅಮ್ಮೆ ಪೂರ ಈರಿ ನೆರಳೆ ತಿನ್ಪಾವಣತ್ತ ಈತ ತಡ ಮಾಡ್ತದೆ ಎಕ್ಕಡೆ ಬಂತು ವರ್ಣ ಈತ ಬೇಜಾರುಂಡ ಆಂಡ ಹಿರೇಗೆ ಓವು ಸುಲಾಪದ ರಾಗೊಂಡು ಪಂಡ್ಲೆ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ಬೂಡ್ದ ಸೈಪರ್ ಎಕಡೆ ಬೂಡ್ದ ಆತನು ಕೂಡ ಈರುಡಿ ಬುಡೆತ್ತಿನ ಅಂಬಳಿ ಸಾಬೆ ಅಂದು ಏರ್ನ ಎನ್ನಾಯೆ ಏರೇನದಾಯ್ ನೀ ಬಂದು ಸೇರಿನಲ್ಲ ಮುದಗೊಳಿಸಿದೆ ಜೀವನದ ನೂರು ಕನಸು ನನಸಾಗಿದೆ ಜೀವನದ ನೂರು ಕನಸು ನನಸಾಗಿದೆ ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ. ಈರೆ ಸತ್ಯ ಪನೋಡಿ ಈರ್ ನಂದು ಅಭಿನಯ ಚಲನಚಿತ್ರದನ ಯಕ್ಷಗಾನದ ಹೊತ್ತು ಬನ್ನೋಡಿ ಯಕ್ಷಗಾನದಲ್ಲಿ ఒక ಪೊಕ್ಕಡೆ ಯಾರು ಬಂಟ್ವಾಳ ಆಡ್ಬೋದು ದೂರ ಬರ್ತೇನೆ ಈ ನಮೂನೆ ಮಾಡ್ತಾರೆ ನಡುಟ್ಟು ಏನನ್ನು ತಿಕ್ಕಾದ್ರು ಪಾಠ ಮಾಡಿದೆ. ಇಂದು ಮುನಿಸುತ್ತಾರ ಈ ಬಂಡ ಬುಡೆದಿನ ಕೈತಾಡೆ ಬರ್ಪ ಕೈತಾಡೆ ಬುಡೆದ್ದಿ ಪಿಸರಡಿತ್ತಂಡ ಯಾನ್ ಒಂಜಿ ಪದ ಬಂದಿ ಕೂಡ್ಲೆ ಎಡ್ಡ ಬುಡೆದ್ದಿ ಹೆಚ್ಚಿನ ಅವಸ್ಥೆ ಬುಡೇದಿಲ್ಲ ಅಂಚಿನಾನೆ ಅವಡು ಸಾಧಾರಣ ಬುಡೇದಿದೆ ಕೈತಾಡೆ ಬರಲ್ಲ ಮುಖ ಎಂಚಿನ ಇಂಚಾನೆ ಮುನಿಸುತ್ತಾರೆ ಎಂಚಿನ ಏನ ಮಧುಕವಿಟು ಇಂಚ ಮಲ್ತಂದೆ ಹಿತವಾಗಿ ನಗಲು ನಗಲು ಸರಿ ಬಚ್ಚಂಗ ಐತ ಬಿದ್ದು ದುಂಡ ಬತ್ತನ ಬುಡೇದಿಲ್ಲ ಬೀರಪ್ಪು ಆನಮನೆ ಎಂಚಿನ ತೇಳಿ ಕೂಡ ನಿಖಿಲ್ಲ ಕಣ ಅಜ್ಞಾನಿಲೆಡ ಸಂಗೀತದ ಗಂಧಗಾಲಿಜ್ಜನ್ನ ನಿರಕ್ಷರ ಕುಕ್ಷಿಲೆಡ ಪಾತೆರ್ ಬೆತ್ತ ಎನ್ನ ಕರ್ಮ ಸಂಗೀತ ಎಂಕ್ ಬಾರಿ ಖುಷಿ ಆಂಡ್ ಸತ್ಯ ಪನ್ಪೆಂಗ್ ಸಂಗೀತ ಪುಟ್ಟುನ ಓಲು ಎಂಕ್ ಗೊತ್ತುಜಿ ದೇವೇರ್ನಾಟ ಗೊತ್ತುಜಿ ಸಂಗೀತ ಸೈತ್ನ ಓಲು ನಿಕಾಲಿ ಗೊತ್ತ ಎಂಕ್ಲೆಗ್ ಸತ್ಯ ಅಂಡ ಈರ್ನ ಇಂದು ಎಂಕ್ಲೆಗ್ ಆಟೋಜಿ ಒಂಜಿ ಎಡ್ಡೆ ಖುಷಿಯಿಂದ ಆಯ್ಜಿ ಆಯ್ಜಾ ಬೇತೆ ಬೇತೆ ಉಂದಾಯ್ಜ ಬೇತೆ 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 ಪನೋಡಿ ಆಯ್ಜ ಕಾನ್ ಬೇತೆ ಪನೋಡಿ ಎಲ್ಲೆಗೆ ಇಚ್ಚಿಡ್ಲ ಮಲ್ಲೇಜಿ ಪದ ಬೇತೆ ಪನೋಡಿ ಪನೋಡಿ ఒక ಪನಂದೆ ಪನನ್ ಪನಂದೆ ಇಂಚಿ ಸಿಂಗಾರಿ ಏತು ವೈಯಾರಿ ಅಂಚಿ ಮೈ ಮಾಟಿಗೆ ನಡಕ್ಕೆ ನವಿಲಿದನೆ ತೆಲಿಕೆ ಮಲ್ಲಿಗೆ ನಿರೂಪ ಮೇನಕೆಗೆ ಜನ್ಮ ಸಾರ್ಥಕನೆ ಆಡಿ ಎನ್ನಿಲಿಯ ಈ ದಿಗಿದಾಡಿಗೆ ಯಾನು ಕಲೆ ಕಟ್ಟಿ ರಂಬೆ ನಿನ್ನ ನೆತ್ತಿ ತೂದು ಮಲ್ಲಾಯಿಗೆ ವಿದ್ವಾಂಸರ ಇದೆ ಎಕಡ್ದೇಟ ಫೋನಾಗ ನೆರ್ತು ದೆಟ್ಟು ಫೋನಾಗ ಫಿಟ್ಟೆ ಬೂರು ನೆಟ್ಟು ಈ ನೆಟ್ಟು ಒಂಜಿ ಒಂಜಿ ಐವ ಜನ ಅಂಡಲ ಸೂದು ಒಂದು ವಿದ್ವಾಂಸನ ಪದ ಬೇರೆ ಒಂದು ಗಣೇಶನ ಪದ ಈ ಸರ್ತಿ ರಡ್ಡರೆ ಸಾರ್ ಒಡೆ ಉಂಟುಂಡ ಸಂಗೀತ ಒಂಜಿ ನನ್ನ ತುಂಬುಗು ಒರಿಯುನು ನಿಗಂಟು ಗೊತ್ತಾಗ ಸೈತುನ ಓಲು ಸಂಗೀತದ ಅಭಿಮಾನಿ ಅನ್ ಗೊತ್ತುಂಡೆ ಮಲ್ಲೆಜ್ಜಿ ರಾಗಗೆ ವಾಸಂತಿ ವಾಸಂತಿ ನಿಖಿಲ್ಲೆಕ್ಕಂತ ಒಂಜಿ ಅಭಿಮಾನಿ ಎಂಕ್ ಬೋರ್ಡ್ನೆ ಇಜ್ಜಿ ಎಂಕ್ ಕೋಟಿ ಕೋಟಿ ಸಂಖ್ಯೆ ಮುರಳಿ ಒಂಜಿ ಕಾರ್ಯಕ್ರಮ ಯಾನ್ ಪದ ಪನ್ನಾಗ ಅಂಬಿಡ್ ಪುರಿಮಿ ಜಿಲ್ಲಕ್ಕ ಜನ ಇತ್ತು ಜನತ್ತಿ ಪುರಿಯೇ ಈ ರೇಂಜಿನ ಲಜ್ಜನ ನಿಕ್ಕಿಲೆಗ್ ತಾನೇ ಗೊತ್ತುಂಡು ಎನ್ನ ಬಿಲೆ ಗೊತ್ತಿತ್ತು ಅಪ್ಪಗಿದ್ದ ಆಮೇಲೆ ಸನ್ಮಾನ ಹಾ ಯಾನ್ ಸನ್ಮಾನ ಅಭಿದಾನೆ ಅವ್ ಯಾಲ್ಲ ಎಂಕಲ್ಲ ಎಂಕಲ್ಲ ಓಡದ ಅಗತ್ಯ ಉಂಟು ಎಂಕ್ಲೆಗ್ಲ ಯಾಲ್ಲ ಸುದೇತ ಆಮೇಕು ಆಮೇಕೆ ಎನ್ನ ಎನ್ನ ನಿಗಾಂಟಂದು ಪನ್ಯಾರೆ ಕೊಡ್ತಿ ಅವ ಎಂಕಲು ಓಡೋಗು ಕಟ್ಟದು ಗುಣಪ್ಪ ಆತ ಈ ಬರ್ಕೊಂಡು ಅಂಡ ತೊಂದರೆ ಅಂಡ ಇಂಚೆನೆ ಬತ್ತ ಅಂದ ಮಾತ್ರ ಕೆಪ್ತ ಕಂಡೆ ಬಿಡುವೆ ಓಡ ಬರ್ತಿ ಅಂಡ ಅಣ್ಣ ಒಂಜಿ ಅಣ್ಣ ಮೀದು ಸರಿಗಟ್ಟು ತುತ್ತಾಯ್ತ ತುತ್ತೊಂದು ಬರ್ಪಂಡ ಬಲ್ಲ ಇದನ್ನ ಬರ್ಪುಣ್ಣೆ ಒಟ್ಟಿ ಯಾನ ಪೋನಾಗ ಸರಿ ಇಪ್ಪೆ ಬಣ್ಣಗ ಇಂಚೆನೆ ಇಪ್ಪೆ ಬಣ್ಣಗ ಇಂಚಲೆ ಪೋನಾಗ ಒಂಜಿ ಈ ಕಲಾವಿದರ ಒಟ್ಟಿಗೆ ಬಣ್ಣಗ ನಿಕ್ಕ ಮರ್ಯಾದೆ ಇಜ್ಜಿ ಮಾರೆ ಎಂಕ್ಲೆಗ್ ಮರ್ಯಾದೆ ಎಲ್ಲ ಎಲ್ಲ ದೇವರನಾಜ ಇಂಚ ಬಂಡ ಅಂಡ ಶೃಂಗೇರಿಗೆ ಬರೆ ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ ನಿರಮಿಲಿನ ಗುಳ್ಳೆ ನಿಜವಲ್ಲ ಹರಿಯೇ ಮರವುರ ಕರುಗುಳ್ಳಿ ಬಿರಿನೈ ಮಾರಪ್ಪೆ ಬರಲಕು ಮೀಜೆ ಬಿರಿದಯೂಟು ಆಯ್ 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 ಮರವುರ ಕರುಗುಳ್ಳಿ ಬಿರಿನಾಯಿ ಮಾರಪ್ಪೆ ಬಿರಿನಾಯಿ ಮಾರಪ್ಪೆ ಬರಲಕು ಮೀಜೆ பரவூர் சேரிதினி சேருவல் இருக்கமுது பரவூர் திரு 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 மல்லக மதுரா திரையல்ப பரவூர் பெருக்குள்ள பிரிநாயி மாரப்பி மரலகுமி தேவிரு தேவிரு ನಮಸ್ಕಾರ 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 ಏನಿಯೇ ಆಮೆ ದಾನ ತಾನಲ್ಲ ತನ್ನದಲ್ಲ ಆನಲ್ಲ ತನ್ನದಲ್ಲ ಆಸೆ ತರಬಲ್ಲ ಮುಂದೆ ಬಹುದಲ್ಲ ಯೇಸು ಕಾಯಗಳ ಎಂಬತ್ತಕ್ಕೂ ಲಕ್ಷ ಜೀವಿ ರಾಶಿಯಲ್ಲೂ ತಟ್ಟಿ ಬಂದೆ ಈ ಶರೀರ ಈ ಶರೀರ ಓಂಡಾಯ್ತು ಶರೀರ ಎಂಚಿನ ಮಾರ್ನಿಮಿ ಶುರುವಾಯಿನಿ ಶುರುವಾಯಿನ ಅವನು ದೇಶಲ್ ಬರ್ಪಿ ವಿದ್ವಾಂಸರೇ ಆಮೆ ಇದು ಕಣಕ್ಕುಂಡು ತೂತ ಬೆಟ್ಟಿಗೆ ಬೈದಿನ ಕೊತ್ತಾಗ ತೂತ ಬೆಟ್ಟಿಗೆ ಬರ್ತದೆ ಸೂಪತ್ತು ನೀನೇ ಗೆತ್ತ ಜಾಗೃತೆ ಅವು ಕರಂಚಿ ಕರಂಚಿ ಓ ಬೇರೆ ಗೊತ್ತುಂಡ ಒಂಜಿ ಒಂಜಿ ಚೂರಾನ್ಲ ನೆಟ್ಟು ಹೋಳಿಗೆ ಉಂಟ ಹೋಳಿಗೆ ಜಿಲೇಬಿ ಪುಡಿ ಹೋಳಿಗೆ ಹೋಳಿಗೆ ಇಂಚ ಬತ್ತಲೆ ಚೂರು ಅಂದಾಜು ಬೇರೆ ಯಾರು ಗೊತ್ತಿದ್ದ ಬೇರೆ ಈ ಊರು ಮಲ್ಲ ವೇಶ್ಯ ಬೇರೆ ಅಂದು ಮೇರೆ ಮಲ್ಲ ವೇಶ್ಯೆ ಬೇರೆ ಪಂಡಿತರೆ ಅಕ್ಕಳಿಗ ವರ್ತವನ್ ಯಾನ್ ಒಂಜಿ ಎಡ್ಡೆ ಮಲ್ಲ ವ್ಯಾಪಾರಿ ಐನು ಸರಳವಾದೇ ಪಲ್ಲೆ ಅವು ಮಲ್ಲ ಶಬ್ದೋಡು ತಾಳಮದ್ದಲ್ಲದ ಅರ್ಥಧಾರಣಗಳೇ ಮಾತ್ರ ಅರ್ಥವಾರೆ ಗೊತ್ತಾ ಗೊತ್ತಾಂಡ ಅವು ವೈಶ್ಯತ್ ವೇತ್ ವೈ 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 ವೈನ್ ಪಾಡ್ಲೆ ವೈನ್ ಉಂಡ ಉಡ್ತೇರೆ ವೈನ್ ಉಡ್ತೇರೆ ಪಾಡ್ಲೆತ್ತಾ ಉಡ್ತೇರೆ ವೈನೇ ಅವೇನೆ ವೈಶ್ಯ ಪಂಡರತ್ತ ವೈ ಸೇರ್ಸಾವುಡುಂದು ಅವು ಸಂಗೀತದ ವೈನ್ ಬರ್ಪುಜತ ವೈ ಅಪ್ಪುಜಿ ಏತು ಹೊರ್ತು ಬರ್ಪುಂಡು ಸಂಗೀತೋಡು ಬರ್ಪುಜಿಗೆ ಏತು ಹೊರ್ತು ಬರ್ಪುಂಡು ನಮ್ಮ ಕಾತು ಒಂಜಿ ಎಡ್ಡೆ ದಿನಲ ಜತ ಮೇರ್ಲ ಯಾನ್ಲ ಒಟ್ಟಿಗೆ ಎಲ್ಲಿ ಪುಣಾಗ ಒಟ್ಟಿಗೆ ತಂದು ಒಟ್ಟಿಗೆ ಕಲ್ತಿನಾಗಲೇ ಬಂಡ ಒರಿ ಬೊಬ್ಬೆ ಬಂಡಕ್ಕೇನು ಐಕ್ ರಡ್ ರಡ್ ಓ ಮಾರಿ ಕಲ್ಪುಣತ್ ಕಲ್ಪುಣ ಕಲ್ಪುಣ ಅಂದು ಒಂದು ಬೋರ್ಡ ಮುಚ್ಚವು ಚಿನ್ನ ಬಣ್ಣ ಯಾನು ಪುರ್ಸೋತಿತ್ತದು ಬರಂದು ನತ್ತಿಯ ಧರ್ಮಗು ನಾಲ್ಕು ಕೊಣಪ್ಪಾರ ಐತು ಬರ್ಕೊಂಡು ಭಾಷೆ ಎಂಕುಲು ಒಂಜೇ ಊರು ಇತ್ತಿನಾಗಲಿ ಬೇರೆ ಏನೆಲ್ಲ ಬೇರೆ ಒಟ್ಟು ಕಲ್ತಿನಾಗಲಿ ಬೇರೆ ಅಂತ ಹಿಡಿದು ಬೊಕ್ಕ ಹೆಚ್ಚೆಚ್ಚ ಕಲ್ತೀರಿ ಮತ್ತ ವಿದ್ವಾಂಸರ ಮತ್ತ ಸಂಗೀತ ಕಲ್ತೀರಿ. ನಮ್ಮ ಈ ಊರು ಗೊಂಜಿ ಬಾರಿ ಮಲ್ಲ ಪುದಾರು ಕೊಣತೀನಿ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡು ಸಂಗೀತೋಡು ಪುದಾರುಗಂತನೆ ಮಂಡ ಇಮ್ಮೇರೆ ಕೈ ತಿರ್ತು ಬರ್ಲಿ ನಾದುವರಿಯ ಸಾವು. ನಮ್ಮ ನಮ್ಮ ತುಳುನಾಡು ಒರಿಯೊರಿ ಒಂಜೊಂಜಿ ವಿಭಾಗಡು ಅಂತಾರಾಷ್ಟ್ರೀಯ ಮಟ್ಟ ಪುದಾರು ಕೊಣತ್ತೇರು. ಇಂಚಿಪವರಿ ಯಕ್ಷಗಾನ ಅಂತಾರಾಷ್ಟ್ರೀಯ ಮಟ್ಟ ಕೊಣೋದು ಯಕ್ಷಗಾನ ಬಂಡ ದಾದ ಅಂತ ತೋಜ್ಬೇ ಅಂಚಂಬೇರು ಸಂಗೀತ ಬಂಡ ದಾದ ಅಂತ ತೋಜಾದೆ. ವೀರಪ್ಪಗ ರಾಷ್ಟ್ರ ಪ್ರಶಸ್ತಿ ತಿರಸ್ಕೃತ ತಿರಸ್ಕೃತ ಪುರಸ್ಕೃತ ವಿಜೇತ ವಿಜೇತ ಅಂದ್ರೆ ಬೈತೊಂದು ಗೊತ್ತು ಗೆಂದು ಪುರಸ್ಕೃತ ಅಂಚ ಮೇರ ಬಗ್ಗೆ ಗೊತ್ತು ಎನ್ನ ಗೊತ್ತು ಜತ ಈರೆಗ್ ಮಂಡೆ ಸಭೆ ಈರ್ನೇವೇ ಕಂದಜ ಈರಿಯರು ಯಾನತೆ ಮರವುರ್ದೆ ಈರ್ನ ಮರವುರ ಮುಖ ಸಂಕೋದ ಈಮೇಟಿ ಯಾನ ಮರವೂರುಡು ಮಾರಪ್ಪೆ ಮಂಡೆ ಯಾನ ಬಾರಿ ಮಲ್ಲ ಜೌಲ್ಯ ಬೇರದೆ ಓ ವಲ್ಲ ಯಾನ ಏರ್ನು ಗೊತ್ತಾಂಡ ಕಾಲಿ ನಿಂಗುಣತ್ತುಬೆ ಇಂಚಿನ ಕಾಲಿ ನಿಂಗುಣಿ ಅತ್ತು ನಕ್ಕೆರ್ಲ ನಕ್ಕುವೆ ಇಂಚಿನ ವಿದ್ವಾಂಸರನೊಟ್ಟು ಬಣ್ಣಗ ಆರ್ನ ಒಟ್ಟು ಕೋರಿ ಬರ್ಪಣೆ ಏರ್ನಿಂಗ ಆರ್ನೊಟ್ಟಿಗೆ ಯಾನೆ ವೈದಿನಿ ಯಾನ ಕುಂಟು ಮಾರ್ನಯ ಕುಂಟು ಮಾರ್ನಯ ಕುಂಟು ಮಾರ್ದು ಬೊಕ್ಕ ಫೋನಗ ಅಂಚನೆ ಬೋಪಾರ ಕುಂಟು ಕುಂಟು ಬಂಡ ಈ ಕುಂಟು ಮಾರ್ನ ಅತ್ತು ಮಾರ ಇನ್ನ ಜಾಲ್ದ ಪೂರ ಅರ್ಧದ ಆಚಿರ್ತನ ತೂತೆ ಅವ್ವೆ ತೂತೆ ಅಣ್ಣ ಅರ್ಧದ ಆಜಿದ್ನ ಅತ್ತಣ್ಣ ಅಂದಣ್ಣ ಹೆಚ್ಚು ಅಂದೆ ಅರ್ಧದ ಆಜಿಡ್ದನ ಕುಂಟುಲಂಬೇರ್ನೇ ಅಣ್ಣ ಮಾತ್ರ ಅವು ಕುಂಟು ಬೇರೆ ಬಾಡ್ನ ಹೊತ್ತು ಬೇರೆ ಬುಡೆದ್ದಿನ ಲಂಗ ಬೇರೆ ಅರ್ಧ ಬಾಡ್ದ ಸಮಾಧಾನ ದಯಬಂಡ ಬುಡೆದ್ದಿನ ಕುಂಟರ್ದರ ಬಲ್ಲಿಂದ ಅಲೆಜ್ಜಿ ದಯ ಇಟ್ಟದಳ ಮಲ್ಲ ವಿಷಯ ಆಯ್ತು ಮಹಾಲಕ್ಷ್ಮಿ ಅಂಚಾದಾರ ಬುಡೆದ್ದಿನ ಸೇವೆ ಮಲ್ಪೆರ ಬಲ್ಲಿಂದ ಅಲೆಜ್ಜಿ ಅಂಡ್ ಹೆಂಗ್ ಸಮಾಧಾನ ಆಟ ಯಾನ ಅರ್ಧ ನೆಂಗೆ ದಾಲ ಬೇಜಾರಿಸಿ ಮಲ್ಲ ಮಲ್ಲ ವಿದ್ವಾಂಸರೇ ಅರ್ಧೊಂದುಲ್ಲೇರಿಗೆ ಅಲ್ಪ ಮುಚ್ಚುರ್ದ ಅಲ್ಪ ತೋಡು ಕಾಂಡೆ ಕೋಣಗ ಇಂಚ ಪುಂಟ ಒಂದಿಪ್ಪು ಅದು ಖಂಡನಿ ಬಿಡದಿ ಬಂಡ ಎಂಚ ಗೊತ್ತುಂಡೆ ಖಂಡನಿ ಪಂಡ ಪುರುಷೆ ಬುಡಿದಿ ಬಂಡ ಪ್ರಕೃತಿ ಪ್ರಕೃತಿ ಬಂಡ ಖಂಡನಿ ಪುರುಷೆ ಅಂಡ ಬುಡಿದಿ ಪುರುಷಿ ಪುರುಷಿ ಅತ್ಯ ಬುಡಿದಿ ಬಂಡ ಪ್ರಕೃತಿ ಪ್ರಕೃತಿ ಬಂಡ ಏರಿ ಪ್ರಕೃತಿ ಬಂಡ ಪಾರ್ವತಿ ಪುರುಷೆ ಬಂಡ ಏರಿ ಪುರುಷೆ ಬಂಡ ಈಶ್ವರಿ ಈಶ್ವರಿ ಬಂಡ ಅರ್ಧ ಶರೀರ ಈರು ಕುಂಟಾಡ್ತೀನಿ ಅಂದ ಮಾತಿನೆಲ್ಲ ಗೊತ್ತಾ ನಾನು ವಿವರಿಸೋಳು ಅಂದ್ರೆ ಈರಡ ನಾಲೆ ಇಂಡು ಕೊಂಡದೆ ಹನುಮಗಿರಿ ತಕಲಿದೆ ತೊಂದರೆ ಈರ್ನ ಮೂಳು ಪ್ರದರ್ಶನ ಬೋಡ್ಸಿ ಮೂಳು ರಡ್ಡೆ ಉಂಟ ಓಡಿ ಅರ್ಥ ಈರಣ್ಣ ಇಲ್ಲಡೆಗೆ ಎತ್ತೋರ ಏತು ದುಂಬೋಪರ ಆತೆ ಫಿರಾವರ್ ಪರ ಅವು ಯಾನತ್ತು ಎನ್ನ ಉಲಾಯಿತ್ನೆ ಇಂಚೆ ಮಲ್ಪುಂಡು ಆತ ಉಂಬ್ರಗೆತ್ತನ ಬಲ್ಪ ಎನ್ನ ಫಿರಾವುಡಿ ಈರತ್ತ ಕುಳ್ಳು ಸುದೇತಾಮಿ ಮರ್ತು ಕೊರ್ರೇನು ಮರ್ತದೆ ಇದು ಪುದರ್ ಕೇಂದ್ರಿ ಮಧುಕರೆ ಮಧುರಾಜಿ ಮಧುರಾಜಿ ಮಧುಕರೆ ರಡ್ಡೆಟ್ಟಲ ಮಧುಂಡು ಮಧುಕರ ವೃತ್ತಿ ಎನ್ನದು ಬಲು ಮಧುಕರ ವೃತ್ತಿ ಎನ್ನದು ಪದುಮನ ಬನ ಪಾದ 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 ಪದ್ಮನಾಭಗೆ ಏತು ಪಾದ ಉಂಟು ತುಂಬಲೆ ಪದ್ಮನಾಭಗೆ ರಡ್ಡೆ ಪಾದ ಆಜನ ತೈ ಬಾಯಿಡು ನೂದು ನೂತಾಜಿಪ್ಪ ಪಾದ ಉಂಟು ಆಂಜೋಕುಳ್ಳ ರಡ್ಡೆ ಪುಡಿ ವಿದ್ವಾಂಸರೇ ಒರಿ ಪದ್ಮನಾಭ ಅವನು ಏರು ಪದವನೊಂದುಲ್ಲೇರು ಆರೆನೊಂಜಿ ಸಮಾಗಟ್ಟು ಪಣ್ಣೀರ ಬುಡು ಪೂಜಾರು ಮಾರ್ರೆ ಅವು ಸಂಗೀತೊಡು ಎಂಕವು ಏತು ಬರ್ತಲ್ಲ ಬೇರೆ ಎಡ್ಡೆ ಏನ್ ದಯವಂಡನ್ನ ಯಾನು ಇತ್ತೆ ನಮ್ಮ ಮೂಳು ಅತ್ತ ಈರ್ನ ಪದ ಪದ ಎಡ್ಡೆ ಅಂಡ ಈರ್ ಪದ ಪಣ್ಣಗ ಈರ್ನ ಮುಸುಂಟುನು ತುಯರೆ ಸಂಗೀತ ವಿದ್ವಾಂಸಿ ಯಾನು ನಿಮ್ಮೆಲ್ಲ ಒಂಚೂರು ಕಾಸಿತ್ತನೆ ಕೋಟೆ ಕೋಟ್ಯಾಧಿಪತಿ ಮೇರೊಂಜಿ ಮರ್ದುವರ್ ಪುಣಂಜ ಕೋಟ್ಯಾಧಿಪತಿ ಒಂಜಿ ಪನ್ಪುಜಿ ಓದಲಿ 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 ಬಾಕಿದಿದೆ ಕೆರುವೆ ಪೂರ ಹಾಕೊಂಡು ಏನೋ ಗೊತ್ತ ನಾಲ್ ಅಂಗಡಿ ಉಂಟು ನಾಲ್ ಅಂಗಡಿ ಇತ್ತದು 5 ರೂಪಾಯಿ ಬಿಚ್ಚ ಬರ್ಲೆ ಬರ್ಲೆ ಪೋಣಗ ಬಣ್ಣಗ ನಿಂಗುಣ ಬೇತೆ ಕೂಡ 5 ಬಿಚ್ಚ ಚಾವುಜಾರಿ ಮಧುಕರಿ ಮಧುರಾಜಿ ರಡ್ಡು ಜನಟಲ ಮಧು ಉಂಟು ಅಲ್ಲ ಎಟ್ಟು ವಿಷಯ ರಡ್ಡು ಜನಟಲ ಮಡು ಉಂಡು ಅರ್ಧ ಕಣಕ್ ಉಂಡು ಪುಳು ಅದು ಕಣದಲ್ಲೂ ಕೇಸರಿ ಎಡ್ಡೆ ಆತಂಡಿ ಪದ ಬಾರಿ ಎಡ್ಡೆ ಆತಂಡಿ ಅಂಡ ಪಾಂತೆರಾಪುನಾಥ ಪದ ಬಂಡ್ರ ಅತಿ ಇಂದು ಸುಧೀರ್ ದಾಯರಿಗೆ ಎನ್ನೊಂಜಿ ಬಾರಿ ಮಲ್ಲ ಕಟ್ಟೋಣ ಒಂದು ಅಂದ ಕಟ್ಟೋಣ ಬಣ್ಣ ಮಿತ್ತು ತಿರ್ತು ರಡ್ಡು ಮೂಜಿ ಮಾಲಿಗೆ ಕಟ್ಟೋಣ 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 ಕಟ್ಟಡ ಒಂದು ದೊಡ್ಡ ಕಟ್ಟಡ ಆಗ್ತದೆ ಇವ್ರೆ ಕಟ್ಟೋಣ ಆಜಂತ ಕಟ್ಟೋಣ ಕಟ್ಟೋಣಕ್ಕೆ ಏನು ರಾಜನೆಂಜಿನ ಜಲ್ಲಿ ತುಂಬರವತ್ತ ಎನ್ನ ಒಂಜಿ ತಿಂಗಳದ ಕಟ್ಟೋಣ ತಿಂಗಳ ಮುಖ ಆತದೆ ತೊಂದರೆ ಸ್ವಯಜ್ಜ ಅಂಚ ಆಯ್ತು ನಮ್ಮ ಇತ್ತೆ ದುಂಬುಪುರ ಇಂಚ ಗೊತ್ತದೆ ಒಂಜಿ ದಿಕ್ಕಡು ಮೂಳು ಇಂಚಿ ನಮ್ಮ ಮುಲ್ಪೊಂಜಿ ಅಂಗಟ್ಟು ಖಾಲಿ ಪೊಂಜಿನಗುಲ ಕುಂಟು ಮಾತ್ರ ಆಮೇಲೆ ಒಂಜಿ ಇಕ್ಕಡು ಖಾಲಿ ಜೋಕುಲ ಮಾತ್ರ ಒಂದು ಅಂಚತ್ತು ಮುಲ್ಪ ಜೋಕುಲದ್ದು ಶುರುವಾಂಡ ಆಂಜನಗಳ ಬೇತೆ ಮದಿಮ್ಮೆದ ಬೇತೆ ಸಮವಸ್ತ್ರ ಬೇತೆ ಐದು ಸಂಗೋಗ ಅಪ್ಪನವು ಬೇತೆ ಐದು ಪಕ್ಕ ಈರ್ನ ಪುಟ್ಟು ನಲ್ಪಾರ್ದು ಈರ್ನ ಪುನಕ್ಕು ಬಾಡ್ನ ಕುಂಟು ಸಮೇತ ಒಂದೇ ದಿಕ್ಕಡು ದಿಕ್ಕಡು ಬೇರೆ ಅವು ಎಲ್ಲ ಕುಂಟತ್ತೆ ಈರ್ನತ್ತ ಅವು ಈರ್ನ ಪುನಕ್ಕು ಬಾಡ್ರ ಎಲ್ಲ ಪುನಕ್ಕು ಬಾಡ್ರ ಅಂಚತ್ತು ತಿಕ್ಕೊಂಡು ಅವಳು ತಿಕ್ಕೊಂಡು ಪುನಃ ಎಲ್ಲ ನಾವು ವಿದ್ವಾಂಸರೇ ಅವು ಪುನತ್ತ ವಿಷಯ ಪುನಕ್ಕು ಬೊಕ್ಕ ಗುಂಟು ಬಾಡ್ಗ ಶುರು ಈರ್ನ ಪುನಕ್ಕು ಗುಂಟು ಕಾರ್ಯಕ್ರಮ ಬೇರೆ ಸಂಗೀತ ಕಚೇರಿಗೆ ಬೇರೆ ಸಂಗೀತ ಕಚೇರಿ ಅವು ಜನ ತೂದು ಜನ ಬತ್ತೆರಂದ ಕೊರ್ಪು ಇಜ್ಜಪ್ಪ ಅಂಚದಲ್ಲ ಜಾನಿತ ದುಮ್ಮು ಹೆಚ್ಚ ಪಣಂತೆ ಇತ್ತ ಮಸ್ತ್ ಕಡಿಮೆ ಆಗ್ತದೆ ಕಲಾವಿದರ ಕಮ್ಮಿ ಅಲ್ಲಿ ಎನ್ನ ಕಾರ್ಯಕ್ರಮ ಕಲಾವಿದರ್ನಕ್ಲೆ ಕೊರ್ದು ಎಂಕ್ ಇಜ್ಜಿಲ್ಲ ತೊಂದರೆ ಇಜ್ಜಿ ದಾಯಪಂಡ ಕಾರ್ಯಕ್ರಮ ಸಂಘಟನೆ ಮಲ್ಪಣಕಲ್ಲ ಬಂಗ ಎತ್ತು ಮಲ್ಪಣ ಹೆಂಗ್ ಗೊತ್ತುಂಟು ಯಾನ್ ತೂತನ್ನ ಹೆಂಗ್ ಗೊತ್ತುಂಟು ಅಕಲು ಒಂಜಿ ಕಾರ್ಯಕ್ರಮ ಮಲ್ಪಣಲ್ಪ ಏತ ಜನಟ ಏತ ದೆತ್ತೊಂದು ಅಕಲು ನಮಕ್ ಒಂಜಿ ಕಾರ್ಯಕ್ರಮ ಅವಡು ನಮ್ಮ ಒಂಜಿ ಕಲೆ ಒರಿಯೋಡು ಬಣ್ಣದ ಮಲ್ಪಣ ಐಕ್ ಬೋಡ ಅದು ಯಾನ್ ಸಂಘಟಕೇರ್ನ ಬಂಗಣ ಅರ್ಥ ಮಲ್ತೊಂದು ಯಾನ್ ಬಜಿ ಕಮ್ಮಿ ಮಾತಾ ಕಲಾವಿದರೆಲ್ಲ ಸಂಘಟಕರ್ನ ಯಾನ್ ಬಂಜಿಗೆ ತಿಂಡಿ ಜಿಲ್ಲ ತೊಂದರೆ ಕಲಾವಿದರೇ ಕೊರ್ಪೆ ಎಂಕ್ ಬರ್ಚಿ ಅಂಜತ್ತು ಬೊಕ್ಕ ಮುರಣಿ ಕಿನ್ನಿಗೆ ಒಲಿಡು ಕಮ್ಮಿ ಕೊರಿಯರು ಬಣ್ಣದ ನನ್ನ ಇದೇ ಬರ್ರೆ ಎಂದು ಫಂಕ್ಷರಿಗೆ ಅವು ಬೇರೆ ತಾವು ಬೇತೆ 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 ಯಾನ ಯಾನ ತಾವು ಬೇತನ್ ಜನರಿಗೆ ಹೆಚ್ಚ ಕೊರ್ನೆಗೆ ಇಂಚ ದುಡ್ಡು ಕೊರ್ನೆ ಅನ್ ಬರೆ ಎನ್ನ ಬಜಿ ಕಮ್ಮಿ ಎನ್ನ ಒಂಜಿನ ಅಲ್ಪ ಒಂಜಿನ ಅಲ್ಪ ಸುರಾಪುನ್ನ ನಾನು ಗಂಟೆಗೆ ಎಣ್ಣೆ 1,40,000 ಯಮ್ಮೋ 35,000 ಇಂದಿತ್ತೆ ಈತನೆಟ್ಟ ಸಂಘಟಕರಿಗೆ ಬೇನೆ ಅವರ ಬಲ್ಲಿಂದ ಮೇರ್ನ ಕಾರ್ಯಕ್ರಮ ಅವಾಗ ಇತ್ತೆ ಮೂಲಿತ್ತಿನ ಸಂಘಟಕರು ಪೂರ ಈರೇನ ಹಾಕದ ಗಿರ್ಪೇರ ಒಂದು ನಲ್ಪ ಎಂಜಿನೇ ಅವು ಈರ್ನ ಸಂಗೀತ ಕಚೇರಿಗೆ 1.40 ಐದು ಮುಗುಳ್ದೊಂದು ಭಾಗ ತೆರೆದ ಬಂಡ 6 4 5 ಜನ ಒಟ್ಟು ಸೇರ್ಸ ಒಂದತ್ತು ರಡ್ಡರೆ ಮೂಜಿ ಗಲ್ಗೆದ ಕಾರ್ಯಕ್ರಮ 40,000 ಬಾರಿ ಬರ್ಲು ಬರ್ಪೇರು ಎಂಕ್ ಬೊಟ್ಟಿಯರ್ನೆ 10 ಜನ ಉಳ್ಳೇರನ್ನ ಈ ನಮೂನೆ 1.41 ಬಂಡಾರ ನನ್ನ ಬೊಟ್ಟಿಯರೆ ಪಾಕ ಜನ ಈರ್ ಬೊಟ್ರೆ ಇಲ್ಲ ತಾರಡ್ಚಿ ಬೊಟ್ರೆ ಯಾನ್ ಬೊಟ್ಟು ಐರಿ ಯಾನ್ ಬೊಟ್ಟು 1.40 1.42 ಬರ್ಚಿ ಬರ್ಚಿ ಇನ್ನ ಕಾರ್ಯಕ್ರಮ ಬರ್ಚಿ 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 ಅದು ಈನ ಯಾನ್ ಈ ನೊಟ್ಟಿಗಿತ್ತನೆ ಆನ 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 ನಲ್ಪ ಹುಡುಕ ನಲ್ಪ ಹುಡುಕ ಒಂದು ಬಾಯ್ ಬರ್ಚಿ ಬರ್ಚಿ ನಮ್ಮ ಹೆಚ್ಚಾಣಿ 35 ಅಂತ ಹೆಚ್ಚಾಣಿ ಆನ ಮಲ್ಲಜ್ಜಿ ದೇನು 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 ಪುಂಟು ಒಡ್ಚಿ ದಾಲ ಇಜ್ಜಿ ಗುಡ್ಲೆ ಜನ ಅವೆಲ್ಲ ಮುಡ್ದಂಚೆ ಒಂಜಿ ಬುಡುಕ ನಲ್ಪ ಅವತ್ತ ನಲ್ಪ ಇಜ್ಜಿ ಮುಪ್ಪುಡು ಸುಧಾರ್ತಾರೆ ಛೇ ನ ಕಡೆ ಕೆಂಕಲ ಬರ್ಚಿ ರೇಗಲ ಬರ್ಚಿ ದುಡ್ಡೇ ಒಡ್ಚಿ ದುಡ್ಡು ಬರ್ಚಿ ಅಂದವಕ ಆನ ಮುಪ್ಪ ಮುಪ್ಪನ ಸಾಯ್ ತಾಗಡೆ ಏರ್ಲ ಪನೊಡ್ಚಿ ಏರ್ಲ ಪನ್ನಗ ಒಂಜಿ ನಲ್ಪ ಅವನು ಆವ ಸಾಯ್ ಇತ ನಿಕಲ ಸುದಿತ್ತಾಯಿರಿಗೆ ಆಯ್ ಸುದಿತ್ತಾಯಿರಿಗೆ ನಮುನಿ ಓಡೋಲಿ ನಂಬುದೇ ಆಯ್ ಭಂಡಾರದಿಲ್ಲದೆ ಗುಡಿ ಪಡವುದ ಬೇಲಿನಿ ನಂಬುದೇ ಆಯ್ ಭಂಡಾರದಿಲ್ಲದೆ ಗುಡಿ ಬಡವುದ ಸಾತಿಗೆ ತುಂಬುಗು ಬಡವುದ ಸಾತಿಗೆ ತುಂಬುದ ಐಕೆ ಕಡಪುಲಿ ದೇವಿರುದಿ ನಂಬುದ ಬಡವುದ ಬೇಲಿನಿ ನಂಬುದೇ ಆಯ್ ಭಂಡಾರದಿಲ್ಲದೆ ಸ್ವಾಮಿ ದೇವರೇ ಹಿರೇ ಕಾಪುಲೆ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಜನರು ಗೊತ್ತಾನೆ ಏರು ಯಾನತೆ ಎಂಕಣ್ಣಿ ಎಂಕಣ್ಣಿ. ಎಂಕಣ್ಣೆ ಗೊತ್ತಣ್ಣ ಎಂಕೆ ಎಂಕೆ ಹಿರೇಗತ್ ಎಂಕಣ್ಣೆ ಹಾ ಎಂಕಣ್ಣೆ ಅಂದು ಅತ್ತಿ ಅಣ್ಣ ಬಾರಿ ಬೇಜಾರಾಪುಂಡು ನೇನ್ ಮಾತ ತೂನಾಗ ದಾನೆ ನಮಾತ ಪುಟ್ನಾಗ ಬೊಲ್ಪಾತ ನಂದು ಅತಿ ದಾನೆ ದಾಲ ಪ್ರಯೋಜನ ಬೇರೆ ಏತ್ ಬೆಂದುಲ್ನ ಮುಟ್ಟಜ್ಜಣ್ಣ ಅಂದ ಅಂದಂದು ಪಂಡದು ಸುಖಾಜಿ ಅತಿ ಎಂಗ ನಿಕ್ಲೇನ್ ಮಾತ ತೂನಾಗ ಸೈಕೋ ಅಂದ ಸೈಕಲ್ ಅಂದ ಸೈಕೋ ಅಂದ ಪೋದು ದಾಯ ಗೊತ್ತುಂಡಿ ಎಂಕಲಗತ್ತನ ಪಾಪದಕ್ಕಲು ಬದುಕೇರೆ ಬಾರಿ ಬಂಗ ಆತೆ ಒಂಜ ಬದುಕೋರ್ನಂಡ ಎಂಚಗೆ ಗೊತ್ತುಂಡಿ ಒಂಜ ಕೈಟು ಅಂತ ಬೊಡನಾತು ಕಾಸು ಬೋಡು ಇದ್ದಿಂದ ಇದ್ಯ ಬೋಡು ಎಂಡ ರಟ್ಟಿ ಲಜ್ಜಿ ಬೇರೆ ಅಂಚತೇನೆ ಇಂಚಾಯಿನೆ ಅಂದ ಹಾ ಶಾಲೆ ಬೋತೇನೆ ಬುಕ್ಕ ಶಾಲೆ ಒಂದು ಬುಕ್ಕ ವಿದ್ಯೆ ಶಾಲೆಗೆ ಏತು ಸಮಯ ಬೋತೆ ಕೇಳಿ ಏತು ಸಮಯ ಒಂದು ವಾರ ಬೋತೆ ಅಂದ ಹೌದಾನೆ ಬುಕ್ಕ ಶಾಲೆ ಬುಕ್ಕ ಅವ ಗುರುಕುಲ ಉಲಾಯಿ ಒಂದಾನಿ ಕೆಜ್ಜಿ ಬೇರೆ ಇಂಕ್ ಪೋಯರೆ ಎಡ್ಡೆ ಆಯ್ತು ಒಂದಾನಿ ಅಂದ್ ದಾನೆ ಯಾನ್ ಶಾಲೆ ಪೋಯನಾ ಹೋದೊಂಜಿ 4 ದಿನ ಕರಿನಗ ಒಂಜಿ ಗುರುಕುಲನ ಲೆತ್ತೆರ ಅವು ಗಟ್ಟದಾರ ಗುರುಕುಲು ಲೆತ್ತದ ಬಂಡೇರಿ ಎಂಡ ಎಂಕಣ್ಣ ಕಲಿಬೇಕು ಮಾರಾಯ ಅಂತ ಬಂದೆ ಮುಖಾರೆ ಗಟ್ಟದಾರತ ಒಲ್ಲ ಪಾಪ ಆಸಂಡೊಡ ಬೇರೆ ಮನತನಿಂದ ಕುಪ್ಪಿಡು ಕಲಿ ಬಾತೊಂಬೋಯ ಕಲ್ಪಿಯರೆ ಬೋನಾತ ಆನಿ ಬೇರೆ ಕಲಿಬೋಡು ಬಣ್ಣ ಗುರುಕುಲು ರಜೆ ಅರೆ ಮಲ್ಲ ಅಕಲೇನ್ ಮಾತ ಕೇನುನಾರುಗಳು ಇರ್ತೆ ಮೂಂಕುಡು ಕನ್ನಡ ಕಥೆ ಇದು ತಿರುಗಿ ಮೂಂಕೋಪಾಧ್ಯಾಯ ಮೂಂಕೋಪಾಧ್ಯಾಯ ಮೂಂಕುಡು ಕನ್ನಡ ಕದೀಪ್ನಕ್ಕೆ ಮೂಂಕೋಪಾಧ್ಯಾಯ ಪಣ್ಣಾರಿ ಅರವತ್ತು ಕೈಯಲ್ಲಿ ಎಂಚಿನ ಬೇಕೆಂಡಿರು ಖಾಲಿ ಏನ್ ಬಂಡೆ ಖಾಲಿ ಪಂಡಿ ಬೆಟ್ಟಿಗೆ ಮಧ್ಯಾಹ್ನ ಮುಟ್ಟ ನೋತುದೀರು ಉಂತ ಒಂದೆ ದಯೆ ದಾಯಿಗ ಮಧ್ಯಾಹ್ನ ಅವಾಣಿ ಶನಿವಾರ ಅಂಚ ಮಧ್ಯಾಹ್ನ ಮುಟ್ಟ ನೋತುನೆ ಶುಕ್ರವಾರ ಬಯ್ಯ ಮುಟ್ಟಲ್ಲ ನೋಪಿಯರು ಕೂಡ ಬಂಡೇರು ಕಲಿಕೊಂಡ್ರೆ ಬೇಡ ಮಗ ಶಾಲೆಗೆ ಬರುವಾಗ ಜಾಗ್ರತೆ ನಾನು ನಿನ್ನ ಕೈಟು ಕುಪ್ಪಿತು ನಾನು ಬುಕ್ಕ ಎಣ್ಣೆಲ್ಲ ತಪ್ಪತಿ ಅಂಚ ಬುಕ್ಕ ಒಂಜು ವಾರ ಪೋಯಣ್ಣ ಒಂಜು ವಾರ ಪೋನಾಗ ಕೂಡ ದುಂಬುದ ಗುರುಕುಲು ಏನನ್ನು ಬರೀಕ್ಲು ಎತ್ತದು ಶಾಲೆ ಬುಡಿ ಬುಕ್ಕ ಪಂಡೀರ್ ಮಾತ ಪೋಯ್ ಬುಕ್ಕ ನಾನು ಯಾರಲ್ಲಿ ಹೇಳುದಿಲ್ಲ ಎಂಕಣ್ಣ ನಿನ್ನಲ್ಲಿ ಮಾತ್ರ ಹೀಗೆ ಮಾಡಿದ್ರೆ ಆಗ್ಲಿಕ್ಕಿಲ್ಲ ಸೋಮವಾರ ಕಲಿಬೇಕು ಮಾರಾಯ ಅಂತ ಕೂಡ ಪಂಡಿ ಅಂದ ಅನ್ನೊಲ್ಲ ಹೆಚ್ಚಿನ ಸಂಬೇರ ಇಲ್ಲ ಅಲ್ಲಿ ಭೂತೋಗ ಮಿನಿ ಸೋಮವಾರ ಕಲಿಬಾತಂಪ ಸೋಮವಾರದಲ್ಲಿ ರಡ್ಡು ಗುರುಕುಲ ನಕಲ ಸೇರ್ದು ಬಯ್ಯ ಮುಟ್ಟ ನೋತಿದ್ದೀರಿ ಹೌದಾನೆ ಆನಿ ಬಯ್ಯ ಬಯ್ಯ ಸೋಮವಾರ ಬಯ್ಯ ಮುಟ್ಟ ಶಾಲೆ ಇದ್ಯಾ ಹಾ ಕುಡ ಬಂಡೇರು ಬಯ್ಯಾಡು ಇನ್ನೆಲ್ಲಿಯಾದ್ರೂ ಕೈಟ್ ಕಲಿತ ಕೊಪ್ಪಿತು ನಮಗ ಕಾರ್ಡ್ ಬರ್ತದ ಬಾಧೆಗಳಿಗೆ ಹಾಕುವ ನೀ ನಾನು ಬುಕ್ಕ ಹಾಕಲ್ನ ಒರಿಯ ಗುರುಕುಲ ನಕಲ್ನ ಉಲಯ ಒಂದಾನಿ ಕೆಜ್ಜಿ ಬುಕ್ಕ ನಮ್ಮ ಅಕ್ಕ ಪೋತದ ಅದ ಕಲ್ಪನೆ ಐತಿ ಅದೇ ಒರಿ ಕಲಿಬೇಕು ಅನ್ಪುನು ಒರಿ ಕೊನೆಯಲ್ಲಿ ಅನ್ಪುನು ಅವು ಎಂಕೆ ಸಮಗಟ್ಟು ತೋಚಿ ಬೇರೆ ಅವನ್ ಚತ್ತು ಕಲಿಯಬೇಕು ಕಲಿಯಬೇಕು ಅಂದತ್ತು ಕಲಿಬೇಕು ಅಂದೆ ಬಂತೀನಿ ಗೇಂಡ ಅವನಿಗೆ ಕಂಜ ಕಲಿಯಬೇಕು ಕಲಿಯಾತು ಕಲಿಬೇಕು ಅಂದೆ ಬಂತೀನಿ ಏರು ಬೊಕ್ಕ ಕಲಿಬೇಕು ಅಂದೆ ಎಂಚಿನ ಬೇರೆ ಕಲ್ಪೋಡು ಕಲ್ಪೋಡುಂದ ಕಲ್ಪೋಡು ಬಂದ್ಪುಣ್ಯ ನೆಕ್ಲೆ ಕಲ್ಪ ಇರೋ ಗೊತ್ತಿದ್ದು ಬುಕ್ಕ ನಮ್ಮ ದೇಶಾಲೆ ಮರ್ಲ ನಂಗೆ ಐಕೆ ಪೋಯ್ಯಾನೆ ಬುಕ್ಕ ಕಲ್ಪೋಡುಂದೆ ಇಜ್ಜಣ್ಣ ಸರಿ ತೂಲೆಗೆ ಪ್ರಪಂಚ ಒಂದು ಸಾಲೆ ಒಂಜಿ ನಮ್ಮ ದೇಶ ಒಂದು ತೂಲೆಗೆ ಕಲ್ಪೋಡುಂದೆ ಇದ್ದಿ ಲೆಕ್ಕೊಡ್ದೆಚ್ಚ ಕಲ್ತನಕ್ಲೆ ನಮ್ಮ ದೇಶವನ್ನು ಲಗಾಡಿ ಮಲ್ತೀನಿ ಮುಕ್ಕಾಲು ಹಸಿ ಜನ ಎಲ್ಲ ಲೆಕ್ಕೊಡ್ದೆಚ್ಚ ಕಲ್ತನಕ್ಲು ಅಂದ ದಾಲ ಕಲ್ಪಂದೆ ಕಲ್ಪನ ಜೋಕುಲೆಗೆ ಚಿತ್ತುಪುಲಿ ಮಾರ್ದು ಸಾಲೆ ಕಟ್ಟಾದ ಕೊರ್ದು ಪದ್ಮಭೂಷಣದೇ ತಂದು ಜೇರ ಕಲ್ಪನು ಐಕೆ ಏನು ಕಲ್ಪಜಿಂದ ನೀಗ ಅಂತ ಮಾಲ್ತೆ ಬೊಕ್ಕ ಬೇಲೆ ಅಲ್ಪಗ ನಿನ್ನೆ ಬೇಲೆ ಬೇಲೆ ಓವು ಕಲ್ತಜಿಂದಲ್ಲ ಸುಲಾಪೋಡು ಬೇಲೆ ಮಲ್ಪನ ಬೇಲೆ ಓವು ಗೊತ್ತು ಬೇಲೆ ಎಸ್ಸಗಾನ ಅಂದ ಐಕ ಕಲ್ಪೋಡು ಐಕ ಕಲ್ಪೋಡು ರಾಜ್ಯ ಪ್ರಶಸ್ತಿ ತೊನ್ನಾರು ನಾಲ್ನಿಗೆ ಕೂತನಿಗೆ ಎಂತ ಬಂತೇನೆ ಅಂತ ಆಟೋಗೆ ಪೋయింది ನಿಗಂಟು ಮಾಲ್ತೆ ಬುಕ್ಕ ಆಟೋಗೆ ಪೋయింది ಅಂತ ನಿಗಂಟು ಮಾಲ್ತೀನಿ ಗೊತ್ತುಂಡೆ ಅಣ್ಣ ಯಕ್ಷಗಾನ ಪಂಡ ಎಂಚಿನವು ಕರಾವಳಿದ ಗಂಡು ಕಲೆ ಪಂಡ ಯಕ್ಷಗಾನ ಗೊತ್ತುನ ಕರಾವಳಿದ ಗಂಡು ಕಲೆಯಿಂದ ಯಕ್ಷಗಾನ ದಯ ಬಂಡೇರಿ ಐಕಾತ್ ಮಹತ್ವ ಉಂಡು ಗೊತ್ತುಂಡೆ ಬಯ್ಯ ಬಯ್ಯ ಒಂದು ಬರ್ಪಣ ಪೊರ್ತುಡು ದೇಬೇರ್ನ ಪೊಂಜಿ ಪೂಜೆ ಮಾತ ಆದಿ ಪೊರ್ತು ಕಂತನಗ ಸುರುವ ಬತ್ತನ 4 ಜನಕ್ಕೆ ಒಣಸು ಮಾತ ಕೊರ್ದು ಪೊರ್ತು ಕಂತನಗ ಸುರುವಾಯಿನ ಒಂಜಿ ಕಾರ್ಯಕ್ರಮ ಕೊಲ್ಪು ಮುಟ್ಟ ಉಂತಂದೆ ನಿರಂತರ ನಡಪುನ ಒಂಜಿ ಕಲೆ ಇತ್ತಿನ ಬಾಂಡ ಯಕ್ಷಗಾನ ಮಾತ್ರ ಬೇತೆ ಒೌಲೈಚಿ ಗೊತ್ತುಂಡೆ ಒಂಜಿ ಬಯ್ಯಡು ಸುರುವಾಂಡ ಎಂಜಿನ ಮಾತ ಉಂಡಾಯ್ತು ತುಳಿ ವೇಷಭೂಷಣ ಭಾಷಣ ಐದು ಬುಕ್ಕ ಪ್ರತಿ ಒಂಜಿಲ ಇತ್ತಿನಂಚಿನ ಕಲೆವು ಕೆಂಡವು ಯಕ್ಷಗಾನ ಒಂಜಿ ರಾತ್ರಿ ಬೊಲ್ಪ ಹೊಡೆದು ನಮ್ಮ ಪುರಾಣ ಏನಂಚಿನ ಗರುಡ ಪುರಾಣ ದೇವಿ ಪುರಾಣ ಶಿವ ಪುರಾಣ ಇಂಚಿತ್ತಿನ ಪುರಾಣಲೇನು ಜನಕ್ಕಳಿಗೆ ಸುಲಭ ತೀರ್ಪವನ ಕಲೆವು ಪಂಡ ಯಕ್ಷಗಾನ ಒಂಜಿ ರಾತ್ರಿ ಬೊಲ್ಪ ಹೊಡೆದುಂಬು ನಮ್ಮ ದೈವಲಾಯಿನ ಕೊಡಮಂದಾಯೆ ಜಾರಂದಾಯೆ ಮೈಸಂದಾಯೆ ಕಲ್ಲುರ್ಟಿ ಕೊರಗಜ್ಜೆ ಮಂತ್ರದೇವತೆ ಮುಕ್ಕುಲ್ನ ಮಾತ ಕತೆಕ್ಕುಲೇನು ಇತ್ಯದ ಜನಕ್ಕುಲೆಗು ಸುಲಭ ತೆರಿಪವನ ಕಲೆ ಕಂಡೆ ಯಕ್ಷಗಾನ. ನಮ್ಮ ಐತಿಹಾಸಿಕ ವೀರರಾಯನ ಕೋಟಿ ಚೆನ್ನಯ್ಯರು, ಕಾಂತಬಾರೆ ಬುಧಬಾರೆ, ದೇವಪುಂಜೆ, ತುಳುನಾಡು ಸಿರಿ ಮುಕ್ಕುಲ್ನ ಮಾತ ಕತೆಕ್ಕುಲೇನು ಇತ್ಯದ ಜೋಕ್ಲೆಗು ಸುಲಭ ತೆರಿಪವನ ಕಲೆ ಕೆಂಡ ಯಕ್ಷಗಾನ. ಒಂಜಿ ರಾತ್ರಿ ಬೊಲ್ಪವಡು ತುಂಬು 4-4 ಕೋಟಿಗೆ ಪೋದು ಮೂಜಿ ಮೂಜೇ ಪದ ಬಂಡದು. ಕೆಲವು ಭಾಗತೆರ್ನಕ್ಲ 5-5 ಸಾವಿರ ಕಣಪನ ಕಲೆ ಹೋಗ್ಕೊಂಡ ಯಕ್ಷಗಾನ ಮಾತ್ರ ಬೇತೆ ಒವುಲಚ್ಚಿ ಹಾಸ್ಯದ ಹಾಸ್ಯದ ದಾಳಜ್ಜಿ ಒಂಜೆ ಮೂಜಿ ಮೂಜಿ ತಿಕ್ಕಡು ಪೋದು 20 ಸಾವಿರ ಪತ್ತೊಂದು ಅವು ಯಕ್ಷಗಾನ ಎಣ್ಮ ಯಾವ ಇರ ಬಂತನೆ ಎಣ್ಮನುದು ಎಣ್ಮ ಸಾವಿರ ಭಾಗತೆರ್ನಕ್ಲೆಗೆ 5-5 ಸಾವಿರ ಮೂಜಿ ಮೂಜಿ ಪದ ಬಂಡದು. ದಾಯ ಕೊರ್ಪೇರ ಅವಕ್ಕೆ ದಾಯ ತುಳಿ ಕಾರ್ಯಕ್ರಮ ಐತೆ ಪನ್ಪೆರತೆ 5 ಕೋಟಿಗೆ ಪೋಪೆ 10 ಕೋಟಿಗೆ ಪೋಪೆ ಅಂದು ಅಪ್ಪಗ ಆತ ಕಾರ್ಯಕ್ರಮ ಮಲ್ಪವನಕ್ಲು ಉಳ್ಳೇರಿಂದ ಅರ್ಥ. ಏಪಲ ಕಲಾವಿದೆಯರು ಇತ್ತಿನ ಐಜನ್ನ ಕಲಾ ಪೋಷಕರು ಮಲ್ಪವನಕ್ಲು ಮಾತ್ರ ಕಲೆಕ್ಕೆ ಬಿಲೆಪ್ಪುನು ದಾನೆ. ಅದೇ ಯಾನ್ ಆಟೋಗು ಪೋಯನ ಎನ್ನ ಗ್ರಾಚಾರ ಎಡ್ಡೆ ಜನ ಯಾನ್ ನಡ್ತಂಪೋನಾಗ ಎನ್ನ ಗ್ರಾಚಾರ ರಾವನ್ ಪೋತನು ಆಟದಲ್ಪ ದನಿಕುಲು ಹಾಕನತೆ ದನಿಕುಲ ಅಂದು ಯಾನ್ ಚುರು ಆಟದಡೆ ಪೋಯನ ಪೋಯ್ ಬೆಟ್ಟಿಗೆ ದನಿಕುಲು ಡೆಪೋದ್ ಬಂಡೆ ಯಾನ್ ಆಟೋಗ್ ಬರ್ಪೇನೆ ಎಲ್ಲಿ ಅಪ್ಪಗ ನಮ್ಮ ಯಾನ್ ಎಲ್ಲಿ ಅಪ್ಪನಾಗ ಬಜ್ಜಿ ಎಲ್ಲಿ ಎತ್ತೆ ಅಂಚ ಅಪ್ಪಗ ಎಲ್ಲಿ ಅಪ್ಪನಾಗ ಎಲ್ಲಿ ನೆಪ್ಪು ಮಲ್ಲೆ ಅದು ಯಾನ್ ಬಜ್ಜಿ ಎಲ್ಲಿ ಎತ್ತೆ ಎಲ್ಲಿ ಅಪ್ಪನಾಗ ಅಂಡ ಅಪ್ಪ ಪೋದನೆ ಆಟದ ದನಿಕುಲ್ ಅಲ್ಪ ಪೋದು ತಿರ್ಗೊಂದಿತ್ತೆ ನಾ ಸೌಖ್ಯ ಬಣ್ಣ ಆಡ್ನೈತೆ ಅಪ್ಪ ಲೆತ್ತದ ಆಟೋ ಆಟೋ ಗೊರ್ಪಣ ಕೆಂಡಿರ್ ಬರ್ಪೆ ಅಂಡೆ ದನಿಕುಲ್ ಅಲ್ಪ ಒಂಜಿ ಚಾನೆ ಮಂಡ್ಯದೊಂಜಿ ಕಲಾವಿದ ಎತ್ತಿರು ತೋರದಾರ ಆರೆಲ್ಲ ಎತ್ತಿ ಕೆಂಡಿರ್ ಇಂಡಿಯಾ ನಮ್ಮ ಆಟಕ್ಕೆ ಬರ್ತಾನಂತೆ ಹುಡುಗ ಬರ್ಲಿ ಕೆಂಡಿರ್ ಅಪ್ಪ ಅವ್ರ ಕಲಾವಿದೆ ಬಂದಿರು ಬರ್ಲಿ ಬರ್ಲಿ ನನಗೆ ಜೋಕುಲು ಅಂತ ಹೇಳಿದ್ರೆ ಬಾರಿ ಪುಟ್ಟ ನನ್ನ ಬುತ್ತಿ ಕುಂಟೆ ಎಲ್ಲ ಕೊಟ್ಟೋಗ್ಲಿಕ್ಕೆ ಆಗ್ತದೆ ಬರ್ಲಿ ಅಂದಿ ಅಂಚ ಆಟೋಗು ಪೋಯನಾ ಆಟೋ ಪೋದು ಸುರು ತಾನಿ ಏನಡೆ ಕೆಂಡಿರ್ ಏಸಾಲ್ಪ ನಮ್ಮ ಈ ಯಕ್ಷಗಾನದ ಲೆಕ್ಕತ್ತನ ಒಂಜಿ ಕಲೆಟ್ಟಣ್ಣ ಕಲ್ಪಂದನಾಗ ಸುರುತಾನಿ ಪೋಯಿ ನಾನು ಏಸತಿಕೊಂಡು ಬಣ್ಣ ಎನ್ನ ಯೋಗತ ಯಾನ್ ಬುಕ್ಕ ಬಂಡೆ ದನಿಕುಲ್ಲೆ ಎಂಕ ಪಾತೆರೆ ಗೊತ್ತುಚ್ಚಿ ವೇಸು ಐಕೊಂಡೆ ಪಾತೆರೆ ಚಿಂಬೆ ನಿನ್ನ ಪುನತ ಏಸ ನಂಡಿರಿ ನಾವು ಪಾತೆರೆ ಸುರುತಾನಿ ಅಂದವು ಪಾತೆರೆ ಅವು ನಿನ್ನ ಸತ್ಯಹರಿಶ್ಚಂದ್ರ ಪ್ರಸಂಗ ಸತ್ಯಹರಿಶ್ಚಂದ್ರ ಪ್ರಸಂಗ ಐಟು ಎಣ್ಣ ಆನಿ ಅರ್ಚ ಅರ್ಚನ ಮಗನೇಸ ರೋಹಿತಿನ ರೋಹಿತಿನ ಏಸ ಎಣ್ಣ ಲೋಹಿತಾಕ್ಷ ರೋಹಿತಿಗೆ ಹುಚ್ಚು ತುಚ್ಚೇರೆ ಯಾನ್ ಪೋಯಿ ಅಂದ ರೋಹಿತಿಗೆ ಹುಚ್ಚು ತುಚ್ಚೇರೆ ಲೋಹಿತಾಕ್ಷ ರೋಹಿತಿಗೆ ಆಟದ ಯಾನ್ ಹರೀಶನ ಮಗೆ ರೋಹಿತ್ ಬನ್ನಿ ಜಗನ್ನ ಮಗೆ ರೋಹಿತನ ಬಣ್ಣ ಬುಕ್ಕ ನಿಖಲ್ ಬುಕ್ಕ ಎಂಕ ನೇರ್ಲಿ ಅಂಚ ಬಂಡಿ ನಂಚ ಹರೀಶನ ಮಗ ರೋಹಿತ್ ರೋಹಿತ್ ಏರೆ ಲೋಹಿತಾಕ್ಷ ರೋಹಿತಾಕ್ಷ ಯಾಕೆ ಹುಚ್ಚು ತುಚ್ಚೇರೆ ಅಂಚ ಎಂಕಾನಿ ಏಳರಿಕ್ ಹುಚ್ಚು ತುಚ್ಚಿನಿ ಅವಿಂಚ ಆತೆ ಪೂರ್ತಿ ಅವು ಬೇಗ ಆಚರಕ್ಕೆ ಶುರು ಆತನಿ ಕಾಲ ಮಿದ್ದೆ ಆಟ ಹಾಕಣ ಹಾ ಹುಚ್ಚು ತುಚ್ಚಿನ ತುಚ್ಚಿದನಗ ಆರು ಹರಿಶನ ಬುಡಿಯಜ್ಜಿ ಉಮಾತಿ ನನ್ನ ದೇರ್ ತೊಂಪ ಏನು ಉಮಾತಿ ಅತಿ ಚಂದ್ರವತಿ ಏರ ಎಂಕವು ಅತಿಕೆ ಒಂಜಿನ ತಾಟತೆ ಉಮಾವತಿ ಚಂದ್ರವತಿ ಅಂತ ಗೊತ್ತಿತ್ತು ಲೆತ್ತೊಂಪೋಯಿರು ತಟೊಂಪೋಯಿರು ತಟೊಂಪೋದು ನಾನು ಒಂಜಿ ದೀದು ಬುಲ್ತಿನಂದ ನಾರು ಸೀರಿಯಸ್ ಅದಾರು ಪೊಂಜೋ ಮಲ್ತನಾರು ಎಂಚಿನ ಬುಲ್ಪಟ್ಟಿಗೆ ಚೇ ಎಂಕ ಭಾರಿ ಬೇಜಾರಂಡಿ ಕಣ್ಣು ದಾರಿ ನಡೆದಚ್ಚ ಮೂಂಕುಡಿ ಹರಿತಿನಾರು. ಹಾ ಆ ಜನ ಸೀರಿಯಸ್ ಅದ ಜನ ಪೊಡಿಲ್ಲ ಹೋಯ್ತು ಅಂತೀನಿ ಮೂಂಕುಡಿ ಕಪ್ಪು ಕಪ್ಪು ಅರಿವು ಬುಲ್ಪುನ್ ಬೇರು ಕುಡ ಹುಚ್ಚುನ್ ಬುಲ್ಪುನು ಲಕ್ ಮಗ ರೋಹಿತ ಲಕ್ ಲಕ್ ರೋಹಿತ ಯಾವ ರೋಹಿತ ಲಕ್ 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 ಯಾನ್ ಲಕ್ಕೆ ಲಕ್ಕನಾಗ ಲಕ್ ಕೊಡ್ತಿ ಮಗ ಜಪ್ಪು ಜಪ್ಪು ಊದುದಿರು ಅವಳು ಎಂಚುನನ್ನ ಮೂಂಕುಡೆ ಎಂಚ ಅರಿಂಡು ಗೊತ್ತುಂಡಿ ಈ ಅಟಿಲ್ದ ಕೊನೆಗೆ ತಗಾರ್ದ ಮಾಡು ಮಾತ್ರ ಒಂಜಿ 5 ವರ್ಷ ಕರಿನಾಗ ಅರಿ ಉಂಡತಿ ನಟ ಮರಿ ಅರೆಗಲುಡು ಅಂಚ ಅರಿ ಬೇರೆ ಬುಲ್ತೋದುಳ್ಳೇರು ಇಲ್ಲ ಪಾತೇರು ಒಂಜಿ ಶಬ್ದ ಅಂಡ ಪಾತೇರು ಮಗ ಎಂಕ್ ಮೋನೆಗೆ ಬುರ್ನೆ ತಿರ್ಗೊಂದಿಲ್ಲ ಕೂಡ ತಿರ್ಗಾದ ಜಪ್ರದು ಕೂಡ ಬುಲ್ತು ಎನ್ನ ಮೋನೆ ಅನ್ನ ಒಂತೆ ಬರ್ತಾನಾಗ ಈ ಅಂಬಿ ಆಡ್ತೀನಿ ಜಾಲ್ಗೆ ಬರ್ಸಾತನ ಎಂಚಾಪನ ಅಂಚಾತನ ಪಾತೇರು ಒಂಜಿ ಶಬ್ದ ಅಂಡ ಪಾತೇರು ಎಂಕ ಸುರುವತೆ ಆಟ ಹೆಚ್ಚಿನಂಶ ಪಾತೆರೆ ಉಂಡೋಡು ಒಂದು ಲಕ್ಕದು ಕೊಳ್ಳುದು ಪಂಡೆ ಅಪ್ಪೆ ಬೇಜಾರು ಮಲ್ಪೊಡ್ಚಿ ಯಾನ್ ಜೂವೋಡು ಉಳ್ಳೆ ಇರ್ದಲ್ಲ ಮಂಡೆ ಚಾಲ್ ಕೊಡ್ಚಿ ಪಂತನ ಒಂಜಿ ಗೊತ್ತು ನನ್ನ ಬೊಲ್ಪು ಮಾತ ತೆಕ್ಕಂಡು ಚೊಯಿಂಕಾನ್ ಬೊಕ್ಕ ತೂನಗಣ್ಣ ಕಾರ್ನು ಕುತ್ತ ಆಲ್ತದೆ ಏಡನ್ನು ಈ ಟೋಲ್ ಜಾರ ಹಾಕಡ್ಲಕ್ಕ ಹಾಕಿಡ್ದು ನೋತೇರು ಮಾತ ಸೇರ್ತು ದನಿ ನೋಪನು ಕೂಡ ನನ್ನ ಬಣ್ಣದ ಕರಡಿಗೆ ಕೈ ಬಾಡ್ಯನ ಕೈ ಪೊಲಿಪ್ಪೆ ಮಗ್ಗ ನಿನ್ನವು ಎಂಕ ಬುಕ್ಕ ಗೊತ್ತಾನು ಮುಕ್ಕುಲ್ನಲ್ಲ ಇಲ್ಲ ಒಂದಾನಿಕೆದ್ದಿ ಸೀರಿಯಸ್ ದನಿಲ್ಲ ಒಂದಾನಿಕೆದ್ದಿ ಬುಕ್ಕ ಒಂದಾನಿಕೆದ್ದಿ ಅನ್ನ ಜಾಗಡು ಅಂತ ತಾಳ್ಕೊಡು ಸೀದಾತೆ ಬುಕ್ಕ ದನಿನ ತಪ್ಪು ಆ ವೇಷ ಲಕ್ಕೆರಂಡೆ ಆತು ಗೊತ್ತಾಗ್ತದೆ. ಲಕ್ಕೆರೆಜ್ಜಿಂದ ಸೀರಿಯಸ್ ಅದಾರ ಪನೊಚ್ಚ ಎಂಡ ಬೊಕ್ಕ ಲಕ್ಕ ಲಕ್ಕನ್ ಬನ್ನಿದಾಯ್ತು ಪಾತೇರಿ ಬುಕ್ಕ ನಿನ್ನ ಪುನತ್ತ ವೇಸನ್ ಪನ್ನೆದೆ ಪುನತ್ತ ಏಸ ಎನ್ನ ಏತ್ ಪೊರ್ತು ಮುಟ್ಟ ಪುನಃ ಎಂಡ ಪನೊಚ್ಚ ಮಕ್ಕಳು ಬೊಲ್ಪು ಮುಟ್ಟಲ್ಲ ಪುನಃ ಈಗಿಂದು ಬೊಕ್ಕ ಯಾನ ಅರ್ಧ ದನಿಕುಲ್ನ ಬಾಕ್ಯ ಪನ್ಪುನತ್ತಿ ಅವು ರಂಗ ನಿದ್ರೇಸಕ್ಕೆ ಬಂಡ ಏರಿ ಭಾಗವತಿರಂದ ನಿರ್ದೇಶಕ ಅಂದ ಭಾಗವತಿಯರ್ ದನಿಟ ಪನೊಡ್ಚ ಗೊತ್ತು ಜನಕ್ಲಿಗೆ ಏಸ ಕೊರೊಡ್ಚನ್ನ ಕಲ್ಪಂದನ ಏನು ರಂಗ ತಾಲೂಕು ಕೊಡೊಚ್ಚಿ ಇದು ಆಟ ಇತ್ತೆದ ಆಟದ ವಿಮರ್ಶಕರೇನು ತೂತಾರನ್ನ ಆಟ ವಿಮರ್ಶೆ ಮಲ್ಪನಿಟ್ಟು ಮುಕ್ಕಾಲ್ವಾಸಿ ಜನ ಎಲ್ಲ ನಾಟ್ಯ ಗೊತ್ತು ಜನ ಆಟ ಬಂದ ಎಂಚಿನ ಗೊತ್ತು ಜನ ವಿಮರ್ಶೆ ಮಲ್ಪುನು ಗೊತ್ತುಂಡೆ ಈ ಅವು ಬಿಡು ಈ ಭಾಗವತ ಕೇನು ಭಾಗವತಿಯರ್ ಕೇನೇರ ಎಂಚಂದ ಕೇನು ನನ್ನ ಭಾಗವತಿಯರ್ ಬರ್ಪುನಿಯತ್ ಬರ್ತು ಅರ್ಧ ಆಟ ಆಯ್ ಬುಕ್ಕತ್ತ ಬಾಗತೇರ್ನ ಗಾಡಿದ ತರ್ಕೋಲ್ ಅಲ್ಪ ಜೌಲಿ ಕಟ್ಟನಾರ್ ಬೋದು ಬಾತೊಂಬರ್ಪುನು ಗಾಗತೇರ ಅಲ್ಪಡ್ತೆ ಜಾಗಂಟೆ ಬತ್ತ ಇಲ್ಲಲೇ ಪಿದಾರ್ದು ಬರ್ಪುನು ಜಾಗಂಟೆ ಗಜಬು ಕದವಾಗೆ ಕಣ್ಣಪ್ಪಗೆ ಬಲ್ತೊಂದೆ ಬರ್ಪುನು ಬುಕ್ಕ ಓಲ್ಕೇನು ನಿಕ್ ದುಮ್ನಾನಿಕೆ ಅಂದ್ರೆ ದುಮ್ನಾನಿಕೆ ಏನೇರೆ ಅನ್ ಪೋತೀನಿ ನಾನೇ ಅತ್ತ ಆಯ್ತಪ್ಪ ಆಂಡ ಅಂಚ ಬೇರೆ ಆಟ ಎಲ್ಲ ಬೋಡ್ಚಿ ನಾನು ಒಂದನಿಕೆ ಜನ ಜಾಗಡು ಉಂಟು ಇತ್ತೆ ರಕಾಲೆ ಇತ್ತೆ ಎನ್ನನೆ ಬೇಲೆತಿ ಇತ್ತೆ ಒಂದು ಉಂದೆ ಉಂದು ಅಡಿಗೆ ಅನ್ಪುನಕ್ಕಿ ಇರು ಎಂಕದಾಲ ಬನ್ನಿ ಎನ್ನ ಬೊಕೆಂಜಿನ ಬಂಡ ಓಡೋಚ್ಚುನ ಜಲ್ಲ ಒಂದು ಹಾ ಇತ್ತೆ ಎಕಡಾರು ಕೊನತ್ತು ಕೊರ ನೋಡ್ದಕ್ಕ ಜಲ್ಲ ನೀನು ದಾನೆ ಬೊಕ ಇತ್ತೆ ಅಂಚಿ ನಾವು ಅಂದೆ ಇಂದೆ ಇತ್ತೆ ಒಣಸುకు పోదొచ్చు ಇತ್ತೆ ಉಣ್ಯರ ನೀನು ಪತ್ತೊಂದು ಒಪ್ಪುನು ಜನಕ್ಕೂ ಸಮಜ್ಜೆ ಯಾ ಮುರಣ್ಯರ ಉಣ್ಯರ ಪೋದು ಬತ್ತು ಪೆನ್ನ ಓಡದ್ದಿ ಓಡಾಪೆದ ಮೇಟುಂಡು ಆಗೆಂಚಿನ ನಾಮ ಸರಿಗೆ ಬತ್ತನೆ ಜಲ್ಲೋಡು ಒತ್ತೊಂದು ಸೀದ ಪೋತೀನಿ ಬುಕ್ಕ ಏನು ಬುಕ್ಕೋರೇನ ಓಡೋಡು ಆಡೆ ಪೋತಿ ಎನ್ನ ಓಡೋನು ಪತ್ತೊಂಬತ್ತು ಪತ್ತೊಂದು ಆ ಓಡ ನಾಯಕೊಂಡ್ರೆ ಎನ್ನ ನಿಮಗೆ ಕೊಂಡು ತುಜೇನ ಐಕ್ ಓಡ ಕೊನ್ನ ಓಡನ್ನ ತೊಂದರೆ ಜಾಯನ ಅನಪತ್ಯ ಕೊನ್ನು ಬೇರೆನತ್ತೆ ಚೆಂಡೆದ ಕೋಳುದ್ಯ ಆಯ್ತು ಚೆಂಡೆಗೆ ಬೊಟ್ಟಾಡು ತೊಂದರೆ ಡೋಳುಗು ಬೊಟ್ಟಾಡು ಬೊಟ್ಟೋಲಿ ಎಂಚೆಂಚಿನಕ್ಕೆ ಬೊಟ್ಟನ ಬೇರೆಗೆ ಇಂಚಾವು ಮುರಣ್ಯರ ತೂಪೆ ಬೇರೆ ಕೋರ್ದಾಜು ಮಗುತ್ತೊಂದು ಮುಗುಲು ಕೋರಿ ಮಗ ಪಂದಿ ಸಾದಿಗೆ ಪೋಯರೆ ಐಕಿತ್ತೆ ಯಾನ್ ಉಣ್ಯರ ಪೊಣಕ ಮದಿಮೆದಡೆ ಪೊಣಕ ಇಂಚ ಬತ್ತೊಂದೇ ಪೋಪು ಅಂಚ ಇತ್ತೆ ಉಂಡುದು ಬತ್ತದು ಇತ್ತೆ ಉಂಡುದಾನು ಒಣತು ಮಾತ ಅದು ಬತ್ತೀನಿ ಇತ್ತಿನ ಅಂಚ ಇತ್ತೆ ಈತು ಪೊರ್ತು ಪಾತೆರಂದಿಲ್ಲೆ ಜನ ನೀತು ಒಂಜಿ ಮಾರಿ ಇಲ್ಲ ಬತ್ತುಜ ಎಂತ ಶ್ರೀಮಂತನಂತನು ಶ್ರೀಕಾಂತಿಯ ಕಾಂತ ಎಂತ ಶ್ರೀಮಂತನಂತನು ಬೊಮ್ಮನು ಹಿಮ್ಮಗ ಮಗ ಮೃಡಮ್ಮರಿ ಮಮ್ಮಗ ಶನ್ಯ ಶಿರಮ್ಯ ಪರಂ ಅಮ್ಮರ ಮೋಹನ ಮಣುಗಮ್ಮರ ನಮ್ಮೋ ನಮ್ಮ ಪರಮ್ಮ ಮಹಿಮಂತ ಶ್ರೀಮಂತ ಕಂತನು ಶ್ರೀಕಾಂತಿಯ ಕಾಂತ ಎಂತ ಶ್ರೀಮಂತನಂತನು. ಧೋನಿ ಧೋನಿ ಧೋನಿಜಿ ಧೋನಿಲೆಜ್ಜಿ ಕೊಯ್ಲೆಜ್ಜಿ ಬುಡ್ತೇರು ರಡ್ಜ ಓಡ ಓಡ ಓಡೆ ಓಡು ನೆಟ ಓಡ ಸೊಂಟೋಲಿವು ಓ ಪುಣ್ಯಾತ್ಮ ನಾನೇ ಮುಳ್ಳು ಓಡ వచ్చినారేరు ಓಡ వచ్చారు ಬೇತ ಜನ ಉಂಡು ಓಡ వచ్చాರೆ ಓಡ ನೀರು ತಿಪ್ಪನತೆ ಮನ್ನಾಪಂಡೆ వచ్చాರೆ ದೇವರೇ ಕೊನಾರೆ ಓಡ ಕೊನಾರೆ ಆಮೇಕೆ ಓಡೋನು ಆಮೇಕು ಕೊಣಪುಣಿಯರು ಏನೇ ಆ ಬಕ ಪಾತೆರ್ವೆ ಯಾ ನಿನನೆ ನಾಡೋದಂತೀನಿ ಅಂದ ಕಾರ್ಣಿಕದ ಬಾಲೆನೋರ ಬತ್ತೋಲೆ ಕಾರ್ಣಿಕದ ಬಾಲೆನೋರ ಬತ್ತೋಲೆ ಮಕ್ಕಳೇ ಸಿಂಹವಾಹಿನಿಯಾಗುತ್ತೇನೆ ಸಿಂಹವಾಹಿನಿಯಾಗುತ್ತೇನೆ ಸಿಂಹವಾಹಿನಿ ಸಿಂಹವಾಹಿನಿಯಂದ್ರೆ ಸಿಂಹ ಸಾಯು ಅತ್ತೆ ಮುಕುಲ್ನ ಎಂಚಿನ ದೇಂಕು ಗೊತ್ತಾಪುಜಿ ರಾಧಣ್ಣ ಆರೆ ಅಲ್ಪ ಸುಬ್ರಹ್ಮಣ್ಯ ದೇವರನ ಪದ ಅನ್ನೊಂದು ಈ ಜನ ಮುಲ್ಪ ಈ ತಟ್ಕೊಂಡು ಪಾತೊಂದು ಸಿಂಹವಾಹಿನಿ ಆಗುತ್ತೇನೆ ಮನ್ಪುಂಡು ವಾ ಪ್ರಸಂಗೋಡು ವಾ ಅರ್ಥ ಪಾತಿರಿಂದ ಗೊತ್ತುಚ ತೀರ್ಪುಕ ದಾಯನ್ನ ಹನುಮಗಿರಿ ಚುಪ್ಪುನ ಮರ್ಲ ಮರ್ಲಾನಿಕೆ ನಿಕ್ಲಿ ಇಂಚ ಮಲ್ತದೆ ವಂಚಾಯಿ ಹನುಮಗಿರಿಟ್ಟು ಪೌರಾಣಿಕ ಪ್ರಸಂಗ ಆಪಣ ಒಂದು ಆಪಣೆ ఒక ಸಿಂಹವಾಹಿನಿ ಆಗ್ತೇನೆ ಅನ್ಬರ್ರಿ ಅವ ಆರು ಪದಕ್ಕೆ ಬನ್ನಿ ಇಂಚಿನ ಪದ್ಯದಾರೇನು ಒಂದು ಎಂಚಿನ ಒಂದು ಎಂಚಿನ ಲೆಕ್ಕ ತೋಜು ಎಂಚಿನ ಬಾಸವೇ ನಾವು ಅದೇ ಕೈಗಂಜಿ ಅವು ಎಂಚಿನವು ಹಾಗೆ ಗೊತ್ತಿದ್ದನ್ನು ಪೂರ ಈ ನೆನಪು ಮಾಡ್ತಾರೆ ಮಲ್ಲೆ ಎಡ್ಡೆ ಆಗ್ತದೆ ಅವೇ ಪಣೆ ನನ್ನ ಪಣೆ ಪಣೆ ನನ್ನ ಪಣೆ ನನ್ನ ಬೋರ್ ಹಿಡಿದು ಶುರು ಮಾಡ್ತೀವಿ ಬೋರಿಯ ಹೇ ಅರೇ ಯಾನ್ ಎಂಕೆ ಯಾನ್ ಎಂಕೆ ಈ ಎಂಕೆ ಇರೆಗೆಂಚಿನ ಕಜಿಪುಗ ಯಾನ್ ಎಂಕೆ ಆ ಈ ಎಂಕೆ ಅಂದು ಇರೆಗ್ ದಾಲ್ತೆಕ್ಕೆ ಯಾನ್ ಎಂಕೆ ಯಾನ್ಲ ಐನೆ ಬನ್ನಿ ಈ ಎಂಕಂದು ಯಾನ್ ಎಂಕೆ ಈ ಎಂಕೆ ಯಾನ್ ಎಂಕೆ ಈ ಎಂಕೆ ಪೂರ ಪೂರ ಊರ ಎಂಕೆ ಬಂದ ಬುಕ್ಕ ಎಂಕೊಂಡು ಇರೆ ಬೋನಗಾರ ಅಪ್ಪನ್ನೆ ಕೊರಂಡ ಬಾ ತೊಂಬೋಲಿ ಇರೆಗಿ ನಿಂಜಿ ಓ ಮರ್ಲ ಈ ಎರಡ ಪಾತ್ರನ ಗೊತ್ತುಂಡ ಆರು ಸಂಗೀತ ವಿದ್ವಾಂಸ ಬಾರಿ ಮಲ್ಲ ಜನ ನಿನ್ನ ಪುದಾರು ವೆಂಕಣ್ಣೆತ್ತ ಐಕ್ ನಿನ್ನ ಲೆಪ್ಪುಡು ವೆಂಕೆ ಎಂದತ್ತ ಆರು ನಿನ್ನರ್ದು ಮಲ್ಲೆತ್ತ ಐಕ್ ಎಂಕೆ ಬನ್ನಿ ಮಲ್ಲ ಜನ ಮಲ್ಲ ಜನ ವಣ್ಣ ಈರೆಗ್ಲ ಚೂರು ಮಾಕಾಲುಂಡ ಒಂಜಿ ಎರಡ ಪಾತೆಂದು ಗೊತ್ತುಂಡ ಓ ಇಂಚಿನ ಅರ್ಧ ಬಾತೆನ್ ಎನ್ನಲೆ ಕೊಂದೊಂಜಿ ಕೋಟ್ಯಾಧಿಪತಿದ ಬಾತೆನ್ ಈರ್ಲೆ ಕೊಂದ ವಿದ್ವಾಂಸದ ಬಾತೆನ್ ಒಂಜಿ ಕೂಲಿ ಬೇಲೆದೆ ಒಂಜಿ ದಿನಕ್ಕೂ ಬಡದು ಬೆನ್ಪುಡೆ ಡಾಯಡಿಂಚ ಸಾವುನು ಆತೇನೆ ಎನ್ನ ಕೂಲಿದಕ್ಕೆ ಬಾತೇರು ಜೀರ್ಣ ಕೂಲಿ ಬಾರಿ ಅಡ್ಡ ಉಂಡ ಪೆರ್ತೇನೆ ತೆಲಕೊಂಡು ಓ ಮರ್ಲ ಬೇಲೆ ಕೂಲಿ ಬೇಲೆದವನ್ನಿ ಅದರ ಸಂಗೀತ ಗೊತ್ತುಂಡ ಸಂಗೀತ ಗೊತ್ತಿಜ್ಜಿ ಶ್ರುತಿ ಗೊತ್ತುಂಡ ಶ್ರುತಿ ಗೊತ್ತುಂಡು ವಾ ಶ್ರುತಿ ನಮ್ಮ ಮಹೇಂದ್ರನ ಬುಡಿಯಜ್ಜಿ ಶ್ರುತಿ ಏರು ನಿನ್ನ ಸಿದ್ಧಮ್ಮೆ ಮಹೇಂದ್ರದ ಶ್ರುತಿ ಮಹೇಂದ್ರನ ಬುಡಿಯಜ್ಜಿ ಬೇತ ಮಾರ ಆತ ಮತ್ತೆ ಏರು ಮಹೇಂದ್ರಯ ಶ್ರುತಿ ವಾ ಶ್ರುತಿ ಶ್ರುತಿ ಅವು ಜಪನ ರಾತ್ರಿಯಾತೋ ಯಾಕೋ ಬಾಬಾ ಯಾಕೋ ಬಾಬಾ ಜಾಗರಣೆ ಖಾತ್ರಿಯಾತೋ ಯಾಕೋ ಬಾಬಾ ಯಾಕೋ ಬಾಬಾ ಒಳಗೊಬ್ಬ ಕಳ್ಳ ಕುಂತವನಲ್ಲ ಸುಮ್ಮನೆ ಓಟಿಗ್ಯ ಮೂಲು ಈರ್ತಿತ್ತು ಮಲ್ಲ ಜನ ಉಂಡ ಆಯ ಕುಂತವನಲ್ಲ ಕೂಡ ಏನನ್ನ ಪಾಪ ಮರ್ಲ ನಿಗಲು ಒರಿಯರಿ ಕುಳ್ಳುಂಡೆ ಮಾತಾಡಲ್ಲ ಕುಳ್ಳವರು ಸಂಗೀತ ಗೊತ್ತುಂಡ ಸಂಗೀತ ಗೊತ್ತು ಆ ಕಡೇತ ಗಾಡಿ ಅವು ಕಡೇತ ಎಂಟು ಮುಕ್ಕಾಲಿಗೂ ಹೋಗ್ತು ನಾವು phone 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 ದೆಕ್ಕರ ಬೈನ ದೆಕ್ಕರ ಬೈನ ದೆಕ್ಕರ ಬೈನ ಕಡೇತ ಎಂಟು ಅವು ಒಂದು ಕಣ್ಣನ ರಂಬುಗು ಬೆಟ್ಟ ಇನ್ನು ಕೋರಿ ಬೋಯ್ಲಕ ಫೋನ್ ಅವು ಕಡೇತ ಗಾಡಿ ಮಾತೆಲ್ಲ ಲೆತ್ತೊಂದು ಲೆತ್ತೊಂದು ಮೆಲಾನೆ ಹೋಗು ಸಂಗೀತ ಗೊತ್ತುಂಡ ಈ ಓಟೆ ಮಾರ್ಯ ಓ ಅವು ಪೋಯಿನ ಒಂದು ಸುಗಮ ಪೋಯಿನ ಅಂದು ಅಲ್ಪಡ್ದು ತಲ್ಲ ಸರಿ ಪೋಂಡತ್ತ ಸಂಗೀತ ಗೊತ್ತುಂಡ ನಿಕ್ಕೆ ಸಂಗೀತ ಗೊತ್ತು ಜನ ಗೊತ್ತಿಜ್ಜಿ? ಗೊತ್ತುಜಿ ರಾಗ ಗೊತ್ತುಂಡ ರಾಗ ಗೊತ್ತುಜಿ ಮೇಘಮುಳ್ಳಾರ ಗೊತ್ತುಂಡ ಮೇಘ ಉಳ್ಳಾಲಗೆ ಮೇಘ ಉಳ್ಳಾಲ ತೊಕ್ಕೊಟ್ಟು ಮೇಘ ತೊಕ್ಕೊಟ್ಟು ಏಯ್ ಮೇಘಮುಳ್ಳಾರ ರಾಗ ಗೊತ್ತುಂಡ ಗೊತ್ತುಜಿ. ದೀಪಕ ರಾಗ ಗೊತ್ತುಂಡ ದೀಪಕ ರಯ್ಯ ಅಂಡ ಗೊತ್ತುಂಡು ಛೇ ಆರು ಪಾನ ಜಡಿಜ್ಜರೆ ದೀಪಕ ರಾಗ ಗೊತ್ತುಜಿ ಹಾ? ಗೊತ್ತುಜಿ ಉದಯ ರಾಗ ಗೊತ್ತುಂಡ ಗೊತ್ತುಜಿ. ನೀಲಾಂಬರಿ ಗೊತ್ತುಂಡ ಗೊತ್ತುಜಿ ಕೊತ್ತಂಬರಿ ಅಂಡ ಗೊತ್ತುಂಡು ಕಷಾಯ ಮಾತ್ರ ನಿಂಗೆ. ಕಾಮವರ್ಧಿನಿ ಗೊತ್ತುಂಡ ಗೊತ್ತುಂಡು ಓಕೆ ಕಾಮವರ್ಧಿನಿ ಗೊತ್ತುಂಡು ಗೊತ್ತುಂಟು ಆ. ಎನ್ನ ಸಂಗೀತ ಕೇಂದೇ ಗೊತ್ತುಂಡ ಎಂಚಮ್ಮ ಕಾಮವರ್ಧಿನಿ ರಾಗ ಎಂಚ ಅವು ಕಾಮವರ್ಧಿನಿ ಅತ್ತವ ಕಾಮ ಅರ್ಧುನಿ ಬುಕ್ ಎಂಚಿನೆ ಎಂಡ ಓಟದ ನಿಕ್ ಅವು ಗೊತ್ತುಂಡ ಒಂದು ಗೊತ್ತುಂಡ ಅಂತ ಕೇನೋರು ಎಂಕ್ ಒಂದುಲ್ಲ ಓಟಲ್ಲ ರಡ್ಡೆ ಗೊತ್ತುಪ್ಪುನು ಗೊತ್ತಿಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ಬೊಕ್ಕ ಐಕ್ಯ ಪನ್ಪುಡಂಬೆ ಸಾಲೆ ಪೋಣಗ ಬೀಜದ ಗೆಲ್ಲುಡು ನೇಲಿಯರು ಮಾರಿಲೆ ನಿಕೆ ಸಾಲೆ ಬಾರ ಸಂಕಟ ನಿಕ್ಲೆ ದಶರಥೆ ಗೊತ್ತುಂಡೆ ಗೊತ್ತುಜಿ ರಾಮೆ ಗೊತ್ತುಂಡೆ ಗೊತ್ತುಜಿ ಲಕ್ಷ್ಮಣೆ ಗೊತ್ತುಂಡೆ ಗೊತ್ತುಜಿ. ಅಶ್ವಪತಿ ಗೊತ್ತುಂಡೆ ಗೊತ್ತುಜಿ. ಐಕ್ಯ ಪನ್ಪುಡಂಬೆ ಸಾಲೆ ಬೋಡು ಮನ್ಪುಡೆ ಸಾಲೆ ಬಾರ ಸಂಕಟ ನಿಕ್ಲೆಗಿ ವಿವೇಕಾನಂದರು ಗೊತ್ತುಂಡ ಗೊತ್ತುಜಿ ಶಂಕರಾಚಾರ್ಯರು ಗೊತ್ತುಂಡ ಗೊತ್ತುಜಿ. ವಿವೇಕಾನಂದರು ಒಂಜಿ ಮಾತಾಡ ಬಂಡೇರು ಬೇಡ ಮಂಡೇರು. ಹೇಳಿ ಹೇಳಿ, ಹೇಳಿ ಮಕ್ಕಳೇ, ಹೇಳಿ ಮಕ್ಕಳೇ, ಹೇಳಿ. ಹೋಗಿ ಮಂಡಲ ಮಾಡುವ ಹೋಗಿ ಎದ್ದೇಳಿ, ಹೇಳಿ, ಸಾಕು, ಅನ್ನೋದು. ಮರ್ಲ ಪಾಸೆಜ್ಜನ್ನ they Vivekananda ದಾನೆ ಬಂತೀನಿ ಹೇಳಿ ನೀವು ಆಗಿದ್ರೆ ನಾಟಕ ಮುಗಿಸ್ಲಿಕ್ಕೆ ಆಗುದಿಲ್ಲ. ಹೋಗಿ ಎದ್ದೇಳಿ, ಹೋಗಿ, ಹೋಗಿ, ಸಾಕು, ಹೋಗಿ. ಅರಿವಣ್ಣ ಪಾಯಸ ಮತ್ತು ಸತ್ಯ ಆರು ಪಂತಿ ನಂದು ಏಳಿ ಎದ್ದೇಳಿಂದ ಪಂತಿ ನಂದು ಆಂಡ ಅಂಬ್ಯಾಡ ಬಂತೇರಾ ಏತು ಬರ್ತುಗು ಎದ್ದೇಳಿಂದ ಬಂತೇರಾ ಈರ್ಲೆ ಕೊಂದ ವಿದ್ವಾಂಸಗ ಮಾತ್ರ ಅರ್ಥ ಆಪಣ ಎಂಚಿನ ಅರ್ಥ ಆಪಣ ಕಡ್ಲೆ ದಾಯ ಕೊರ್ಪಾರು ಸುಖೇಸನ್ನ ದಾದಾ ಏರ್ ಬಣ್ಣ ವಿವೇಕಾನಂದರು ವಿವೇಕಾನಂದರ ಗೊತ್ತಿದ್ದು ಐಕ್ಯ ಪನ್ಪಣ ಸಾಲೆ ಬೋರ್ಡ್ ಪನ್ಪಣ ಐಕ್ಯ ಸಾಲೆ ಬೋರ್ಡ್ ಮಂಡ ಪತಂಜಲಿ ಗೊತ್ತುಂಡ ಪತಂಜಲಿನ ಗುರ್ತುಂಡ ಸರಿ ಬರ್ತಿ ಕೊಡ್ತೇರಂಡ ಪತಂಜಲಿ ಪತಂಜಲಿ ಗೀತಾಂಜಲಿ ಪತಂಜಲಿ ಪನ್ಪಣ ಋಷಿನ ಗೊತ್ತುಂಡ ಆರ್ಯಭಟ್ಟನ ಗುರ್ತುಂಡ ಆರ್ಯಭಟ್ಟ ಗೊತ್ತುಜ್ಜಿ ಗೊತ್ತಿದ್ದಂದ ಬಗ್ಗೆ ಎಂಚ ಮುರನಿ ತೆತ್ತುಂಡ ಮಲ್ಲ ಗೊತ್ತಿಜ್ಜಿ ಪನ್ಪ ಐಕ್ಯ ಪನ್ಪಣ ಸಾಲೆ ಬೋಡುಂಬೆ ಸಾಲೆ ಬೋರ ಸನ್ನಿ ನಿಕ್ಕು ಆರ್ಯಭಟ್ಟ ಪೂರ್ಯಭಟ್ಟ ಪೂರ ಸೊನ್ನೆ ಸೊನ್ನೆ ಕಳೆಂಡ ಏತು ಸೊನ್ನೆ ಅವ್ರು ಗೊತ್ತು ನಂಬೆ ಗೊತ್ತಿಜ್ಜಿ ಸಾಲೆ ಬಾರ ಸಂಕಟ ಸಾಲೆ ಬಾರ ಸಂಕಟ ಐಕ್ಯ ಪನ್ಪಣ ಸಾಲೆ ಬೋಡುಂಬೆ ಸಾಲೆ ಬಾರದಾನೆ ಅಣ್ಣ ಈ ರಂಡ ಮಾತ ಕೇಳ್ಮಾರು ಗೊತ್ತುಜಿ ಬಣ್ಣಗೆ ಎಂಕ ಸಾಲೆಗೆ ಪೋಡು ಸಾಲೆ ಪೋಡು ನೋ ಪೇರಾರ್ಪಾರು ಯಾನು ಈರಿಡ ಒಂಜಿ ಕೇನೋಡ ಈರೆಗ್ ಅಪ್ಪಣ್ಣೆ ಪಂಡ ಗೊತ್ತುಂಡ ಅಪ್ಪಣ್ಣೆ ಅಂದು ವಾದ್ಯದಾರಿ ಗಡ್ಡದಾರಿ ಅಂಗಡಿ ಗೊತ್ತಿಜ್ಜಿ ಗೊತ್ತುಜ್ಜ ಇರಿ ಗೊತ್ತಿಜ್ಜಿ ಚರಿಯ ಬಣಿಗೆ ಚರಿಯೆ ತೋರೊಳ್ಳಿ ಸಾಧಾರಣ ಇರ್ಲೆ ಕಣ್ಣಿಲೆ ರೂ ಎಲ್ಲ ಸೇರ್ಸಾವರ್ಚಿ ಏನಡ್ಲ ತೋರ ತೋರೊಳ್ಳಿ ಬಚ್ಚಿರಿ ತಿನ್ನೊಂದು ಉಪ್ಪಿಯರಿ ಬಚ್ಚಿರಿ ತಿನ್ಪೇರಿ ಗೊತ್ತಾಯ್ತಾ ಬೊಕ್ಕ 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 ಬೇತೆ ಚರಿಯೆ ಬೇತೆ ಚರಿಯೆ ಮುಂಡು ತುತ್ತೊಂದು ಉಪ್ಪಿಯರಿ ಮುಂಡು ತುತ್ತು ಇರೋದು ತುತ್ತೇರಿ ಚಾಲಿಂಚ ಪಾಡೊಂದು ಗೊತ್ತಾಯ್ತಾ ಇಜ್ಜಿ ಗಡ್ಡ ಬೊಲ್ದುಂಡು ಗೊತ್ತಾಯ್ತಾ ಹೆಂಗ ತೂತ್ರ ನೆನಪೆ ಆಪುಜಿ ಮಾರೆ ಗೊತ್ತಾಯ್ತಾ ಗೊತ್ತಿದ್ಯಾ ಐಕ್ಯ ಬಂಪನೆ ದಿನಾಲ ಇಲ್ಲಾಗ ಬಾಡಿಯೇ ದಿನಾಲ ಇಲ್ಲಾಡೆ ಬಾಡಿ ನಾ ಬುಡ ದಿನಕ್ಕೆ ಗೊತ್ತಿಲ್ಲ ಮೂಲು ಕಚ್ಚೆಲ್ಲ ಗಟ್ಟಿ ಏರ್ನ ತಾಯಿ ಬರ್ಪು ನೀಡಿ ಬಕ್ಕಾಯ್ ಹಾಯ್ ಎನ್ನಲ್ಲ ಕಲ್ತರ ಮಂಜಿ ಎಡ್ಡೆ ಗೌರವಾನ್ವಿತ ಕಲಾವಿದನ ಸಂಸಾರ ಬೀದಿಗೆ ಕೊನತ್ತಿ ಅಣ್ಣ ಅಣ್ಣ ಅಂದೆ ಓ ಓ ಓ ಅಣ್ಣ ಅಂದೆ ಈ ದೇವರ ಕೆಬಿತ್ತ ಖಂಡೇ ಬಿಡ್ಪೆ ಇಜ್ಜಿ ಇಟ್ಟಾಟ ಉಳ್ಳ ಇಜ್ಜಿ ಆನ್ ಗಡಿಬಿಡಿ ಗೋಪಾಲ್ ಕೆಬಿಕ್ ಕಾಂಟೆ ಬಿಡ್ಲೆ ಮಧ್ಯಾಹ್ನ ಬಿಡ್ಲೆ ಯಾಕೆ ಅರ್ಥ ಆಗುದು ಬೊಕ್ಕ ಎಂಚಿನಣ್ಣ ದಿನಾಲ ಸಾಲೆ ಬೋರ್ಡ್ ಸಾಲೆ ಬೋರ್ಡ್ ಎಂಕ ಎಲ್ಲೆ ಅನ್ಪುನೊಂಜಿ ಎಂದಾಲ ನಿಕಲ ಕೇಂಡೇನದಲ್ಲ ನಿಕಲ ಆತಡೆ ಬತ್ತ ಬುಕ್ಕೊಂಜಿ ಎನ್ನಾತೆಗೆ ಬೆಂದಿನ ಪಣ ಎಲ್ಲೆ ಅನ್ಪುಂಡದ ಬತ್ತ ಎಲ್ಲೆ ಈ ಮಲ್ಲನ ಎಲ್ಲೆ ಮಲ್ಲನ ಒಳ್ಳೆ ನಿನ್ನಂ ಏ ಕಾಟ್ ಬೋರ್ಡ್ ಬಾಡ್ವೆ ಮಂಡ್ಯಗ್ ಬುಕ್ಕ ಆಣ ಪೂರ್ತಾವು ಮಾರೆ ಯಾವ ಮಾತಾಡುವ ವಿದ್ವಾಂಸರೇ ಪಂಡಿತರೇ ಯಾವ ಮಾತಾಡುವ ನೋಪುಜಿ ಆತ ಧೈರ್ಯ ಅಂಕಿಲದ್ದಿ ನಮ್ಮ ಏರ್ಲ ಬುಡ್ಪವನ ಪತ್ರ ಮಾತ್ರ ಜೋರ್ ಜೋರ್ ಪಾತೆ ಅಣ್ಣ ಬೇರೆ ಏರಂದು ಗೊತ್ತು ಜತ ಆರು ಬಾರಿ ಮಲ್ಲ ಸಂಗೀತ ವಿದ್ವಾಂಸೆ ಮಧುರಾಜರಿಂದ ಆರ್ನ ಪುದಾರೆ ಮಧುರ್ದಾರ ಮಧುರಾಜ ಮಲ್ಲರಾಜೆ ಮಧುರಾಜರಿಂದ ಆರು ವಿಶ್ವ ಪಿದೆ ಅಂತಾರಾಷ್ಟ್ರೀಯ ಮಟ್ಟದ ಮಾತ ಪುಗರ್ತೇನೆ ಪಡೆ ಪುರಾಣಿ ಪುರಾಣಿ ಅಂತ ಇನಿತೇನ ಒಂದು ಸರಿ ಮಲ್ಪು ಉಪ್ಪಡು ಬರಿ ಪುರಾಣಿ ದೇವಸ್ಥಾನ ಪೋಯೆ ಪುರಾಣಿ ಪೋಯಿನೆ ಆನಿಯನ್ಲ ಪೋಯರ ಯಾಪಲ ಪೋಪೆ ಜೋಡಿ ಬಾಗ ಪೇರೆ ಜೋಡಿ ಬಾಗ ಪರೆ ಅನ್ ದೇವಸ್ಥಾನ ಒಪ್ಪಣ ದೇರ್ ಬನ್ನಿ ಯಾರು ಮದುವೆ ನಿಕ್ಲೆ ಎಂಕಿನ ನಾನು ಎಲ್ಲಿ ಅನ್ಪು ನಮ್ಮಲ್ಲೇ ಅನ್ಪು ಈರು ಮಲ್ಲೆ ಈರು ಮಲ್ಲೇನೆ ಎಂಕಲ್ ಇತ್ತೆ ಈರೆ ಮಲ್ಲೆ ಮೂಳು ಇತ್ತಿನೇಟು ಮಲ್ಲ ಈರೆ ಹಿರಿಯ ನಾನು ದೇವಸ್ಥಾನ ಬರ್ಬೋದು ಜೋಡಿ ಬಾಗಪ್ಪನ ಅಂತ ನಟ್ಟುನೆ ನಾನು ಆನಪ್ಪ ಇಂದ ಅನ್ಬೋದು ನಾನು ದೇವಸ್ಥಾನ ಪೋಯಿಂದೆ ಏಪಲ ಎಂಕ್ ಇಲ್ಲಲಿತ್ತೆ ನನ್ನ ಒಂಜಿ ಗಳಿಗೆ ಊರ್ದ ದೇವಸ್ಥಾನ ಬೋದು ಕೈ ಮುಗ್ಗಿದ ಬುಕ್ಕ ಇಲ್ಲಲ್ಲ ಏಪಲದ ಲೆಕ್ಕನೆ ಮುರಳಿ ಪೋಯ ಪೋಣಗ ಒಂಚೂರು ತಡ ಸಂಗೀತ ಕಾರ್ಯಕ್ರಮ ಇತ್ತು ಪೋದಾನಗ ದೇವರನ್ನ ಬಾಕಿಲ್ ಪಾಡ್ದ ದೇವಸ್ಥಾನ ಬಾಕಿಲ್ ಪಾಡಂದೆ ನಮ್ಮ ಒಂಜಿ ಧರ್ಮದ ಮಲ್ಲ ಒಂಜಿ ಸಮಸ್ಯೆ ಹೋಯ್ತಣ್ಣ ನಂಗೆ ದೇವಸ್ಥಾನ ಏತ್ ಬರ್ತುಗು ಪೂಜೆ ಎಂದು ಗೊತ್ತುಜ್ಜಿ ದೇವಸ್ಥಾನ ಏತ್ ಬರ್ತು ಬಾಕಿಲ್ ಪಾಡ್ಬೇರ್ದು ನಂಗೆ ಗೊತ್ತುಜ್ಜಿ ಆ ಕೆಂಪು ಬತ್ತುನ ಜಾಗ ಉಂಡತಿ ಅವು ಸರಿ ಬತ್ತಾರಿಕ್ ಬಾಕಿಲ್ ಪಾಡ್ಬೇರ್ದು ಮಾತೆರೆಗಳ ಗೊತ್ತುಂಡು ಪೊಯ್ಂಬೆ ಪೊಯ್ಂಬೆ ಬಾಕಿಲ್ ನೋಡಿ ಬುಕ್ಕ ಪೊಯ್ ಪನ್ಪೇರು ದೇವಸ್ಥಾನ ನೋಡ್ಬೋದು ಬಾರಿ ತಂಗಟ್ಟಿಕೆಣ್ಣು ಪೂಜೆ ಅಂಡ ಅಣ್ಣ ಆಗ ಅಕ್ಕಲೆ ಸಾಧಾರಣ ಪದ್ರಾಡ ಮುಕ್ಕಾಲಕ್ಕೆ ಪೂಜೆ ಅಂಡ ಪದ್ರಾಡಕ್ಕೆ ಪೋಂಡಲ ಪೂತ ಪೂಜೆದ ಪ್ರಸಾದ ಕೊರ್ಲಿ ಪೂಜೆ ಮುಟ್ಟ ತೆರೆ ಪುರುಸೊತ್ತಿದ್ದೀನಿ ಯಾನ್ ಅಂಚತ್ತು ಯಾನ್ ಸಂಗೀತ ಕಾರ್ಯಕ್ರಮ ಇತ್ತು ಅಂಚಾದ ತಡಾಯಿನಿ ಬಾಯ್ ಪೋಣಗ ದೇವಸ್ಥಾನಕ್ಕೆ ಬಾಕಿಲ್ ಪಾಡ್ದು ಆಯಿನ ತೂದು ಮನಸ್ಸಿಡು ಗರ್ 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 ಎಂದು ಬುಲ್ತೆ ದೇವಸ್ಥಾನದ ಬಾಕಿಲ ಮನಸ್ಸಿಡು ಬಾಕಿಲ್ ದೇವಸ್ಥಾನದತ್ತ ಈರೆಗ್ದೆ ಮಂಡೆ ಮಂಡೆ ಚಾಯಿನಿ ಎನ್ನ ಲೆಕ್ಕಂತ ವಿದ್ವಾಂಸಗಿ ದೇವೇರನ್ ತೋಜ್ಪಾಯ್ಜರತ್ತ ದರ್ಶನ ಆಯ್ಜತ್ತ ಅದೇಗೆ ಕುಲ್ಯೆ ಬಾಕಿಲ್ದೆ ಬಾಕಿಲ್ದ ಕುಲ್ಲರೆಂಜ ಪಲ್ಯ ಬಾಕಿಲ್ಲತ್ತು ತಿರ್ತು ಓ ದೇವರೇ ಅಲ್ಪ ಮುಟ್ಟದಲ್ಪ ಬರೀಟು ಕುಂಟು ಬಾರ್ದು ಕುಳ್ಳಿರು ಕುಂಟು ಬಾರ್ದು ಈರ್ನ ಸಿಜ್ಜಮ್ಮೇರ್ನ ಫಲೇ ಕುಳ್ಳುದು ದೇವರೇ ಈ ಅಂಚನೆ ಕುಳ್ಳು ಬರ ಪಂಡಿತ್ ವಿದ್ವಾಂಸರತ್ತ ಈರೇಪಲ ಕುಂಟಾಡಿಕಬಾರ್ದು ಕುಳ್ಳತ್ತ ಇರಾವುದ ಪೀಟೋಗುಂದ ಬಲ್ಲೆ ಬೊಕ ಯಾನಿಂಚವನಿ ಕುಲ್ಲೆ ಕುಳ್ಳುದು ಅಡೇಗೆ ಒಂಜಿ ಭಜನೆ ಶುರು ಮಾಡ್ತ ಅಲೆಪಾಯುವೆ ಕಳ್ಳ ಮನಮಿಗಳೆಪಾಯುವೆ ಅಲೆಪಾಯುವೆ ಕಳ್ಳ ಮನಮಿಗಮಲೆಪಾಯುವೆ ಎನ್ ಆನಂದ ಮೋಹನ ವೇಣುಗಾನವತಿಗಳೆಪಾಯುವೆ ಕಳ್ಳ ಆರು ತಿನ್ಪುನುಂಡತೆ ಅವು ಪೂಳ್ದ ತುಂಡು ಅವತ್ತೆ ಸಾಧಾರಣ ಒಳ್ಳ ಒಂಜು ವರ್ಷ ಮಿನಿ ಉಂತಾಂಡಲ್ಲ ಬೇರೆಗೆ ಖಾಲಿ ಕೂಲಿನ ಕೆರೆತ್ತಂಡೆ ಒಂಜು ವರ್ಷ ತಿನ್ನೋಲಿ ಆತು ಐಕ್ಯ ದೀವದ್ರಿ ಅತಿ ಅವು ತಾಯೇ ಕೂಡ ಅಲ ಪಾಡುವೆ ಅತ ಅಲ ಪಾಡ್ಡ ಬಣ್ಣ ಈರೇನೇರ್ಲ ತೂದು ಬಂಡನ ಅಲ್ಲಿ ಪಾಡುವೆ ಕಣ್ಣ ಕಣ್ಣಗೆ ಅವು ದೂರ ಗಂಚ ತೊಜ್ಜಿನ ಕಣ್ಣ ಕೂಡ ಪಾಡಿದ ಅಲಕ್ಕ ಪೋವೆ ಓ ಮೂಡಾತ್ಮೇಲೆ ಓ ನಿರಕ್ಷರ ಕುಕ್ಷಿಲೆ ಕುಸ್ತಿಗೆ ನಿರಕ್ಷರ ಕುಕ್ಷಿ ಕುಸ್ಕಿ ಕುಸ್ಕಿ ತಪ್ಪು ಇರೆ ಪುಣ್ಯ ಜಾಗೆ ಒತ್ತ ಮಾರಾಯ ಕುಕ್ಷಿ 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 ಸರಿ ಆತನು ಎಂಕ ಅರ್ಥ ಆತು ಸಮಸ್ಯೆ ಅಸಲ್ ನಾನು ಎತ್ತನೆ ಎನ್ನತ್ತು ನಾನು ಅಲ್ಪ ಕುಳ್ಳೋದು ದಾದಾ ಬಂಡಿ ದಾದಾ ಅಲೆ ಪಾಡುವೆ ಕಣ್ಣ ಬುಡ್ತಿತ್ತೆ ಪಾಡುವೆ ಅತ ಅವು ದಾಯಿ ಬೇರೆ ಕಣ್ಣ ಬಾಟಿದಾಯಿ ಪೇರಿಚ್ಚಣ ಓ ಬರ್ಲೇರೆ ದೇವೇರ್ನ ಭಜನೆ ಕನ್ಯಮಂಡ ಕಿಸ್ತಿ ಕಿಸ್ತೆ ತಮಿಳ್ದ ಭಜನೆ ತಮಿಳತ್ತ ಮಲಯಾಳದ ಭಜನೆ ಮಲಯಾಳದ ಭಜನೆನಾ ತಮಿಳ್ದ ಭಜನೆ தமிழ் தெரியுதா தெரியாதல்லே எனக்கு தெரியுதுரா தம்பி எங்க இருக்கிற சும்மா ஆச்சரியதல்லே அண்ணா நம்ம மரியாதை துளுட்டே முகிப்போ ಅಪ್ಪಾಗ ಅಪ್ಪಾಗ ತಮಿಳ್ ಮಾತಾಡ್ದೆ ನಾನು ಕಂಟ್ರೋಲ್ ನಾ ஒரு தடவை சொன்னா 100 தடவை ಬಾಸೆಜ್ಜ ಬೇಲಿಕ್ಕೆ ಒಂದಿಟ್ಟಿತ್ತೆ ಎರಟ್ಟೆಗಳ ಮಾಡುವೆ ನಾನು ಭಜನೆ ಪಂಡೆ ಭಜನೆ ಪಂಡದಾಯಿ ಕೂಡ್ಲೆ ದೇವರನ್ನ ಆರತಿ ತೀರ್ತಿತ್ತನು ತನ್ನಾತಿಗಿಂಚೆಲ್ಲ ಬೋದು ಬಾಕಿಲ್ದಿದ್ರು ಬಾಕಿಲ್ದ ತೀಜಿ ಬಾಕಿಲ್ದ ತೀಜಿ ಆತನಗ ತೀಜಿ ಆತ ಪೊರ್ತಾನಗ ಗಂಟೆ ಟೈ tie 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 ಅಗ್ನಿಶಾಮಕ ಅಗ್ನಿಶಾಮಕ ಇರ ಪುನಗುಣವರ ಬತ್ತನ ಅಗ್ನಿಶಾಮಕ ದೇವಸ್ಥಾನದ ದೇವಸ್ಥಾನದ ಗಂಟೆ ಟೈ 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 ಟುಯ್ ಟುಯ್ ಅಕ್ಕಿ ಡೈನ್ ಡೈ ಟುಯ್ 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 ಮೂರ ನೇರ್ತೆರ್ ನಾಯಿ ನೇರ್ತೆರ್ ಟುಯ್ ಟುಯ್ the ವಿಷಯ ನನ್ನ ಪಾತೆರು ಉಕ್ಕಡ ಮಂಡೆ ಚಾಪ ಪಂಪುನಾತ್ ಪಂಡದಾತಿ ಆನ ಇಟ್ಟಿಚ್ಚಿ ಆಂದ ಆತ ಪೊರ್ತು ಡೈನ್ ಡೈನ್ ಗಂಟೆ ಶಬ್ದಾಂಡ ಶಬ್ದ ಆಯಿ ಕೂಡ್ಲೆ ಬಾಕಿ ಲಡೀಗಿ ಉಲಾಯಿತ್ನಾಗೆ ತಿರ್ಗ್ಯಾನ್ ಗಂಟೆ ಪೊಟ್ಟುನಾಗ ಉಲಾಯಿತ್ನಾಗೆ ತಿರ್ಗ್ಯಾನ್ ಆಯ್ ಉಲಾಯಿದ ಚಿಲ್ಕತೆ ನೆಟ್ಟ ಮಿನಿ ಆಕದೀರೇನು ಕೆರ್ನದಾಲ ಆವ ಆರೇನು ಕೆರ್ನದಾಲ ಒಂದು ಪೊಲಿಂಡ ಎಂಕ್ ಹಾಕುವಿರಕಲ ಆಜನ ವಾ ಮಂಗೆ ಮಾರ್ ಉಲಾಯಿದ ಉಲಾಯಿ ಯಾರು ಇರ್ರಂ ಏರ್ಲಜ್ಜೇರು ಏರ್ಲಜ್ಜೇರು ದೇಬೇರ್ ದೆತ್ತಿನಿ ದೇಬೇರ್ ಎನ್ನ ಭಜನೆಗೆ ಮೆಚ್ಚಿದೆ ಬಾಕಿಲ್ ದೆತ್ತನ ದೆತ್ತನ ದೇವೇರು ಕೃಷ್ಣ ದೇವೇರು ಏನಂತೂದು ಮಗ್ಗ ತಿಕ್ಯ ಮಗ್ಗ ಇನಿ ತಿಕ್ಯ ಲಾಯಕಾತನ ಪದ ಲಾಯಕಾತನ ಎಡ್ಡಾವಡು ಎಡ್ಡಾವಡು ಅಂಚಿನ ಒರಿ ವಿದ್ವಾಂಸೆ ಮಾರೆ ತಪ್ಪಣ್ಣ ಕೈ ಕಾರ್ವತ್ತೆ ಇಂದು ಈರಿಯೇರಿ ಯಾನ್ ಮರ್ತು ಈರ್ ಮರ್ದ ಯಾನ್ ಮರ್ತು ಮರ್ತು ಕೊರ್ಪುನೆ ಪಂಡಿತೇರಾ ಪಂಡಿತೇರ ತಪ್ಪುಡು ಸರಿಯ ತಪ್ಪುಡು ಸರಿಯ ಕನಸು ಹಾಕ್ಲಿ ತಪ್ಪುಡು ಆಯ್ತು ಕನಸು ಹಾಕ್ಲಿ ಆಮೇಲೆ ಕಾಯಡು ಉಂತಲೆ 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 ಆಮೇಲೆ ಕಾಯಡು ತಿಂಗಳ ತಿಂಗಳ ಕಟ್ಟಾಡಿಗಿಲ್ಲ ಒಂದು ಕಾರ ಒಂದು ಕಾರ ಅವನು ಕಾರು ಕೈಯು ದಿಕ್ಕು ಸಣ್ಣ ದಿಕ್ಕು ಐದು ತೀರಂದೆ ಪತಾಗುಂದ ಸಾವು ಈರೆನ್ನ ಬೆರಿಯ ಬತ್ತನೆ ಪಂಡಿತೇರ ಇರಿ ಪಂಡಿತೇರ ಯಾನೆ ಮರ್ದದಾಡಿ ಬರೋಡಿದ್ದೆ ಇರ್ ಬತ್ತನ ಬಾರಿ ಎಟ್ಟೆ ಬಾರಿ ಎಟ್ಟೆ ಎಂಕ ಎಣ್ಣೆ ಇಲ್ಲಡಿ ಬಲೆ ಇರಿ ಎಣ್ಣೆ ಇಲ್ಲಡಿ ಇರ್ ಬಲೆ ಯಾನ್ ಇರ್ನಿಲ್ಲಡಿ ಎಣ್ಣೆ ಆರು ಆರ್ನಿಲ್ಲಡಿಗೆ ಸರಿಗಟ್ಟು ಪೋಪುಜೇರು ಬುಕ್ಕ ನಿನ್ನಿಲ್ಲಡಿ ಅಂಚತ್ತು ಲೆಪ್ಪು ನಿಕ್ಲು ತಪ್ಪ వచ్చేను ಪಂಡಿತರೆ ಎಣ್ಣೆ ಇಲ್ಲಡಿ ಮರ್ತು ಕೊರ್ಜರು ಬಲೆ ಮರ್ತದ ಮಾರ ನಿಕ್ಕಿಂದತ್ತ ಏರೆಗಳ ಕೊರ್ಪೇನು ಎಣ್ಣ ಪಲ್ಲಿನ ಮಗೆ ಒಂಜನ್ನ ಪಲ್ಲಿ ಪಲ್ಲಿ ಅತ್ತು ನೀವು ಎಕ್ಕಲೆ ಪಲ್ಲಿ ಪಲ್ಲಿ ಅಕ್ಕ ಎಣ್ಣ ಅಕ್ಕಟ ಮಗೆ ರಡ್ಡು ದಿನ ದಿಂಚಿಲ್ಲ ಅಕ್ಕದ ರಡಪುಳ್ಳದ್ದೆ ಪಾತೆರಲ್ಲ ರಡ್ಡು ದಿನ ರಡ್ಡ ಪಾತೆರಲ್ಲ ರಡಪುಳ್ಳ ಸಂಗೀತ ದಿಂಜಿದನ ಮರ್ಲ ಆರು ಬೇಜಾರು ಮಾರ ನಿನ್ನ ಅಕ್ಕನ ಮಗ ಬೇಜಾರು ಉಂಡ ಅಂಜನ ಎಂಕ ఒక ಆತ ಬೆಚ್ಚ ನಿಂಗಿದಿದ್ದೆ ನೀನೆಡ ಬೇಜಾರಾದಿದ್ದೇನೆ ಆಯಲೆಂಬಿಯಲ್ಲ ಬಾಯಂಗಾದೆ ಪಾತ್ರಾಡಾರೆ ನಿನ್ನ ಪಾತ್ರೆ ಕೆಣ್ಣಗ ನೀರಾದ ಪಾತ್ರೆ ಪಂಡ ತಮ್ಮ ರಡ್ಡು ದಿನ ಅಕ್ಕನ ಮಗಿ ಎಂಚಿದೆ ಈರೇಂಜಿನ ಕೈಕಂಜಿಲೆಗ್ ಪುಲ್ಕ ಪುರ್ಗ ಕುಳಿಪಿ ರಡ್ಡು ದಿನ ದಿಚ್ಚಿ ಎನ್ನ ಮಗಿ ಅಕ್ಕ ಸಂಸಾರಗ ಆಧಾರ ಅವಡಾಯಿನ ಚಿತ್ರ ಒಂಜಿ ಬಾಲೆ ಈನಿಕಾಲಗ ಕೈಕಾರ್ ಬರಂದೆ ಪಾತ್ರೆ ಬರಂದೆ ಇಲ್ಲಲುಳ್ಳೆ ರಡ್ಡು ದಿನ ಏತು ದಿನ ನಮ್ಮ ರಡ್ಡು ದಿನ ನಡಪರ್ಲಾಪಜಿ ಪಾತೆರಲ್ಲ ಅಂದಣ್ಣ ಒಳ್ಳೆ ನಿನ್ನ ಇಲ್ಲಲ್ದ ಖರ್ಚಿ ಅಂತುಪ್ಪ ಆಗ ಏತ್ ಖರ್ಚಾನಲ್ಲ ತೊಂದರೆ ಇಜ್ಜಿ ಪಿದಾಯಿ ಊರುಗು ಕೊಣದಲ್ಲ ನಡಪುಲೆಕ್ಕ ಯಾನ್ ಮಲ್ಪ ಅವಣ್ಣ ಏತ್ ಪ್ರಾಯ ತಾಂಡ ಆಗ ಏತ್ ಪ್ರಾಯ ಆಗ ಕೊಡತ್ ಮುರನೆ ಪೆದ್ದಿನಿ ಅಂದ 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 ಬಲಗೆಲ್ಲ ಅಂದ ನೆಟ್ ಎಲ್ಲ ಮಾತಾಡಲ್ಲ ಯಾವ ಓ ಯಬಲಿಂಗ ಓ ಮಂಡ್ಯ ಸಮಾಜ ಮಂಗ ರಡ್ಡು ದಿನತ್ತ ಬಾಲೆ ಲಕ್ಕದ ನಡಪುಡು ಅತನ ಪಾತೆರ್ ಏರು ನಿನ್ನ ಅಮ್ಮೆ ಬನ್ನಿ ಏಳು ದಿನತ್ತ ಬಾಲೆ ಕೆರ್ನಿ ತರ್ಕ ಏಳು ದಿನತ್ತ ಬಾಲೆ ಬೈಲ್ಡ್ ಒರಿಯನ್ ಕೆರ್ನಿಗೆ ಒಯ್ತು ಬೈದಿನ ಒಯ್ತು ಬೈದಿನ ಒಯ್ತು ಬೈದಿನ ಒಯ್ಟ್ಲ ಬೈಜಿ ಸಾಧಾರಣ ಬೈದಿನ ಮಾತಾ ಅದು ಏಳು ದಿನತ್ತ ಬಾಲೆ ಒರಿಯನ್ ಕೆರ್ಪುಡಿ ಕರ್ತಿಗೇರಿ ಎಂಚಿನ ತಕರಾರು ಕರ್ತಿಗೇರಿ ತಕರಾರು ದಾದವು ಅವು ಜಾಗೆದ ತಕರಾರು ಅವತ್ತೆ ಕೆಪಿಗೋರ್ಲಿ ಆರು ಹಗೆಯಾದಿ ಕೊಡು ನಮಗೆ ಎಷ್ಟು ಸಂಬಳವಾದ ಅವು ಕೊಡ್ತಿಲ್ಲ ಮಲ್ಲೆ ಗೊತ್ತೊಂದು ನೀನು ಸುರು ಕೊಡು ಅಂಜಿನ ಬಂಡ ಇಷ್ಟಾರ್ಥ ಸಂಪದವ ಅರೆ ಮರ್ಲ ಅವು ಆಟ ಅವು ಗೊತ್ತಾಂಡ ಕಾರ್ತಿಕೇರಿ ಕಾರ್ತಿಕೇರಿ ಅತ್ತ ಕಾರ್ತಿಕೇಯ ಆರು ಮತ್ತೊಂದನೆಯ ದಿನದಲ್ಲಿ ಘೋರದನುಜನ ಶಿರವನ ಹರಿದ ವೀರ ಷಣ್ಮುಖ ಕೊಡು ನಮಗೆ ಇಷ್ಟಾರ್ಥ ಸಂಪದವ ಅವು ಹೇಗೆ ಅರ್ಥ ಬಿಡ ಅವನ ಬಗಲಿ ಏಳು ದಿನದ ಬಾಲೆ ತಾರಕಾಸುರೆ ಬರ್ಪುಂಜಿ ರಕ್ಕಸನ ಕೆರ್ನಿ ಅವು ಆಗ ವರ ಅಂಚ ಇತ್ತನೆ ಅವು ಆಟೋಡುಂಬೆ ಆಟೋಡು ಏಳು ದಿನದ ಬಾಳೆ ಲಕ್ಕದ ಬೋದ ಕೆರ್ಪುಂದು ಮೂಡು ರಡ್ಡು ದಿನದ ಬಾಳೆ ನಮ್ಮ ಓ ಎಬಂಗ ಎಂಕ್ಲು ಮರ್ಲೇರತ್ತು ಗೊತ್ತಾನೆ ಈತ ಬರ್ತು ಮರ್ಲೇರ್ ಲೆಕ್ಕ ಮಲ್ತಿನಮ್ಮ ಒಂಬೇರು ಬಾರಿ ಮಲ್ಲ ಮರ್ದುದ ಪಟ್ಟಿದ್ದಾರೆ ಊರುಗೆ ಮರ್ದು ಕೊರ್ಪಣಾರು ಒಂಬೇರು ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗಾಡ್ತೇನೆ ಬಡೈನ ಕಲಾವಿದೆ ವೇದ ಗೊತ್ತುಂಡ ವೇದ ಗೊತ್ತುಂಡು ಗೊತ್ತುಂಡು ಕುಂಜಾತ್ ಬಾಯಿದ ಅಂಬೇರು ಕುಂಜಾತ್ ಬೈದ ಏದಾರು ಓಲೋಲ್ ಮಾತ ಇಲ್ಲಿ ಕಟ್ಟುವರ ಮಾರೆ ಯಾನ್ ಪನ್ನೆರ ಬಲ್ಲಿ ಪನ್ನೆರ ಬಲ್ಲಿದ್ದಿತ್ತು ಆರು ಬನ್ಪಾಯಿ ನಾನು ದಾದಾರ್ ಕೊಡು ಯಾನ್ ಐನಿಕೆ ನತ್ತ ಸ್ವಾಮಿ ವೇದ ಶಾಸ್ತ್ರ ಇತಿಹಾಸ ಮೀಮಾಂಸ ಹೌದು ವರ್ಮ ದಿನ ತಿಂಡ್ರೆ ಇದ್ದಿ ಮೀಮಾಂಸ ಮೀಮಾಂಸಾಲಿಯ ಒಬ್ಬರ ಕಲ್ತನೆ ಯಾನು ಬಗುಳುವರು ಮನ್ಸ್ಪದ ಕುಳುವರ ಯಾನೇರು ಗೊತ್ತನ ಬೇ ಗೊತ್ತು ಜಿ ಎಂಕಿಗೆ ಸಾವಿರ ಲಕ್ಷ ಬರೋ ಲೆಕ್ಕ ಮಲ್ತೇ ಗೊತ್ತು ಜಮ್ಮ ಈ ಇಲ್ಲಡೆಗೆ ಅರಿ ಸಾಮಾನು ಮಾತ ಕೊಣಪ್ಪನ ಕೊಣಪೆ ತರಕಾರಿ ಪುರ ಕೊಣಪೆ ಎಂಚ ಕೊಣಪ್ಪ ಈ ಜನ ಕೊಣಪು ಚೀಲ ಯಾನಿ ಎಡ್ಡೆ ಸೈಡ್ ಬಿಚ್ಚಾವೆ ಎಂಚ ಕೊಣಪ್ಪ ಯಾನೆ ಚೀಲಡತ್ತೆಯ ಚೀಲೋಡು ಕೊಣಪ್ಪ ಈ ಚೀಲೋಡು ತರಕಾರಿ ಕೊಣ ಯಾನ್ ಚೀಲೋಡು ಕಾ ಪಣವು ಕೊಣಪ್ಪಣ ಬೇ ಕೋಟಿ ಕೋಟಿ ಎಂಕ್ ಕೈಟು ಗೆನ್ಪೆರ ಮುಡ್ಸೋದಿದ್ದಿ ಕಾಸನು ಗೆನ್ಪುಣ ಯಂತ್ರ ಬೇತೇನೆ ಚೀಲೋಡು ಕೊಣಪುಣ ನೀರುಳ್ಳಿ ಕೊಣಪುಣ ಚೀಲೋಡು ನೀರುಳ್ಳಿ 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 ಕೀಸೆಟ್ ಮಾಡೋದು ವಾಸ ಇದ್ದನ್ನ ಅವು ಗಾಡಿಡು ಬರ್ಪುಡೆ ಎಂಕಲ್ದ ಪಾತೆರ್ನಗ ಮುನಿ ನಿನ್ನ ಚುಂಗುಡಿ ಬುದ್ಧಿ ತೋಜಾಯಂಡ ಗೋಲ್ಪರ್ದು ಬೂರ್ನು ಗೊತ್ತಾಂದು ಪೊಡಿ ಮನ್ಪೆ ಈತ ಮರ್ಯಾದೆ ಅವ್ರನ್ನ ದಯೊತ್ತದ ಗೊತ್ತುಜಿ ಖಾಲಿ ಒಂಜಿ ಓಡ ಬುಡ್ಪುಣ ಎಂಕ್ಲೆಗ್ ಆಯರಿಗೆ ಪೋಡು ಬನ್ಪುಣ ಒಂಜೇ ಕಾರಣವು ನಿಕ್ ನೆಟ್ಟಾವಡಮ್ಮ ಎಂಕ್ ನೆಟ್ಟಾವಡು ನಿಕ್ ನಿಕ್ ನೆಟ್ಟಾವಡು ನೆಟ್ಟಾವಡು ನಿಕ್ ಕೋರ್ಪೇರ್ ಗೊತ್ತಾದ ಇದ್ವಿ ಅದು ಆಂಡ ಈ ದಿನಕ್ಕೂ ಆಯರಿ ಪೋಪುಣೆ ಕೊರ್ನ ಪಣ ಉಡು ಬದುಕುಣಬೆ ಅಣ್ಣ ಇದು ಎರ ಕೋಡೆ ಪನ್ಪುಣಗೆ ಅಂದಾರ ನೆಟ್ಟೆ ಆವಡುಂದು ಎಂಕ್ ಯಾನು ಸಾಮಾಜಿಕ ಕಾರ್ಯಕರ್ತೆ ಈರಿ ಎಂಚಿನಲ್ಲ ಆವಡಣ್ಣ ಈರಾಗ ಇತ್ತೆ ನೆಟ್ಟೆ ಆವಡುಂದು ದುಂಬು ನೆಟ್ಟೆ ಅತ್ತ ಮಾಡ್ತೀನಿ ಇಲ್ಲ ಪೊಕ್ಕಡೆ ನಾಚಿ ಇಟ್ರೆ ನೆಟ್ಟೆ ಇರಿ 45 ಲಕ್ಷದ ಇಲ್ಲಿ ಕಟ್ಟದಲ್ಲಿ ಅವು ಸೈಯಾಡು ಇತ್ತೆ ತಾನೇ ನಾಯರೆಲ್ಲ ತಗೋಡು ಎಂಕ್ಲೇನ್ ಕೊಣನ ಮಾರೆ ಮುಲ್ಪಾರ್ತಿ ಒಟ್ರಾಸಿ ಪಾತ್ರ ದಿಬ್ಬದಿವೆ ಎಪ್ಪುದಿವೆ ಕೈಕರ್ ಪೊಡಿ ಮಲ್ತಮ್ಮ ಅತ್ತನ ನಿಕಲ್ ದಾಯೆ ನಾನು ಮಲ್ಲೇಜಿ ಬಿಡು ಮಲ್ಲೇಜಿ ಬಿಡು ಓಡ ಬರತ್ತವ ಅಂದು ಒಂಜಿ ತಗಡದ ತಗಡದ ಓಡ ಪೇರಂತ ಬಯ್ಯ ಪೇರಂಡ ಅತ ಏ ತಾವು ಒಂದು ಈಜಂತ ಕೈಟೊಂಜಿ ಕಾಸಾದ ಮಾರೆ ತಿಕ್ಕಿನಕ ಮಾತ ತಗಡ ಮುಚ್ಚಾರೆ ಪಿದ ದಣ್ಣ ಲೆಕ್ಕೊರ್ ತೆಚ್ಚ ಕಾಸುಂಡು ಒಂದು ಕೊಡಿ ಮರಕ್ಕು ಬಂಗಾರದ ತಗಡು ಮುಚ್ಚಾಯಿನ ಎಲ್ಲ ಇಮಾಂಡ್ ಬಲ್ತೊಂಬ ದೆಂಗದು ಕುಳ್ಳುದೆ ಕಲಿಯುಗ ಲೆಕ್ಕೊರ್ ತೆಚ್ಚ ಆಂಕಾರ ಮಲ್ಪೊಡ್ಚಿ ಎಡ್ಡೆ ಜಾಗ ಎಲ್ಲ ಪೋಯರ ಎಂಡೆಗೆ ನೋಡವು ಇದು ನಿನ್ನ ಓಡಾಡು ಕಲಾವಿದರ್ನಕ್ಲೆಗ್ ಪ್ರತ್ಯೇಕ ವ್ಯವಸ್ಥೆ ಉಂಡ ಇಜ್ಜಣ್ಣ ಎನ್ನ ಓಡವು ಇಮಾನತ್ ಪ್ರತ್ಯೇಕ ವ್ಯವಸ್ಥೆ ಜಾಗ್ರತೆ ಅಲ್ಪ ಯಾನ್ ಓಡೋಡು ಪಿರಾವು ಪುರ ಕುಲ್ಲು ದಾನೆನ್ನ ಎಂಕ ಗುದ್ದುಂಡ ಗುತ್ತೇನೆ ಎನ್ನ ಓಡ ಬಂಟೋಲಾರ್ದು ಕಲ್ಲಾಡ್ಕ ಮಾರ್ಗೋಡಿ ಪೋಪುನ ಅತ್ತಾನ ಎನ್ನ ನೀರ್ದೆ ಪೋಪುನ ಗೊತ್ತುನೆ ಗೊತ್ತುಂಡ ಈರು ಏರ್ತಿರುಡು ಕುಲ್ಲೆ ಓಡದ ಏರ್ತಿರುಡು ಎಂಕ ಕಕ್ಕರ ಬರ್ಪುಡು ಖಂಡಿತ ಬರೀಟು ಕುಲ್ಲೋಡು ಯಾನ್ ಖಂಡಿತ ಬರಿತ ತೀರ್ ನೀರ್ದ ನಾಡು ಉಂಟೆ ಕುಲ್ಲುಲೆ ಎನ್ನ ಕಕ್ಕೋದು ಪೋಲಿ ಕಕ್ಕೊಂದು ತೆಕ್ಕೊಂಡು ಅವೇ ಕುಲ್ಲೆ ಇಂಚಿನ ಬಾತಿರು ಅಂಚ ಈರು ಎದುರುಡು ಕುಲ್ಲೆ ಓಡದ ಎದುರುಡು ಓಡದ ಎದುರುಡು ಓಡಿ ಓಡದ ಎದುರುಡು ತಿರ್ತು ಮುರ್ಕುಂಡ ಇತ್ತಿನ ಮುರ್ಕೊಡ ಮಾತ್ರ ಸಮಸ್ಯೆ ಇನ್ನ ಓಡೋಡು ಇಕ್ಕೊತ್ತು ನಿಕ್ಕಲು ಪೋಜಿ ಬೊಕ್ಕ ಎನ್ನ ಯಾನ ಕುಲ್ಲುನ ಜಾಗಡ ಜನ ಕುಲ್ಲುದು ಎನ್ನನ ನೆರ್ಪುಂಡು ಆದು ದಿನೇಶ ದಿನೇಶ ಏರಿ ನ ಕುಟುಂಬದಿ ಎನ್ನ ಪುದಾರೆ ಎಂಕನ್ನೆ ಒಂಜಿ ಆಯರಿಗೆ ಓಡನ್ನ ಒಂಜಿ 500 ಹೆಚ್ಚಾಗಿ ಎಡ್ಡೆ ಮಾಡ್ತು ಓಡ ಓಡಪಾಡು ಓಡಪಾಡು ಮುತ್ತು ನಿಮಗೆ ಹೋಗುವಾಗ ಬೇಜಾರಾಗುದ ನಾನೊಂದು ಸಂಗೀತ ಹೇಳಿ ಓಡ ಮರ ಕುಡ್ದು ನಿಂತು ಗೋರಿ ಕುಲ್ಲು ಓಟಕ್ಕೆ ಆರೆ ನಿನ್ನ ಗಿರಾವುದ ಮೇಯಿನ ರೇಗು ಚೋಜ ಮಾಡ ನೀನು ಸುರು ಕಾಮಿ ಕುಡ್ದು ಬರ ಬಿಗಿನ ಒಂದು ಸೈ ಸೈ ಆಡ್ಬೋದು ಎಂತಿನ ಒಂದು ಬಜಿಲ್ದ ಪೋ ನಿನ್ನ ಪಾಪ ಕೊನ ಪೂಜೆ ನಾನೊಂದು ಸುಧಾರಿಸು ಕೊಡ ಮಾರೆ ಹೆಂಗ್ ಕೊಡ್ತೀಯ ಇವರೇ ಇವರೇ ನಿಕ್ಕೆ ನಿಕ್ಕೆ ಓಡ ಎಲ್ಲೆಲ್ಲ ಕೊಡೋಲಿ ಎಂಕುಲೆಲ್ಲ ತಿಕ್ಕುವಣ ನಿಕ್ ಸಮಸ್ಯೆ ಅಪ್ಪ ನಾವು ಅಲ್ಲಿ ಗೋಡೆಗೆ ಗೋಡೆ ಹೊರಗೆ ಸಾರಿ ಕುಲ್ಲೊಕ್ಕೆ ಕುಲ್ಲು ಕುಲ್ಲು ಕುಲ್ಲ ಗುಡ್ನಾಚೂರ ಅಂಚಿಂಚಾನ ಪದ ಇರಿ ಯಾನೊಂದು ಪದ ಪದ ಅಂತ ಕೇನ್ನಲ್ಲೇ ಕೊಪ್ಪ ಕೇಂದ್ರ ಪದ ಓಟಕ್ಕೆ ಇರಿ ನಲಿಪರೆ ಬನ್ನಿ ಅಂತ ಪದ ಬಂದ್ರೆ ಓಡ ಪೋವಡೆ ನೀರಿರಾವಡೆ ದೂರ ದೂರನು ಸೇರಡೆ ಬೇಜುಗಾಲಡೆ ಕಂಪು ಕಮ್ಮಿನ ಊರುಗೂರಿಗೆ ಪಸರಡೆ ಬೇಜುಗಾಲಡೆ ಕಂಪು ಕಮ್ಮಿನ ಊರುಗೂರಿಗೆ ಪಸರಡೆ ಪಚ್ಚೆ ಪೈರಡೆ ಕಳ್ಳ ಬಯಲೆಡೆ ಭೂಮಿಯ ತೆಗೆ ತಮ್ಮರ ಪಚ್ಚೆ ಪೈರಡೆ ಕಳ್ಳ ಬಯಲೆಡೆ ಭೂಮಿಯ ತೆಗೆ ತಮ್ಮರ ಬಾನ ತೂಲೆ ಪೊಲ್ಪು ದೇವೇರಿ ತೆಲಿ ಪುನಃ ನೀರಿರಾವಡೆ ದೂರ ದೂರನು ಸೇರಡೆ ಬೇಜುಗಾಲಡೆ ಕಂಪು ಕಮ್ಮಿನ ದೂರ ದೂರನೆ ಸೇರಡೆ ಬೇಜುಗಾಲಡೆ ಕಂಪು ಕಮ್ಮಿನ ಊರುಗೂರೇ ಪಸರಡೆ. ಒಣಸುಗುಂತ ಒಣಸುಗುಂತ ರೆಂಚಿನ ಎನ್ನ ಓಡ ಪೂನಾಗ ಹೋಪು ನನಗೆ ಒಣಸುಗುಂತ ಒಣಸುಗುಂತ ಎಂಜೆ ಇದ್ದೇನೆ ದೆಪ್ಪುಲಿ ರತ್ನಗಿರಿ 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 ದೆಪ್ಪಿಯರ ಆನ ಉಕ ಓಡ ತುಂಬು ಹೋಪುನ ಓಡಿ ಎಲ್ಲ ಓಡ ದಾಟಿಟ್ಟು ನೀರ್ದಿಂಜಾರು ಅಂತ ಇಲ್ಲ ಎಣ್ಣೆ ಮುಗಿನ ಅತ್ಯಣ್ಣ ಪದ ಬಾರಿ ಪದ ಎಟ್ಟ ನಿಂದು ಪದ ಅತ್ತೆ ಪದ ಎಟ್ಟ ಅದು ಪಾಂತಪುರ ಇರ್ನ ಮೇಟ್ಕುಳ್ಳು ಅಣ್ಣ ಅಣ್ಣ ಪಂಡಿತರೆ ಈರು ಮಾತೆಕ್ಲ ಮರ್ದು ಬರ್ಬಾರ ಮಾತೆಕ್ಲ ಮರ್ದು ಕೊರ್ಪತೆ ಅತ್ತು ಇರು ಮರ್ದು ಎಂಜಿನಲ್ಲ ಅಲ್ಬಾರ ಎಂಜಿನಲ್ಲ ಭಯಂಕರ ಮರ್ತಿದ ಬಗ್ಗೆ ಈರಿಗೆ ನಿಂದೆರೆ ಗೊತ್ತುಂಡ ಎಂಜಿನ ಮರ್ತಿಡು ಪುರ ಮೀಂದರ ನಿಂದೆರೆ ಗೊತ್ತು ಅವು ಕಲ್ತದೆ ಅವಳು ಹೌದೇ ನಂಗಿತ್ತ ಮರ್ತಿಡು ಮೀಂದೆರೆ ಅಲ್ಲ ಬಲ್ಲಿ ಅವ ಅವ ಅಣ್ಣ ಬೇರೆ ಅಲ್ಲ ಸಂಗೀತದಾರೆ ಇರು ರಾಗೋಡ ಎಂಚಿನ ಮಲ್ಪರ ರಾಗೋಡು ಈ ಹೆಚ್ಚಿನ ಮಲ್ಪ ಮಾರೆ ಎನ್ನ ಈರೆಗೆ ಒಂದು ಪಕ್ಷಾತ ಬರ್ತದೆ ಬನ್ನಿ ಎಂಚಿನಲ ಮಲ್ಪರ ಈರೆಗೆ ಮೀಂದರೆ ಗೊತ್ತುಂಡ ಮೀಂದರೆ ಜೆಂತ ಮೀಂದ ಮೀನಿಂದಲ್ಲ ಬಿತ್ತು ಬರೋದು ಅತ್ತೆ ಈರೆಗೆ ಮರ್ದದ ಮೀಂದರ ನೆಟ್ ರಾಗೋಡ್ ಮೀಂದರ ರಾಗೋಡು ಎಂಚ ಮೀಂದ್ರ ಮಾರೆ ರಾಗೋಡು ಮತ್ತೆ ಮೀಂದರೆ ರಾಗೋಡು ಮೀಂದರ ಕೋಟೆ ಬಣ್ಣ ಇರೆ ಇರೆ ಏಯ್ ಉಂಡು ಕೋಟೆ ಬಣ್ಣ ಉಂಡು ಮಾರಪ್ಪಿ ಮಾರಪ್ಪಿ ಉಂಡು ಜೌಲಿ ಇರೆ ಈರೆಗೆ ನಿಂದರೆ ಗೊತ್ತುಂಡ ಹೆಚ್ಚಿನ ಪಾತ್ರೆ ನಿಂಗೆರೆ ಗೊತ್ತುಂಡ ನಿಂಗೆರೆ ನೀಂದರೆ ಮೀಂದಿರ ಗೊತ್ತು ನಿಮ್ಮೆನ್ನ ಮುಖ ಪೂರಾ ಗೊತ್ತುಂಡು ಈರೆಗೆ ಕಾಸುತ್ಯ ಬೋಡೇನತೆ ಕೋಟಿ ಲೆಕ್ಕ ಲಕ್ಷ ಲೆಕ್ಕ ಹೋಗಿದ್ದಿ ಕೋಟಿ ಡೇಡಲ್ಲ ನಿಂದೆರ ಅಲ್ಲೇಡು ಅವ ಆಪುಡ ಅತ್ತಂಬ್ಯ ಈ ದಾಯಕ್ಕೆ ಅಬ್ಬೋ ಅಬ್ಬೋ ಅಬ್ಬು ಏರ ಏರ ಅಬ್ಬು ಅಬ್ಬು ಲೆಕ್ಕ ತೋಜಿನ ಎಂಕೆ ಆಯ್ತು ಹಬ್ಬವಲ್ಲಿ ಅತ್ತಮ್ಮ ಈತ ಎಂಕಲ್ಡ ಮಾತೆರಡು ಒರಿಯೊರಿಯನೇ ಕುಟುಂಬದ ಕ್ಲೆಲ್ಲೆತ್ತದ ಪಲ್ಲೆಕ್ಕ ಪಣೊಂದುಲ್ಲ ನೀಂದರ ಗೊತ್ತುಂಡ ನೀಂದರ ಗೊತ್ತುಂಡ ದಾಯಗಮ್ಮ ಈ ಎಂಕ್ಲೆದ ದಾಯಿ ನಮ್ನೆ ಕೇಣುಂತುಳ್ಳ ಕೇಣುಂತುಳ್ಳ ದಾಯಿ ಕೇಣುಂತುಳ್ಳ ದಾಯಿ ಕೇಣುಂತುಳ್ಳ ಓಡ ದುಂಬು ಬೋನಾಗ ದುಂಬು ಬೋನಾಗ ಈ ಮೋನೆ ತೂಂತುಳ್ಳೆ ದಾಯಿ ಕೇಣುಂತುಳ್ಳೆ ಓಡ ಒಂತೆ ನೀರ್ದ ನಡುಟು ತುಳಿತೆ ಸುಳಿಗಾಲಿ ಲಕ್ಕೊಂತುಂಟು ಅಪಗ ಓಡ ಮುರ್ಕೊಂತುಂಡು ನಿಂಗೆ ಸೈಪ ಬನ್ನಿ ಅಂಬಿಗಾಲಿನ ನೆಂಗೆ ನಂಬುದಾನ ಬದುಕು ನಂಬುದಾನ ಜಂಬೋಡಿ ಮೆರೆಯನೆ ಅಂಬಿಗ ನಿನ್ನ ತುಂಬುಡಿ ಪಟ ಅಂಬಿಗ ಅಂಬಿಗಾಲಿನ ನೆಂಗೆ ನಂಬುದ ನನ್ನ ಬದುಕಿಂದ ಎಂಗೆ ದುಂಬುದ ಅಂಬಿಕಾನ ఒక ರಡ್ಡುಲ ಮುರಿಯದಿ ಪರಿಯರೆ ಮುರಿಯ ಅಂಬಿಕಾ ಅಂಬಿದಾ ಅಂಬಿದತ್ತಿನೆತ್ತ ಗೊಬ್ಬರದ ಅಂಬಿಗ ಈ ಎಂಕ್ಲೆಡೆ ಇತ್ತ ದಾಯ ಕೇಣಂತುಳ್ಳ ಅಂತ ಗೊತ್ತಾಂಡೆ ನಮ್ಮ ಮೂರು ಜನ ಮುರ್ಕೊಂತುಳ್ಳ ಸಾಯ್ತೊತ್ತುಳ್ಳಾರಿ ನಿಕ್ಲು ಅಂತ ಅಂಬಿಗಾ ಅಂಬಿಗಾ ಎಂಕ್ಲು ಜೋರು ಅಹಂಕಾರ ಮಲ್ತಮ್ಮ ಅಂಬಿಗಾ ಅಂಬಿಗಾ ಒಂಜಿ ಬೇಲೆ ಮಲ್ತರಮ್ಮ ಒಂಜಿ ಬೇಲೆ ಇತ್ತ ಓಡ ಮಗರ್ನಿಂದ ಅಂದ ಎಂಕ್ಲು ಮೂಜಿ ಜನಲ ಸೈಪ ಐಟ್ ಏನೊಂಜಿ ಒರಿತ್ರಮ್ಮ ದಾಯಣ್ಣ ಯಾನೊಲ್ಲ ಒಲ್ಲ ದಾಲ ಹೆಚ್ಚು ಕಡಿಮೆ ಆಯ್ತಿರಂದ ಈ ಓಡ ಮುರ್ಕುನನೆ ಐಕ್ಯ ಈರ್ ಸೈಯರ ಬೋಡ ಕಲಾಲೋಕ ಒಂಜಿ ಬಾರಿ ಮಲ್ಲ ಆಘಾತ ಪಟ್ಕಲ ಇಂಗ್ಲೆಂಡ್ ಬಟ್ಕಲ ಅಂಬಿಗಾ ಯಾನೊಲ್ಲ ಹೆಚ್ಚು ಕಡಿಮೆ ಅಂಡ ಕಲಾಲೋಕ ಬೇಣಿನಿ ಎಂಚ ಥೈಸೋನು ಅಣ್ಣ ನಿಖಿಲವು ಎನ್ನಿನ ತಪ್ಪು ಮಾತೆರ್ಲ ಪನ್ಪುಣಂಚನೆ ಕೆಲವು ಜನತ ಅಹಂಕಾರ ತೋಡು ಯಾನು ಹಿರಿಯ ಕಲಾವಿದೆ ಯಾನು ಪೋಯಿನಾಡೆ ಮುಗಿಂಡು ಮಾತ ಕಲೆಕುಲ್ಲನ್ನ ನಿಖಿಲು ಬುಟ್ಟೋಡು ತುಂಬುಲಾಗ್ತದೆ ಎಲ್ಲ ನಿಖಿಲು ಪೋಯಿ ಬುಕ್ಕಲ ಇಪ್ಪುಂಡು ನಿಖಿಲು ತೀರ್ನಾತ ಅತ್ವ ಅತ್ರುವಾನ ಮಲ್ತದ ಕಡೇಕ ಸಯ್ಯರನಗ ದಯನ ಆಚಿಗೆಟ್ಟುವರ ಎಂಕಂದ ತಮ್ಮ ಕಲಾಲೋಕ ಅಣ್ಣ ಈ ತಾಯರ ಕಾರಣದಾದ ಗೊತ್ತುಂಡ ಎಂಡ ಪೊಸತ್ತಿಯರ್ಲ ಬತ್ತೇರ್ನ ಓಡೋಡು ಕುಳ್ಳುನಾಗ ಮುರ್ಕನ್ಲೆಕ ಪಾಡುನ ಅಂಗಿ ಉಂಡು ಕೊರೋಡು ಒಂದು ಇತ್ತೆ ಯಾನ ಐನ ಇತ್ತ ಬಗ್ಗೆ ಪಾತೆರೋಡು ತುಂಬೆ ನಿಕ್ಲು ಅಧಿಕ ಪ್ರಸಂಗ ಪಾತೆರ ನಾಯ್ದು ಕಡೆ ಮಲ್ತ ಎಂಗುಳು ಮೂಲು ಒಂದು ಬಾಯಿ ಪತೊಂಬಳ ಪತೊಂಬರಿಯರೆ ಏನು ಒಲ್ಪ ಎನ್ನ ಬೆಂದೂರು ತಲ್ಪದಿತ್ತೇನೋ ಪತೊಂಬರಿಯರೆ ಇಂದೇ ಅಣ್ಣ ಸೈಪಿ ಬರ್ತುಗಳ ನಿಕ್ಲೆ ಎಂಚೆಂಚಿನ ಮಾತ ಪಾತೇರಿಯಾರು ಎಂಕ್ ಗೊತ್ತಾನ ನಿಕ್ಲೆ ಚೂರು ಅಹಂಕಾರ ಉಂಟು ನೀಂದೇರೆ ಗೊತ್ತಿಪ್ಪುಂಡು ಮಂಡದು ನಮ್ಮ ಸೀದಾ ಬತ್ತ ನನ್ನ ದಾಲ ಮಲ್ಪಲೆ ಕಜ್ಜಣ್ಣ ಪಂಡಿತೇರೆ ಎಂಚಾಂಡ್ ಗೊತ್ತುಂಡಿ ಕಾಟೋಗು ದಿನ ಹಿಡ್ದು ಇರು ಮರ್ದೇ ಇರುತ್ತಿಲ್ಲ ಕಾಂಡಣ್ಣ ಗಾಡಿ ಪೋಯಿನ ಹಿಡ್ದು ಇರು ಕೈ ಬತ್ತಲೆ ಕಾಂಡ ಈರ್ನ ಕೋಟಿಯೇ ಇರೇನು ಕಾಪಾಡಣ್ಣ ಅವೇ ಮುರ್ಕೊ ತೋರದ ಉಂಟು ತೋರದ. ಮೋನೆ ಉಂಡು ಮೋನೆ ಮೂಡೆ ಅಯ್ಯೋ ಓ ನೀರು ಕಂಡೋಟೆ ಬರ್ತೀನಿ ನೀರು ಇತ್ತ ನೀರು ಮಾತ್ರ ಬರ್ತೀನಿ ಎಂಚ ಉಬಿಪ್ಪುಂಟು ಈ ವರ್ಷ ಬರ್ತ ಬಂತೆ ತೋಜೋಡ ಅಯ್ಯೋ ದೇವಾ ಒಂದು ಬಾಹುಬಲಿನ ಹೋಯ್ತಿಲಕ ಬಲ್ಲು ಹೋಯ್ತು. ನೀರಿದ ಸುಳಿತಲ್ಚ ಈಯಯ್ಯ ತಿಕ್ಕಿಲ ಪಜಿರಿದ ಒರುವಾಯಿ ಯಾನಯ್ಯ ಉಡಲಿದ ಕಳ್ಳಿಲಿ ಬುಳಪಯನ ದೇವಿರಿ ಮರ್ಮನು ತಿರುಪಯನ ಉಡಲಿದ ಕಳ್ಳಿಲಿ ಬುಳಪಯನ ದೇವಿರಿ ಮರ್ಮನು ತಿರಿಯನ ಆನೆ ಪಲ್ಪಿಗೇನ ಕುತ್ತು ಪೋಂಡಿಗೆ ತಾಯಿ ಪಲ್ಪಿತ್ರಾಣ ಸತ್ಯಾಣಿಗೆ ಯಾನೆ ಪಲ್ಪಿಗೇನ ಕುತ್ತು ಪೋಂಡಿಗೆ ಆಯಿ ಪಲ್ಪಿತ್ರಾಣ ಸತ್ಯಾಣಿಗೆ ಓ ವೆಂಕ ಓ ವೆಂಕ ಓ ವೆಂಕ ಹಿರಿಯರಿ ಪಾತಿರ ಕೇನಂದಿ ಪೋಯೆ ತೆರಿಯಲ್ದಿ ಪೋದು ಅವಿವಿಕಿಯಾಯೆ ಕೂರಲಯಾನೆ ಎಲ್ಲವಿ ಪಳ್ಳೆ ಸೇರಿಯೆನೆಯೋ ನರಕದ ತಳ್ಳೆ ಪೂರೆ ಸುಳ್ಳು ಮೂಲು ಪೂರಲ ಸುಳ್ಳು ತೆರಿತಾಳೆ ಎಂಗಿಯ ವಿದ್ಯಾಯಿ ಸತ್ಯ ಪಲ್ಪಿಗೇನ ಸುತ್ತು ಪೋಣಿಗೆ ಆಯಿ ಪಲ್ಪಿತ್ರಾಣ ಸತ್ಯಾಣಿಗೆ ಓ ವೆಂಕ ಓ ವೆಂಕ ಓ ವೆಂಕ ನೀರ್ಗೆ ಬೂರ್ದನಗೆ ಈಜಂತ ಬಂಜಿ ಬದುಲ್ದು ಮಲ್ಲೆ ಆತುಂಡೆ ಹೊಟ್ಟೆಲ್ಲ ಆತುಂಡೆ ಹೊಟ್ಟೆ ಅವು ಮಲ್ಲರೆ ತೂವಡಿಗೆ ತೂವಳಿಯೇ ತೂವಡಿಗೆ ಅಂದ್ರೆ ಬಂದು ತೂವೋಳು ತೂವೋಳು ಯಾನು ಒಳ್ಳೆ ಇರಿ ಪಳಲಿ ಓ ವಾ ಕಾರ್ಯಕ್ರಮ ಉಳ್ಳೆಂದಿಗೆ ಎನ್ನತ್ತು ಒಯ್ಪೊಚ್ಚಿ ಉಲಾಯ್ಕೊಂಡು ಪಿದಾಯ್ ಬರಂದಣ್ಣ ಬೇತ ನಾಲಾಗೆಲ್ಲ ಇಜ್ಜಿ ಸೀತ ಉಲಾಯ್ ಕೊಣತನ ಮುಗಿತೀನಿ ಎಚ್ಚಿ ಸಾವಿಯ ಕೊಣತನ ಮುಖ್ಯ ರೇಂಜಿನ ಒಂದು ಬೊಲ್ಲಿದ ನಾಳೆ ಪರಕ್ಕೆ ಮಾಡ್ರುಂಡೆ ಜಾಸ್ತಿ ಪಡಿ ಬಾಂತೆ ಎಂಕ ಟ್ಯಾನ್ ಟ್ಯಾನ್ ಸುಲಭ ಸುಲಭ ಒಂದು ನಿನ್ನ ಕೈಯ ತಮ್ಮ ಒಂದು ಒಂದು ನಿನ್ನ ಕಾರ್ ಕೈ ಕಾರ್ ತೀರ್ತನು ಆರ ನೀರು ಕುದಿತೆ ಮಂಡೆಗೆ ಪೆಟ್ಟಾದ ಕೈಯವ ಓಲ್ಲ ಪಣ್ಣು ಎಟ್ಟೆ ಜಾಕೆಟ್ ಪಣ್ಣು ಒಂದು ಕೈ ನಿಕ್ಲೆ ಮಾತೆರೆಗ್ಲ ಮಂಡೆ ಪೆಟ್ಟಾತುಂಡು ಎನ್ನ ಪ್ರಾಯದು ಎಲ್ಲಿಯೇ ಅಮ್ಮ ಯಾನ ನಿನ್ನ ಕಾರ್ ಪತ್ತಿಯನ್ನು ಅಣ್ಣ ನಿನ್ನ ಆಯುಷ್ಯಗೆ ಉಪದ್ರ ತಂದೆ ದಾಲ ತೊಂದರೆ ಬುರ್ಚಿ ಬುರ್ಚಿ ಕೈ ನೀರು ಕಾರ್ ಮನೆ ತೊಂದರೆ ಉಂದು ನಿನ್ನ ಕಾರಂದು ಎಂಜಿದು ಸುರುಕಾದ ಕಾರಂದು ಎಂಜಿದು ಪತ್ತೊಂದುಲ್ಲ ದಾಯಿ ದಾಯ ದಾಂಡೆ ಎಂಕ ಎಂಕೊಂಜಿ ಮಾಪು ಕೊಡ್ರಮ್ಮ ಇಂಕೊಂಜಿ ಮಾಪು ಕೊಡ್ರ ನಾನು ಇಲ್ಲಡೆ ಬೊಜ್ಜೆ ಪತ್ತೊಂದವರು ಮಾಯ್ಪು ಕೊರಡು ಮಾಯ್ಪತ್ತಣ್ಣ ಆಪು ಕ್ಷಮೆ ಕೊರಡು ಮಾರಾಯ ದಾಯಿ ದಾದಂಡ ಎನ್ನ ಮಂಡೆಡಿ ಇತ್ತು ನಂದಮ್ಮ ಯಾನೊರಿಯ ಮಲ್ಲೆ ಪ್ರಪಂಚಡು ಪೂರ ಅದು ಏನಡ್ದು ಎಲ್ಲಿಯ ಎಲ್ಲಾತು ತೆರಿನೇ ಏರ್ಲಜ್ಜಿ ಎಲ್ಲಾತು ಮಲ್ಲ ಕಲಾವಿದೆ ಏರ್ಲಜ್ಜಿ ಎನ್ಪುನಂಚಿರ ಪನ್ಪುನಂಚಿತ್ರ ಅಹಂಕಾರ ಎಂಕಿತ್ತು ನಂದು ಆಂಡ ಇತ್ತ ಒಂಜಿ ಸತ್ಯ ಎಂಕು ಗೊತ್ತಾಳಮ್ಮ ಏಪಲ ಒಂಜಿ ಕಲಾವಿದೆ ಯಾನ ಮಲ್ಲೆ ಯಾನ ಮಲ್ಲೆ ಯಾನ ಅನುಭವಿಯಿಂದ ಪಣ್ಣೊಂದು ಪೋಯಿ ಕೂಡ್ಲೆ ಆಯ ಮಲ್ಲೆ ಅಪ್ಪನತ್ತು ಆಯ ಬೊಕ್ಕೊರಿಯನ್ನು ಎಲ್ಲಿಯ ಮಲ್ತನಡೆಗೆ ಆಯ ಮಲ್ಲೆ ಅಪ್ಪಜೆ ಆಯ ಪರೋಕ್ಷವಾದ ಆಯನೇ ಎಲ್ಲಿ ಅಪ್ಪನ ಅಪಗಂದಾಂಡ ತೂಪುನಂಚಿತ್ರ ಜನಕ್ಕಲ್ಲ ನದುಟ್ಟು ನಯ ವಿನಯಡಿತ್ತೊಂದು ಅಕಲೆಗೆ ತರೆ ತಗ್ಗಾದ ಕೈಮುಗ್ಯಾದ ಅಭಿಮಾನಿ ದೇವೇರ್ನ ಕಲ್ಡ ಏರು ವಿನಮ್ರತೆಡಿ ಇಪ್ಪೇನ ಆಯ ಎಲ್ಲಿಯಾದಿತ್ತನ್ನ ಲೋಕದ ದೃಷ್ಟಿಡು ಮಲ್ಲ ಕಲಾವಿದ ಅಪ್ಪೇಂದು ಮನ್ಪುನಂಚಿತ್ರ ಸತ್ಯ ಎಂಕಿನಿ ಗೊತ್ತಾಳಮ್ಮ ವಿದ್ವಾಂಸರೇ ಈರ್ ಪಣ್ಣವು ನಿಜವಾದಲ ಸತ್ಯ ಕಲಾವಿದರ ಪಂಡ ಸಾರ್ವಜನಿಕರನ್ನ ಸೊತ್ತು ಏಪಲ ನಮ್ಮೊಂಜಿ ಅಭಿಮಾನಿ ಬತ್ತದ ಕೈತಾಲ್ ಕುಳ್ಳುದು ನಮ್ಮಡದಲ ಪಾತೆರ್ನ ಗಾಯಡ ಗರ್ವಡು ಪಾತೆರ್ನು ಬುಕ್ಕೊಂಜಿ ಏರ್ಲ ದಾಲ ಗೊತ್ತು ಜನ ಬತ್ತದಾಲ ಪಾತೆರ ನಾನು ಎಲ್ಲೇ ಮಲ್ಪುನು ಮಲ್ಪೆರ ಬಲ್ಯನ್ನ ಈ ಪ್ರಪಂಚ ಪನ್ಪು ನಾವು ದೇವೇರ್ ಮಾತೆರೆಗ್ಲ ಅಕಲಕಲ್ನ ಯೋಗ್ಯತೆಯನ್ನು ಬೇತೇನೆ ಕೊಡ್ತೀರಿ ಒಂಜೆಡ್ದು ಒರ್ಂಬ ಮುಟ್ಟ ಸಂಖ್ಯೆಳುತ್ತಾಗೆ ಒಂಜಿ ದಿನ ಪುಲ್ಯಕಾಂಡೆ ಒರ್ಂಬ ತಿರುಗಿದು ಎನ್ಮದ ಗೆಬ್ಬುಗುದೀನಿ ಆತ್ ಬರ್ತು ಎನ್ಮ ಕೆಂಡೆಂಕ ದಯ ನೋಪುವ ಅಪ್ಪ ಒರ್ಂಬ ಬಂದ ಯಾನ್ ನಿನ್ನರ್ದು ಮಲ್ಲೆ ಐಕ್ವಾಡದು ನಿಕ್ಕು ನೋತೆ ಎನ್ಮಲ ಮಲ್ಲೆನೆತ್ತ ಎನ್ಮ ತಿರುಗಿದು ಏಳೆಕ್ ನೋತು ಏಳು ಆಜೆಕ್ ಆಜಿ ಐನೆಕ್ಕಿಂತ ಮಿತ್ತದ್ದು ತಿರ್ತು ಮುಟ್ಟ ನೋತೊಂಬತ್ತಾಗೆ ರಡ್ಡು ತಿರುಗಿದು ಒಂಜೆಕ್ ನೋತುಂಡು ಒಂಜಿಲ ತಿರ್ಗುನು ನೋಪೇರೆ ಒಯ್ಕು ನೋಪೋಡು ಸೊನ್ನೆಗೆ ಒಂಜಿ ಒಂಜಿ ಗಳಿಗೆ ಆಲೋಚನೆ ಮಲ್ತನಿಗೆ ದಾಳ ಜನ ಸೊನ್ನೆಗು ನೋತು ಜನ ದಾಯ ಮಲ್ಲ ಜನ ಅವಡು ಸೊನ್ನೆ ಜರ್ತು ಕೈತಾಳ್ ದಿವೊಂಡು ಅಪ್ಪಗ ಏತಾಂಡಿ ಪತ್ತ ಆಯಿ ಬೆಟ್ಟಿಗೆ ಒರ್ಮೊಂಡ್ಲೆತ್ತು ಬಂಡನಿಗೆ ಅಂದೆ ಓ ಒರ್ಂಬ ಇತ್ತಾನು ನಿಕ್ಲೆಡ್ದು ಮಾತಾಡ್ದಿಲ್ಲ ಮಲ್ಲಾಯಿ ಮನಸ್ಸು ಮಲ್ತನ ಮಿತ್ತಿಡ್ದು ತಿರ್ತು ಮುಟ್ಟ ಪಾಡುವೆ ಅಂದು ನೆತ್ತ ಅರ್ಥ ದಾದ ಬಲ್ನಿ ನಮ್ಮ ನಮ್ಮರ್ದು ಎಲ್ಲಿ ನಮ್ಮರ್ದು ತಿರ್ತದಕ್ಲೇನಿ ಎಲ್ಲಿಯ ಮಲ್ತದ ನಮ್ಮ ಏಪಲ ಮಲ್ಲಾಯ ಪೂಜಾ ನಮ್ಮರ್ದು ತಿರ್ತದಕ್ಲೇನಿ ನಮ್ಮ ಮಟ್ಟಗು ನಮ್ಮ ಕೊಣತನ ಮಾತಾಡಿದ ಮಲ್ಲಪ್ಪ ನನ್ನ ಈರೆಗೆ ಇತ್ತಾಣ ಅನ್ಲ ಗೊತ್ತಾಂಡತಿ ಗೊತ್ತಾಂಡ ಇಂದು ಅಣ್ಣ ಪಂಡಿತರ್ನದಲ್ಲ ಉಂಡ ಬೇಜಾರಾಂಡ್ ನಿಕ್ ದಾದನ ಬೊಡ್ಚನ್ನ ಪಂಡೆ ಬೇಜಾರ್ ಮನ ಸತ್ಯ ದಾದ ನೆನ್ಕಿತ್ತೆ ಗೊತ್ತಾಂಡು ಇತ್ತೆ ದಾದ ಪಣಂತುಳ್ಳಾರು ಇತ್ತೆ ಫೋನ್ ತುಳ್ಳೆ ಬೇಜಾರಾಪು ಸತ್ಯ ಗೊತ್ತಾಂಡ್ ಎಂಕ್ ದಾದಂದ್ರೆ ಯಾನ್ ಮರ್ದು ಕೊರ್ರೆ ಕಲ್ತಿನಂದು ನೀಂದರೆ ಗೊತ್ತಿಜ್ಜಾನ್ ನಾನು ಸುರುಕು ಮೀಂದರೆ ಗೊತ್ತಿತ್ತದು ಬುಕ್ಕಾನ್ ಮರ್ದು ಕೊರ್ಪಂಡೆ ಇತ್ತೆ ನಾನು ಬದುಕುದುವೇನ ದಾದನ ಪಂಡಿತರೆ ನಿಕ್ಲ ಮಾತ ಯಾನು ಸುಮಾರು ಕುಸಾಲ ಪಾತೇರಿ ಏನನ್ನು ದುಂಬು ನಿಕ್ಲ ಮನ್ನಿಪೋಡು ತುಲೆ ನಿಕ್ಲನ ಯೋಗ್ಯತೆಗೆ ಎನ್ನ ಯೋಗ್ಯತೆ ದಾಲತ್ತಿ ಅಂಡ ಒಂಜಿ ವಿಷಯ ಪನ್ಪೆನ್ನ ಈ ರೀತಿ ಪಾತೆರ್ನೆಕ್ ಬೋಡಾದು ಪಂಡಿತೆರ್ ಪನ್ಪು ನಕಲು ಪಣ್ ಮರ್ದು ಕೊರ್ಪು ನಕಲೇನು ತೆರಿ ನಕಲು ದಾನೆ ಪಂಡೇರಿ ವೈದ್ಯೋ ನಾರಾಯಣ ಹರಿಹಿ ಅಪ್ಪಗ ಮರ್ದು ಕೊರ್ಪು ನಕಲು ಬಂಡ ದೇವರೇ ಸಮಗೆ ಏಪಲ ಮರ್ದು ಕೊರ್ಪುನ ಆಯನ ಮರ್ದುಡೆ ಪೂರ್ತಿ ವರೆಗಿನ ರೋಗ ಗುಣಾಪುಜಿ ಅರ್ಧವಸೆ ಆಯ ಪಾತೆರ್ನ ಪಾತೆರೋಡು ಆಯನ ತೆಲಿಕೇಡು ಗುಣಾಪುನು ಒಂಜಿ ಒರ ನರಮಾನಿ ಒರ ತೆಲ್ತಿನ ನರಮಣ್ಯನ ಶರೀರೋಡು 78,000 ನರಂಬುಳುಳ್ಳಗೆ ಪ್ರತಿಯೊಂಜಿ ನರಂಬುಳ್ಳ ನುಸುಲಾಪ ಒರ ತೆಲ್ತಿನ ಒಂಜಿ ದಿನತ ಆಯುಷ್ಯ ಹೆಚ್ಚಾಪುನಿಗೆ ಅಂಚಾದ ಪುನಗ ಮರ್ದು ಕೊರ್ನಗೆ ಏರ್ಡಲೆ ಮರ್ದು ಕೊರಡು ಎಣ್ಣೆಲೆ ಕತ್ತನಕ ತಿಕ್ಕಿನ ತೆಲ್ತು ಪಾತೆರ್ಲೆನ ಪಾತೆರಗುದಲ ಕಾಸು ಕೊರಡು ಒಂದು ಕೋಟೆ ಪಣ್ಣನದಲ್ಲ ಉಂಡ ಎಂಕ ಮಾತ ಬೋಡ್ತಿತ್ಲಾತು ಪಾತೆರಿಯ ಅಂಡ ಅಕೇರಿಗೆ ಒಂಜಿ ಜ್ಞಾನೋದಯ ದಾದೆಣ್ಣ ನಮ್ಮಟ ಕೋಟಿಗಟ್ಲೆ ಪಣವಿತ್ತಿನ ತನ್ನ ಮಲ್ಲಾದಿಗೆತ್ತಿ ಕೂಡಲೇ ನಮ್ಮ ಮಲ್ಲ ಜನ ಆಪುಜ ನಮ್ಮ ಜನ ಏತ್ತು ಮಲ್ಲ ಅಲ್ಲ ಉಡಲ ಶ್ರೀಮಂತಿಗೆ ಇತ್ತನೆ ಮಾತ್ರ ಪ್ರಪಂಚವನ್ನು ಮಲ್ಲ ಜನ ಆಪಿನಿ ಅಂದಣ್ಣ ಅಂಚಾದು ಯಾನ್ ಇಂಚಿನ ತತ್ತದು ಪಾತೆರ್ತಿತ್ತದ ದಯಮಲ್ತು ಮಾಪು ಮಲ್ಪೊಡು ಬೊಕ ಇನ್ನಿಡ್ದು ಕೊಂಚ ತೀರ್ಮಾನ ಮಲ್ತ ದಾದಣ್ಣ ಈ ನಮ್ಮಟ ಕಾಸು ಆಪುಡು ದಾಯ ಪಂಡಿಗೆ ದೇವೇರ್ ನಂಗೆ ಕಾಸು ಕೊರ್ಪುಡು ಪಣ ಕೊರ್ಪುಡು ದಾಯಿ ಶ್ರೀಮಂತಿಗೆ ಬರುವುದು ದಾನ ಮಾಡಲಿಕ್ಕಾಗಿ ಅಂಚಾದ ನಮ್ಮ ನಮ್ಮದು ತಿರ್ತು ಮಟ್ಟುಡು ಇರುಳ್ಳಿರ ಅಗಲಿನ ಬುಲೆಪ್ಪೌಡು ಸಮಾಜಡು ಎತೋ ಜನ ಬಂಗದಕ್ಲುಳ್ಳೇರು ಮದಿಮೇರ ಬಂಗ ಬರ್ಪನಗಲುಳ್ಳೇರು ಬರವು ಕಲ್ಪೆರ ಬಂಗ ಬರ್ಪನಗಲುಳ್ಳೇರು ಇಲ್ಲಿಜ್ಜಂದೆ ಬಂಗ ಬರ್ಪನಗಲುಳ್ಳೇರು ಕೈಕಾರಿಜ್ಜಂದೆ ಬಂಗ ಬರ್ಪನಗಲುಳ್ಳೇರು ಅಂಚಿನಗಲಿಗೆ ಪೂರ ಸಮಾಜಡು ನಮ್ಮ ಇತ್ತಿನಗಲು ಕೊರಡು ದಾಯೆ ನಂಗೆ ದೇವರು ಕೊಡ್ತೀನಿ ಆಯ್ಕೆ ಅಂಚಾದ ಈ ಒಂದು ಎಡ್ಡೆ ವಿಷಯ ನಿಮ್ಗೆ ನೆನಪು ಮಲ್ತನಿಗೆ ನಿಕ್ ಧನ್ಯವಾದಗಳು ಅಣ್ಣ ಅಣ್ಣ. ಕಾಸು ನಮ್ಮಡ ಏತು ಕೋಟಿ ಇತ್ತಿಲ್ಲ ನಂಗೆ ಪೇಂಟೆಡ್ ಜಾಗ ದೆಪ್ಪೆರೆ ಅಪ್ಪನು ಮಸನಡು ಜಾಗ ದೆತ್ತೊಂಡು ನನ್ನ ನರಮಣಿ ಜೂವನೇ ಕೊರಡ ಸತ್ಯ ನರಮಣಿನ ಮುಖ್ಯ ಓಪಲ್ನಿ ಮೇಟಿ ಏತು ಬಂಗಾರ ಉಂಡು ಪನ್ಪು ನರಮಣಿಗೆ ತೋಜುಂಡು ಬಂಗಾರೇ ಅವಡು ಬಂಗಾರದ ಬಣ್ಣದ ಬೇತೆ ಬಣ್ಣಲ್ಲ ಬಂಗಾರ ಪನ್ಪೇರಿ ಎಂಡ ಆತು ಕೋಟಿ ಉಂಡು ಈತು ಕೋಟಿ ಉಂಡು ನಮ್ಮ ಪನ್ನೇನೆ ನರಮಣಿ ನಂಬುವೇರು ತೋಜುಜಿ ನರಮಣಿಗೆ ನಮಕ್ ಎದುರು ಪೊನಗ ತೋಜುನ ಓಪಲ್ನಿ ಮೋನೆದ ತೆಲಿಕ್ಕೆಲ ನಾಲೈದ ಪಾತೆರಲ ನಮ್ಮ ಪಾತೆರನ ರಡ್ಡು ಪಾತೆರಡು ನರಮಣಿಯೇ ಎಂಬಿಯ ಎಂಚ ಸ್ವಭಾವ ಒಂದು ಅರ್ಥ ಮಲ್ತೋನಿ ಅಣ್ಣ ಈ ರೇಖಲ ಇತ್ತೆ ಒಂಜಿ ಚೂರು ಬುದ್ಧಿ ಬತ್ತಿನ ನಿನ್ನೆ ಏನಾಡ್ದು ತಪ್ಪಾದಿತ್ತು ನಮ್ಮ ಮಾಪು ಮಲ್ಪಲೆ ನಾನೊಂಜಿ ಇಸೆ ಅಣ್ಣ ನಿಕ್ಲಿನ ಮೂಜಿ ಜನತ ಯೋಗ್ಯತೆಗೆ ಅಣ್ಣ ದಾಲಾತ್ ನಾನು ಎಕಡೆ ಪಂಡೆ ನಿಕ್ಲೇನು ಲೆತ್ತದ ಒಂಜಿ ವೇದಿಕೆ ಕುಳ್ಳದ ಸನ್ಮಾನ ಮಲ್ಪು ನಾನು ನಿಕ್ಲಿನ ಕಾಯ್ತಾಳಂತ ತಾತೇರ್ನಂಚಿನ ಎಂಕೊಂಜಿ ದಾಲ ತಾಕತ್ತಿದ್ದೆ ಅಣ್ಣ ಐಕ್ ಬೋಡದು ಇತ್ತೆ ಓಡೋಡು ನಮ್ಮ ಇಂಚಿ ಕಡತ್ತಾತಿ ಅವು ಕಾಸು ಒಂಜಿ ದಾಲ ಬೊಡ್ಚಿ ಅವು ಎನ್ನಲೆ ಕೊಡು ನಿಕ್ಲೇನು ಕಡ ಇರು ಪಂಡಿತೇರು ನಾಲ್ಕು ಜನಕ್ಕೆ ಬೋಡೈನಾರು ಈರೊಂಜಿ ಕಲಾವಿದೆ ಈರು ಕಾಸುದಾರಿ ನಿಕ್ಲೇನು ಯಾನ ಕೋಪೆ ಎಂಕನ್ನ ಒಂಜಿ ಪಾತೆರ ಪನಡ ಜೀವನದ ಬ್ರಹ್ಮದೇವರನ ಸೃಷ್ಟಿಡು ಮಾತೆರ್ಲ ಒಂಜಿ ಐಟಿ ಏರ್ಲ ಭೇದ ಭಾವ ಇಜ್ಜಿ ನಮ್ಮ ಜನ್ಮಗು ಬತ್ತಿ ಬೊಕ್ಕ ನಮ್ಮ ಮಲ್ಪುನಂಚಿತ್ತನ ಬೇಲೆಡ ನಮ್ಮ ಆಚರಿಸವನ ಕರ್ಮೋಡ ನಮಕ್ ಜಾತಿ ಸ್ವಭಾವ ಮಲ್ಲಯೆ ಇಲ್ಯೆ ಪಾಪದಯೆ ಇಂಚಿನ ವ್ಯತ್ಯಾಸಲು ಬರ್ಪುನ ಈ ವ್ಯತ್ಯಾಸಲು ನಮಕ್ ತೆರಿವುನ ಎಂಚ ಪನು ಇಲ್ಲಲು ನಮ್ಮ ಸಂಸ್ಕಾರ ಸರಿ ಬೋಡು ಐಕ್ಯ ತೆರಿನಕುಲು ಪನ್ನ ಮನೆಯ ಮೊದಲ ಪಾಠಶಾಲೆ ಜನನಿ ತಾನು ಮೊದಲ ಗುರುವು ಜನನಿಯಿಂದ ಪಾಠ ಕಲಿತ ಜನರು ಧನ್ಯರು ಅಪಗಂದ ಆ ಸಂಸ್ಕಾರ ನಮ್ಮ ಇಲ್ಲಲ್ಲಿ ತಿಕ್ಕೊಡಿತ್ತನೆ ಎಂಕುಲು ಇಂಚ ಈ ವ್ಯವಹಾರ ಮಲ್ಪರ ಎಂಕಲಿಗೆ ಆ ಸಂಸ್ಕಾರ ತಿಕ್ಕನ್ನವೇ ಕಾರಣ ದಾಯ ಸಂಸ್ಕಾರ ತಿಕ್ಕುಜಿ ದುಂಬುದ ಕಾಲ ಇಂಚೆತ್ತಿನ ಇಲ್ಲಲ್ ಒಂಜಿ ಇಲ್ಲಲ್ ಒಂಜಿ ಭಜನೆದ ಶಬ್ದಕ್ಕೆ ಏನು ಅಂತ ಇತ್ತ ಭಜನೆದ ಶಬ್ದಕ್ಕೆ ಎಂದ ಒಂಜಿ ಇಲ್ಲಲ್ 15 ಜೋಕುಲುತ್ತುಂಡಲ್ಲ ಕಡೆಕ ಸಯ್ಯರನಗ ಅಪ್ಪಮ್ಮನ ಇಲ್ಲಲೇ ದೀದಿ ಕಡೆ ಮುಟ್ಟಲ ಸಾಂಕೊಂದಿತ್ತೀರಿ ಒಂಜೇ ಕರಟ್ಟು ಬೇಯ್ತಿನಂಚಿನ ನುಪ್ಪುನು 15 ಜನತ ಬುಡೆದೆಳ್ಳು ಜೋಕುಲು ಮಾತೆರ್ಲ ತಿನ್ನೊಂದಿತ್ತೀರಿ ಇತ್ತೆ ಅಂಚತ್ತಣ್ಣ ಇತ್ತೆ ಇಲ್ಲಲ್ ರಡ್ಡು ಜೋಕುಲುತ್ತುಂಡಲ್ಲ ಸಯ್ಯರನಗ ಅಪ್ಪಮ್ಮನ ಕೊನದು ವೃದ್ಧಾಶ್ರಮ ಗೂಡ್ಪೇರಿ ದಾಯಪಲ್ನಿ ದುಂಬು ಭಜನೆಕೇನುಂದಿತ್ತಿನು ವಿಭಜನೆ ಇದ್ದಾಂಡಿ ಇಲ್ಲಲ್ ಭಜನೆಕೇನುನ ಏಪ ದೂರಾಂಡನ್ನ ಇಲ್ಲಲ್ ವಿಭಜನೆ ಶುರುವಾಂಡ್ ನಿತ್ಯ ಮಾತ ನರಮನೆಯರು 25 ವರ್ಷೋಡು 30 ವರ್ಷದ ಉಳೈಡಿ ಕೆಲವು ಜನಕ್ಕಳು ಸೈಪೇರಿ ದಾಯಗ ಪನ್ನಿ ದುಮ್ಮೊಂಜಿ ಪೊರ್ತುತ್ತು ನನ್ನ ಈ ಒಂಜಿ ದೇವಸ್ಥಾನೋಡು ಪೂಜಾಪನ ಪೊರ್ತುಡು ಊರ್ದಕ್ಲು ಮಾತೆರ್ಲ ಒಟ್ಟು ಸೇರ್ದು ಪೋದು ಒರಿ ಚೆಂಡೆ ಬಟ್ಟುದು ಡೋಲು ಬಟ್ಟುದು ಗಂಟೆ ಬಟ್ಟುದು ಜಾಗಂಟೆ ಬಟ್ಟುದು ಪೂಜಾ ಒಂದಿತ್ತು ಇತ್ತೆ ಕೆಲವು ದೇವಸ್ಥಾನದಲ್ಲಿ ತೂಲೆನ್ನ ಖಾಲಿ ಭಟ್ರು ಒರಿಯೇ ಆರತಿ ಮಾಡ್ಕೊಂಡಂಚಿನ ಕೆಲವು ದೇವಸ್ಥಾನಗಳು ಉಲ್ಲ ಆಂಡಲ ಅಲ್ಪ ಡೋಲು ಬಟ್ಟು ಬೇರೆ ಎಂಚ ಮಧ್ಯಾಹ್ನ ಪೂಜೆದ ಪೊರ್ತನಕ 14 ಮುಖ್ಯಕ್ಕೆ ಬೋದು ಗೋಡೆ ಕೈ ಮುಟ್ಟಿ ಬೆಟ್ಟಿಗೆ ಅಲ್ಪ ಯಂತ್ರ ಬಟ್ಟೆರ ಸುಮ್ಮನೆ ದಾಡು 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 ಅಂದೆ ಏಪ ಯಂತ್ರ ಬಟ್ಟೆರ ಸುರುವಾಂಡಣ್ಣ ಅಪಗನೆ ನರಮನೆ ಅನ್ಕೊಂಡು ಯಂತ್ರೋಡು ಜಪ್ಪದು 30 ವರ್ಷೋಡೆ ಮರ್ದು ಮಲ್ಪೇರ ಸುರು ಮಲ್ಪಲೆ ಕಾಂಡಿ ನರಮಣಿ ಎಂಚಿನ ಮಲ್ಪೇರ ಐಕ್ ಸರಿಯಾದ ದೇವೇರ್ಲ ಮಲ್ಪೇರ ಪನ್ಪು ನಂಗೆ ಗೊತ್ತಿತ್ತಿನ ಸತ್ಯಣ್ಣ ಆಯ್ನಾತ್ ತೆಲ್ತದು ತಾಳ್ಮೇಡ್ರಿ ನರಮನೆಗೆ ಬೋಡೇಲಕ ನಮ್ಮ ಬದುಕಣ್ಣ ನಮ್ಮೊಂಜಿ ರಡ್ಡು ದಿನ ತಾಯಿ ಸೇಚಾಪನತ್ತೆ ಅಣ್ಣ ಆಯ್ತಾ ಒಟ್ಟಿಗೆ ನಮ್ಮ ಸಂಸ್ಕಾರನು ನಮ್ಮ ಸಂಸ್ಕೃತಿನು ನಮ್ಮ ಧರ್ಮನು ಒರಿಪಾವನಂಚಿತನ ಕರ್ತವ್ಯ ಅಲ್ಲ ನಮಕ್ಕುಂಡು ಅಂದಣ್ಣ ಇಂಚಿನ ಸಂಸ್ಕಾರ ಪ್ರತಿಯೊಂದು ಇಲ್ಲಲ ಬುಲೆವಡು ನನ್ನ ನೆಕ್ಕ ಕಾರಣವಾಯಿ ಆವುಪ್ಪು ನಾವು ಭಜನೆ ಪ್ರತಿಯೊಂದು ಇಲ್ಲಲ್ಲ ಭಜನೆ ಕೇನೋಡು ಭಜನೆ ನಮಕ ಪನೇರ ಪೋನಾಗ ಮೂಜಕ್ಷರದ ಶಬ್ದ ಅರ್ಥಲು ವ್ಯಾಪ್ತಿ ವಿಶಾಲವಾದುಂಡು ಭಕ್ತಿಯಿಂದ ಜಗದೊಡೆಯನನ್ನು ನೆನೆಯುವುದೇ ಭಜನೆ ಅವಿಯತೋ ಮನಸ್ಸಲ್ಲಿ ಇತ್ತನಂಚಿತನ ವಿಭಜನೆಯನ್ನು ಒಂಜಿ ಮಲ್ಪು ನಾವು ಭಜನೆ ಅಂಚಿನ ಭಜನೆದ ಶಬ್ದ ಪ್ರತಿಯೊಂದು ಇಲ್ಲಲ್ಲ ಕೇನೋಡು ಮಾತ್ರ ನಮ ಇನಿ ಬಾರಿ ಎಡ್ಡೆ ಪೊರ್ತುಡುಲ್ಲ ದಾಯಪಣಿಗೆ ಯಾನು ಕಲಾಮಾತೆನ ಆರಾಧನೆ ಮಲ್ಪುನೈ ಸರಸ್ವತಿ ದೇವಿನಿ ಅಲ್ಲ ಒಂಜಿ ಲೆಕ್ಕೊಡು ನಮ ಕಪ್ಪೇನಿ ಬೇರೆ ಲಕ್ಷ್ಮೀ ದೇವಿನ ಆರಾಧನೆ ಮಲ್ಪುನಾರು ಆ ರೆಗಲ ಅಲ್ಲ ನಮಕೊಂಜಿ ರೀತಿ ಅಪ್ಪೇನಿ ಈ ಬೇಲೆ ಮಲ್ತ ಬದುಕುನೈ ಪಂಡ ಶಕ್ತಿ ರೂಪಿಣಿನಿ ಈ ಆರಾಧನೆ ಮಲ್ಪುನೈ ಅಪಗಂದಾಂಡ ರೂಪ ಮೂಜಿಂದಾಂಡ್ಲ ಆಲ್ ಮಾತೆಲ್ಲ ತೊಜಿಪಾವುನಂಚಿತ್ರ ಆಲ್ನ ಒರು ಒಂಜಿ ಆಲ ಅಪ್ಪೆ ಅಂಚಿನ ಅಪ್ಪೆನ ಈ ಮಾರನೆ ಮೀದ ಪೊರ್ತುಡ್ಲ ಉಲ್ಲ ಮಾರನೆ ಮೀದ ಪೊರ್ತುಡು ಇದೇ ಮುಟ್ಟ ಬತ್ತನ ಎಂಕ್ಲೇನು ಇಲ್ಲದಂಜಿನಟ್ಟು ಒನಸುಗಲ್ಲ ಲೆಕ್ಕ ಮಾರನೆ ಮಿಡಿ ಎಂಕ್ಲ ತರಕಾರಿ ಏಪಲ ಒಂಜಿ ವಾರ ಒಂಜಿ ವಾರ ತೋರ್ಂಬ ದಿನತ 10 14 ದಿನ ಎಂಕ್ಲ ತರಕಾರಿ ಇನ್ನು ಪಾಯಸ ಉಂಡು ಮಾರನೆ ಮೀಸೂರತು ಎಂಕುಲ್ಲ ತರಕಾರಿ ದಯಪಟ್ಟ ಅಪ್ಪೆನ ಧ್ಯಾನ ಡಿಪ್ಪು ನೀಡ್ದಾರ ಎಂಕುಲ್ಲ ನಿನ್ನ ತರಕಾರಿ ರಡ್ಡು ಒಣಸು ಮಲ್ತ ಬೋಪ ಅವು ಈ ಕೊರ್ಪಣ ಅತ್ತೆ ಎಂಕ್ಲಿಗೆ ಅಪ್ಪೆ ಕೊರ್ಪಣ ಪ್ರಸಾದ ಇನ್ನೊಂದು ಈತು ಪೊರ್ತು ನಮ್ಮ ತಿಳಿತೊಂದು ಬುಕ್ಕೋರಿಯನ್ನು ತಿಳಿಪವೊಂದು ಒಂಜಿ ಸಂದೇಶ ಕೊರ್ಪಣ ಚಿನ್ನ ಎಡ್ಡೆ ಅವಕಾಶನು ನಂಗೆ ಮಲ್ತು ಕೊಡ್ತೀರಿ ಏರು ಈ ಅವಕಾಶ ನಂಗೆ ಮಲ್ತು ಕೊಡ್ತಾರ ಏರು ದಿತ್ತ ಪಿರ ಒಂಜಿ ಆತು ಬೆಂದದ ಸೊಂದದ ಇಂಚಿನ ಒಂಜಿ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದೇರ ಏರು ಈತು ಪೊರ್ತು ತಾಳ್ಮೆಡು ಪೊರ್ಲುಡು ತೂದು ನಂಗೆ ಸಹಕಾರ ಕೊಡ್ತಾರ ಏರುದನ್ನು ಗೊಬ್ಬುದೇರ ಗೊಬ್ಬಾದೇರ ಅಗಲಿಗೆ ಮಾತೆರ್ಲ ಈ ಕ್ಷೇತ್ರ ಅಪ್ಪೆ ಅಧಿದೇವತೆ ಉಳ್ಳಾಲ್ತಿ ಅಪ್ಪೆಲ ನಮ ನಮ್ಮಿನ ದೈವ ದೇವರ್ಲ ಜೀವನದ ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯಲೆಯನ್ನು ಕೊರಡು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತೊಂದು ಬರಡು ನಾನಾತ ಇಂಚಿನ ಎಡ್ಡೆಲೇಸ್ ನಡಪವನ ಆಸಕ್ತಿ ಆ ಶಕ್ತಿ ರಡ್ಡೆಲ್ಲ ಅನುಗ್ರಹ ಮಲ್ತದೆ. ಒಟ್ಟು ಒಂಬ ದಿನ ಒಂಜಿ ದಿನ ನಮ್ಮಲ್ಲ ಲೆಪ್ಪುಳ್ಳ ಲೆಪ್ಪಾಡಿ ಪ್ರತಿ ವರ್ಷ ನಮ್ಮ ಈ ಅಪ್ಪನ ಜಾಗಡು ಮತ್ತು ಸೇವೆ ಮಲ್ಪನ ಅವಕಾಶ ಅಪ್ಪೆ ನಂಗೆ ಒದಗಾದು ಕೊರಾಡು ಎಂದು ಪ್ರಾರ್ಥನೆ ಮಲ್ತೊಂದು ಈ ಕಥೆಗೆ ಮಂಗಳ ಮಲ್ಪನಲ್ಪ ದೇವರ ಅಭಿಮಾನಿಗಳ ಅಂಬಿಗಲಾಲಿನ ನಂಬಿದೆ ಜಗದಂಬಾರ ಮನನ ನಂಬಿದೆ ಜಗದಂಬಾರ ಮನನ ನಂಬಿದೆ ಸಂದಾನ ವೀರಿ ಬಪ್ಪರಂಗ ದೇವೋ ದುರ್ಗನಂದಾನಂದನಾರಿ ಮದಭಂಗ ಕರುಣಾಪಾಂಗ ಸಿಂಧು ಶಯನ ಸುಂದರಂಗ ಹೇ ನರಸಿಂಗ ಕಂದ ಬಿರಿದಿವಾನ ಮರೇಂದ್ರ ಸನಕ ಸನಂದನಾದಿ ಮುನಿ ವೃಂದ ಬಂಧು ನಿಂತ ಆನಂದ ಮನಕೆ ಬಾರಯ್ಯ ಬಾ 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 ಬಾರಯ್ಯ ಬಾ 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 ಭಗತರ ಪ್ರಿಯ ಶ್ರೀನಿವಾಸರಾಯ ಭಗತರ ಪ್ರಿಯ ಶ್ರೀನಿವಾಸರಾಯ ಮಾರ ಜನಕ ಭಕ್ತಾರುಡಿಯ ದೇವಯ್ಯ ದಿಯ ಬಾರಯ್ಯ ಬಾ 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 ಬಾರಯ್ಯ ಬಾ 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 ವಾರಿ ಜಲಯಪತಿ ವಾರಿ ಜನಾಭನೆ ವಾರಿ ಜಮೋಪಿತ ವಾರಿ ಜನೇತ್ರ ವಾರಿ ಜನಿತ್ರ ವಾರ ಭವನೆ ವಾರಿ ಜಾಣದ ಕಾರಣ ದುರಿಯೇ ಬಾರಯ್ಯ ಬಾ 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 ಬಾರಯ್ಯ ಬಾ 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 ಭಗತರ ಪ್ರಿಯ ಶ್ರೀನಿವಾಸರಾಯ ಭಗತರ ಪ್ರಿಯ ವೆಂಕಟೇಶರಾಯ ಶ್ರೀನಿವಾಸರಾಯ ವೆಂಕಟೇಶರಾಯ ದೇವಿ ಭವಾನಿ ದೇವಿ ಭವಾನಿ ದೇವಿ ಭವಾನಿ ಮಾ ದೇವಿ ಭವಾನಿ ದೇವಿ ಭವಾನಿ ದೇವಿ ಭವಾನಿ ಮಾ ದುರ್ಗಾ ಲಕ್ಷ್ಮೀ ಸರಸ್ವತಿ ದೇವಿ ಭವಾನಿ ಮಾ ಗಾಯತ್ರಿ ಶಿವೆ ಗೌರಿ ಮನೋಹರಿ ದೇವಿ ಭವಾನಿ ಮಾ ದೇವಿ ಭವಾನಿ ದೇವಿ ಭವಾನಿ ದೇವಿ ಭವಾನಿ ಮಾ ದೇವಿ ಭವಾನಿ ದೇವಿ ಭವಾನಿ ದೇವಿ ಭವಾನಿ ಮಾ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಅನುದಿನ ಬರೆಯುವ ಭಕ್ತರ ಪಾಲಿಪ ಶ್ರೀ ದುರ್ಗಾಂಬಿಕೆ ಮಂಗಲಂ ಶ್ರೀರಾಜರಾಜೇಶ್ವರಿಗೆ ಮಂಗಲೋ ಶ್ರೀ ಭ್ರಾಮರಿಗೆ ಮಂಗಲೋ ಶ್ರೀ ದುರ್ಗಾಂಬಿಕೆಗೆ ಮಂಗಲೋ ಮೂಕಾಂಬಿಕೆಗೆ ಮಂಗಲೋ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಶುಭ ಮಂಗಲಂ ಜಯ ಮಂಗಲಂ ಮಂಗಲೋ. ಕರೆದಳು ಬರಜು ಕುಶಧಾರಿಗೆ ಹರುಷರಿ ಭಕ್ತರ ಪುರಿವಗೆ ಉರಗಭೂಷಣನ ಕುಮಾರ ಗಜವದನನ ತರಳ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಆರತಿ ಎತ್ತಿರೆ.